Yang kalau batta nih kalau balik halai kurir. Oh, ಸಂಗಮೇಶನ್ನ ಬಂದ್ರು, ಮೆಚ್ಚುಗೆ ಕೊಟ್ಟಾಗಿದೆ ಸಿಸ್ಟರ್ ಅಂಡ್ ಬ್ರದರ್. ಓಕೆ ಓಕೆ, thank you, ಥ್ಯಾಂಕ್ thank ಯು. you. ಸುಂದರವಾದ ನೇರ ನೇರ ಪ್ರಸಾರ. ಥ್ಯಾಂಕ್ ಯು. ಊಟ ಆಯ್ತಾ ಬ್ರೋ? ಮಳೆ ಉಂಟಾ ನಿಮ್ಮೂರಲ್ಲಿ? ಹೇಗಿದ್ದೀರಾ? ಏನು ಸಾಂಬಾರ್ ಇವತ್ತು? ಇದ್ದೀರಂದ ಸಂಗಮ ಇರುತ್ತೆ. ಕಮೆಂಟ್ ಮಾಡಲಿ. ಯಾರಿದ್ರೆ ಗೈಸ್ ಮಾತಾಡಿ, ಒಂದು ಲೈಕ್ ಕೊಡಿದ್ರೆ ಒಂದು ಲೈಕ್ ಕೊಡಿ, ಒಂದು ಕಮೆಂಟ್ ಮಾಡಿ. 3 ಮಂದಿ ಇದ್ದೀರಾ, ಬನ್ನಿ ವೇದಿಕೆ ಬನ್ನಿ. ವೇದಿಕೆ ಬತ್ತ ಒಂದು ಕಮೆಂಟ್ ಮಾಡಲಿ, ಅಂಚೆ ಲೈಕ್ ಕೊಡ್ಲಿ ಸಪೋರ್ಟ್ ಮಾಡ್ಲಿ ಕೇಂಡ ಗೈಸ್ ಎಂಪಾತಿರುನು ಅಕ್ಲಿಕ್ಕೆ ಏನೊಂದು ನಿಜ ಅಂದು ಮಂಟೊಂದು ನಿಜ್ಜರಾಗಲಿ. ಯೋಗೇಶ್ವರ್ ಆಂಟಿ, ಸೂಪರ್ ಮ್ಯಾನ್ ಆಂಟಿ. ಆಂಟಿ ಯಾರ ಆಂಟಿ? ದಾದಾ ಯೋಗೇಶ್ವರ ಹೆಂಚಿನಿ ಆಂಟಿ, ನಾನು ಆಂಟಿ ಅತ್ತಪ್ಪ. ದಾದಾ ಕಮೆಂಟ್.
ಲೈಕ್ ಕೊಡ್ತಿದ್ದೀರಾ ಅಂದೆ ಯಾವರು ಆಂಟಿ నేను ఆంటీ లక్కులేనా ಸತೀಶ್ ಅಣ್ಣ ಅನಸ್ ಮಲ್ತಾರ ఏంటి వేరా ನೆಟ್ವರ್ಕ್ ಇತ್ತು ಆಂಡವನಸು ದಾದ ಕಜಿಪು ಸತೀಶ್ ಅಣ್ಣ ಕಜಿಪು ದಾದಾಗೆ ಏನೇ ಎಂಕಲವನ ಸಾಂಡಿ ಸ್ಪೆಷಲ್ ವೆಜ್ వెజ్ ವೆಜ್ ವೆಜ್ ಸತೀಶ್ ಅಣ್ಣ ಬೊಕ ಬರ್ಸ ಮನೆ ಬತ್ತನ ಅಂಚಿ ಕೋಡೆಂಚು ರಾತ್ರಿ ವರ್ಷ ಬೈದಿದ್ದು ಬರ್ಸ ಬತ್ತನ ಐರ್ನವರುಡು ನೋಡಿ ಬೈದಿನದ ಕೊಟ್ಟ ರಾತ್ರಿ ಇನ್ನು ಕಾಂಡೆಲ್ಲ ಬೈದಿನ ವರ್ಷ 4 ಮಂದಿ ಇದ್ದೀರಾ ಐಡಲ್ಲಿ ಬನ್ನಿ ಮಾತಾಡಿ ಯಾರಿದ್ದೀರಾ ಇರೇದಾದ ಸ್ಪೆಷಲ್ ಏನುಂಡೆ ಜಗತ್ತುಗೆ ನೆಟ್ವರ್ಕ್ ಮೋಡ ಹಾಕಿಲ್ಲತಾ ವಾಯ್ಸ್ಗೆ ಏನುಂಡೆ ಸತೀಶ್ ಅಣ್ಣ ಪಾತೆರ್ನಕ್ಕೆ ಏನುಂಡ ಬರ್ಸನೆ ಇಜ್ಜಿ ಮಂಡೆ ಬೆಚ್ಚ ಆಪುಂಡು ಅಂದೆ ನೈಟ್ ಇತ್ತು ಬರ್ಸ ಇಂಚದ ಇಂಚಿ ನೈಟ್ ಬರ್ಸ ಇತ್ತು ನೀಲ ಇತ್ತುಂಡು ಎಕಡೆ ಇತ್ತುಂಡು ಎಕಡೆ ಬರ್ಸ ಮಾರ್ನಮಿ ಬತ್ತನತ ಬರ್ಸ ಇತ್ತನೆ ಇಂಚಿ ಕೊಳೆ ನೈಟ್ ಜೋರು ಬರ್ಸ ಇತ್ತುಂಡು ಇನ್ನಿಲ ಬರ್ಸ ಇತ್ತುಂಡು ತುಂಬ ಸಂತ ಚಂಡ ಆತ ಚಂಡಿ ಆತ ಬಸ್ ಬರ್ತದೆ ಕೋರಿ ಮೀನು ವೆಜ್ ದೋಸೆ ಓ ಸೂಪರ್ ಕೋರಿ ಮೀನು ವೆಜ್ ದೋಸೆ ಮೂಜಿ ಬಗೆ ಅಂಡೆರೆಗ್ ದೋಸೆ ಇಲ್ಲ ಉಂಡು ಎಂಗ್ ನಮ್ಮಲ್ಲ ಉಂಡತೆ ದೋಸೆ ದೋಸೆ ಮುಲ್ಲಂಡು ಎಂಗ್ಲ ದೋಸೆ ಬೆಲ್ಲ ಕೋರಿ ಮೀನು ಇಜ್ಜಿ ಕೋರಿ ಮೀನು ಇಜ್ಜಿ ವೆಜ್ಜಿ ಬೆಲ್ಲದ ಪೇರು ಎಂಗ್ಲಲ್ಲಿ ನಾಲ್ ಜನ ಒಳ್ಳೆರತ್ತ ಐಡು ಅಕ್ಲ ಕೆಬಿಗೊರೊಂದು ಇಲ್ಲೇರು ಮಗಲ್ ದಾದಾ ತೇರು ಬೇರೆ ಅಂದು ಬಲೆ ಗೈಸ್ ಪಾತಿರ್ಲಿ ಏರುಲ್ಲರು ಬ್ಯಾಡ್ ಕಮೆಂಟ್ ಪಾಡೊಚ್ಚಿ ಬಲೆ ಬಲೆ ಮಾಲಯಾಗ ಪೋದಿತ್ತೆ ಇತ್ತೆ ಬತ್ತಿನಿಲ್ಲ ಗಂದೆ ಓಲಿತ್ತನು ಸತೀಶ ಅಲ್ಪನೇನಾ ಓಲ್ ಮಾಲಯಾಗ ಇಲ್ಲದಲ್ಪನೇನಾ ಅತ್ತು ಬೇತೆನಾ ಬೇತೆ ಉರುಡ ಈರ್ನ ಉರುಡೇನಾ ಐನು ಜನ ಒಳ್ಳೆರು ನೆಟ್ವರ್ಕ್ ಇತ್ತು ಮುಲ್ಪನ ಇಲ್ಲ ಕಾಯ್ತಲ್ಲ ಅಂದೆ ಇಲ್ಲ ಕಾಯ್ತಲ್ಲಣ್ಣ ಏಮಕ್ಕ ಬತ್ತಿ ಹೇಮಕ್ಕ ಬತ್ತೇರು ಬಂದರು ಬಂದರು ಅನ್ನ ಬಂದರು
ಹೇಮ ಅಕ್ಕ ಬಂದರು. ಸರೋಜಕ್ಕಲ ಹೋಯ್ತೀರಿ. ಯಾನ್ಲ ಬತ್ತೆ ಪನಂದುಲ್ಲೇರು ಯಾನ್ ಬತ್ತೆ ಬಲೆ ಬಲೆ ಹೇಮಕ್ಕಲ ಬಲೆ ಸರೋಜಕ್ಕಲ ಬಲೆ ಸತೀಶನ್ನಲ್ ಬಲೆ ಪಾತೆರ್ಲೆ ಸೋಡ ಸರ್ಬತ್ ಇತ್ತುಂಡು ಫುಲ್ಲು ಅಡೆಗ್ಲ ಬತ್ತಿತ್ತಾರೆ ನಾಗೇಶನ್ನಿ ಸೋಡ ಸರ್ಬತ್ ಬತ್ತೊಂದು ಬತ್ತಿತ್ತಾರ ಆಯ್ತಾರತ ಹೇಮಕ್ಕ ಒನಸಾಂಡೆ ಸರೋಜಕ್ಕನ ಒನಸಾಂಡ ದಾದಾ ಸ್ಪೆಷಲ್ ಬಂದರು ಬಂದರು ಅಣ್ಣ ಬಂದರು ಉಮೇಶ್ ಅಣ್ಣ ಬಂದರು ಬಾವ ಬಂದರು ಉಮೇಶ್ ಬಾವ ಬಂದರು ಬೊಕ್ಕ ಮಲ್ಪೆ ಅಣ್ಣ ದಾದಾಂಡಿ ಇರು ಬತ್ತನಿತ್ತೆ ಪೋಪಿನೇನ ಅಡಿಗೆ ಹೇಮಕ್ಕ ದಾದಾಂಡಿತ್ತೆ ಆರು ಬತ್ತೇರು ಬಿದಾಡಿಯರು ಹೇಮಕ್ಕ ಬೇಲುಂಡ ಅನ್ನಚೂರು ಓ ಸರೋಜಕ್ಕ ಬತ್ತೇವೆ ಅಂಡೇರು ಒಲ್ಲೇರು ಸರೋಜಕ್ಕ ಬತ್ತಾರ ಸರೋಜಕ್ಕ ಬತ್ತಾರೆ ಒಡೆಗು ಪರ ಉಂಡು ಹೇಮಕ್ಕ ಕೇನಂದುಲ್ಲೇರು ಒಡೆ ಪೋಪುನಿತ್ತೆ ಗುಡ್ ನೈಟ್ ಆವಂದ ಇನ್ನ ಸುರಾಣು ಮಾರೆ ಬತ್ತದು ಗುಡ್ ನೈಟ್ ಆವಂದ ಎಂಚಿನ ಗುಡ್ ನೈಟ್ ಆಪುಜಿ ಅವೇ ಇನ್ನ ಗುಡ್ ನೈಟೇ ಕೊಡ್ಚಿನಿ ಇದು ಜೆಪ್ಪುಲೇ ಬೋದು ಮನೆ ಪಂದ ಜೆಪ್ಪುಲೇ ಸರೋಜಕ್ಕ ಎನ್ನ ಹಸ್ಬೆಂಡ್ ಎಂಚೆ ಉಲ್ಲೇರ್ಗೆ ಸತೀಶ್ ಅನ್ನಕ್ಕೆ ಏನಂದುಲ್ಲೇರು ಅವ ಹೇಮಕ್ಕನ ಹಸ್ಬೆಂಡ್ ಮಾರಿ ಇರ್ನತ್ತು ಸತೀಶ್ ಅಣ್ಣ ಹೇಮಕ್ಕನ ಹಸ್ಬೆಂಡ್ ಅವೇ ಯಾರು ಪೋಯರು ಮಾರಿ ಇತ್ತೆ ಬರ್ಪೆ ಅಂಡೇರು ದೂರ ಪೋಯರು ಹೇಮಕ್ಕ ಸರೋಜಕ್ಕ ಗುಡ್ ಮಾರ್ನಿಂಗ್ ಆವಂದ ಅಂದಿ ಯಾರಿಗೆ ಗುಡ್ ನೈಟ್ ಬೊಕ್ಕದಾಲ ಗೊತ್ತುಜ್ಜಿ ಸರೋಜಕ್ಕಾಗ ಇರ್ ಗುಡ್ ಮಾರ್ನಿಂಗ್ ಪಲ್ಲೆ ಸರೋಜಕ್ಕ ನಾನು ಗುಡ್ ಮಾರ್ನಿಂಗ್ ಆವಂದ ಅರೆ ಗುಡ್ ನೈಟ್ ಮಾತ್ರ ಗೊತ್ತಿಪ್ಪುನಿ ಅದೇ ಸತೀಶ್ ಅಣ್ಣ ಆವ್ಗೆ ಗುಡ್ ಮಾರ್ನಿಂಗ್ ಆವೆ ಯಾವ ಗುಡ್ ಮಾರ್ನಿಂಗ್ ಇರೆ ಗವೆ ಓ ಲಾಪುಂಡು ಅತೆ ಗುಡ್ ನೈಟ್ ಲಾಪುಂಡು ಗುಡ್ ಮಾರ್ನಿಂಗ್ ಲಾಪುಂಡು ಓ ಲಾಪುಂಡು ಒನಸಾಂಡ ಸರೋಜಕ್ಕ ಒನಸಾಂಡ ಇರ್ನ ದಾದಕ್ಕ ಜಿಪ್ಪು ದಾದೆ ಸತೀಶ್ ಅಣ್ಣ ಒಲ್ಪ ಒಲ್ಲಾರ ಒಂದು ಮೆಸೇಜ್ ಮಾಡ್ತಾರೆ ಡಿಲೀಟ್ ಮಾಡ್ತಾರೆ ಸತೀಶ್ ಅಣ್ಣ ದಾದ ಮಲ್ತಾರೆ ಇರೇ ಮೀನಾ ನಂಗ ಭಯಂಕರ ಮರೆ ಸರೋಜಕ್ಕ ನಂಗು ಮೀನು ನಿಂಗು ಮೀನು ನಂಗು ಮೀನು ನಿಂಗು ಮೀನು ಅತೆ ಒಲ್ಪ ಉಲ್ಲಾರು ಸರೋಜಕ್ಕ ಅಂಗಡಿಡ ಅಂದಕೇನಂದುಲ್ಲೇರು ಸತೀಶ್ ಅನ್ನೆ ಸರೋಜಕ್ಕ ಇರು ಒಲ್ಪ ಉಲ್ಲಾರು ಅಂಗಡಿಡುಲ್ಲಾರು ಅಂದಕೇನೊಂದುಲ್ಲಾರು ಆರು ಇಲ್ಲಾಡುಲ್ಲೇರಿ ಸರೋಜ ಆರ್ನ ಅಂಗಡಿಲ್ಲ ಇಲ್ಲ ಅಲ್ಪನೆ ಕೈತಳ್ಳಿ ಮಿಸ್ ಆಂಡ್ ಒಂದೊಂದು ಮಿಸ್ ಆಂಡ್ ಆರ್ನ ಇಲ್ಲಲ್ಲ ಅಂಗಡಿಲ್ಲ ಒಂಜೆ ಸತೀಶ್ ಅಣ್ಣ ಇಲ್ಲ ಅಂಗಡಿದ ಬಿರಾಡಿ ಇಲ್ಲದಿದ್ರೆ ಅಂಗಡಿ ಯಾರನ್ನ ಅಂಚ ಅಲ್ಪನೆ ದೂರ ಪಾರಜ್ಜಿ ಅತೆ ಸರೋಜಕ್ಕ ಇಲ್ಲಡೆ ಆರ ಅಂಗಡಿ ಇಲ್ಲ ಒಟ್ಟಿಗೆ ಅವು ಇಲ್ಲಡೆ ಇಪ್ಪುನಾರು ಅಂಗಡಿ ಪೇಂಟೆಡ್ ಇಪ್ಪುನಾರು ಅಂಬಿಕಕ್ಕ ಹಾಯ್ ಎಂಚೊಲ್ಲಾರು ಅಂಬಿಕಕ್ಕ ಒನಸಾಂಡೆ ಅಂಬಿಕಕ್ಕ ಲೈಕ್ ಕೊರಿಯಾರ ಯಾನ ಅಂಗಡಿ ಉಲ್ಲೆ ಅಕ್ಕ ಓ ಸರೋಜಕ್ಕ ಅಂಗಡಿ ಉಲ್ಲೇರಿಗೆ ಸತೀಶ್ ಅನ್ನೆ ಇರು ಉಲಾಯ ಉಲ್ಲಾರ ಅಂದ್ ಮಾರೆ ಯಾರು ಬೀಗ ಹೊಡೆದು ಹೋಗ್ತೇರಿತ್ತೆ ಸರೋಜಕ್ಕ ಸತೀಶ್ ಅನ್ನೆ ಉಲಾಯ ಉಲ್ಲೇರಿಗೆ ಇರು ಬಾಕಿಲು ಹೊಡೆದು ಹೋಗ್ತಾರತ್ತ ರೋರಿದ್ದೀರ ಅವಲ್ಲಿ ಅಂಗಡಿದಲ್ಲ ಇಪ್ಪಡೆ ಎಲ್ಲ ಬಾಕಿಲು ತೆಪ್ಪೀರು ಸತೀಶ್ ಅನ್ನವೇ ಎಲ್ಲ ಬರೋಲಿ ಪಿದಾಯಿ
ಎಲ್ಲ ಬಲ್ಪಗು ಬಾಕಿಲ್ ತೆಪ್ಪೇರು ಅಪ್ಪಗ ಬಲ್ಲೆ ಈರ್ದಾಯ ಮರ ಅಂಗಡಿ పోతున్నా అంబికక్క నమస్తే ಕುಲ್ಲುಲು ಎಲ್ಪನೆ ಅವನಂದುಲ್ಲೇರ ಅಂದೆ ಯಾರು ಅಂಗಡಿ ಎಪ್ಪಡಿ ಎಲ್ಲ ಇರ್ ಬಾಕಿಲ್ ದೆಪ್ಪುನ ಬರುವ ಇರ್ಬಿದ್ದಾಯಿ ಬೊಕ ದಾಯಿ ಪೋತುನ್ ಪನಂದೆ ದಾಯಿ ಬೊಕ ಅಂಗಡಿದಲಾಯಿ ಪೋತುನ್ ಓ ಸುಜಾತಕ್ಕ ಬತ್ತಿರತ್ತ ಅವು ದಾಯಿ ಸರೋಜಕ್ಕ ಡಿಲೀಟ್ ಮಲ್ತಾರು ಮೆಸೇಜ್ ಡಿಲೀಟ್ ಮಲ್ಪೊಡ್ಚಿ ಸುಜಾತಕ್ಕ ಭಾರಿ ಅಪರೂಪ ಆತೇರು ಮಾರೆ ದೂರ ಓದ್ತಾರೆ ಸುಜಾತಕ್ಕ ಯಾಲ್ನ ಕೈ ಮುಗ್ಗಿ ಅವೇ ಈರ್ನ ಸುದ್ದಿ ಇಜ್ಜಿ ಮಾರೆ ಸುಜಾತಕ್ಕ ದೂರ ಬೋತಾರ ಮಾರೆ ಯಾನಿತ್ತೆ ಎಲ್ಲ ನಾಡೊಂದು ಬರ್ಪನ ಇಟ್ಟಿತ್ತೆ ಈರ್ನ ಊರುಗು ಆರ್ನ ಅಂಗಡಿ ಹತ್ತು ಮಾರೆ ಪೆರ್ಡೂರ್ಡು ಇರ್ ಪೆರ್ಡೂರ್ಡು ಅಂಗಡಿ ಉಳ್ಳಾರ ಶೇ ಆರು ಪೆರ್ಡೂರ್ದು ಅಂಗಡಿ ಉಳ್ಳೇರ್ಗೆ ಸತಿ ಮೇರೆ ಸರೋಜಕ್ಕ ಆರು ಪೆರ್ಡೂರ್ಡು ಅಂಗಡಿ ಉಳ್ಳೇರ್ಗೆ ಯಾನ್ ಎನ್ನಿದ್ದೀನಿ ಸರೋಜಕ್ಕನ ಅಂಗಡಿ ಉಂಡು ಒಂಜೆ ಅಂಗಡಿ ಇಪ್ಪುನ ಅತ್ತಿ ಯಾರನ್ನ ಅಂಗಡಿ ಉಂಡತ ಸರೋಜಕ್ಕನ ಅಂಚವಲ್ಲ ಇರು ಸರೋಜಕ್ಕನ ಅಂಗಡಿ ಇಡುಲ್ಲಾರ ಅಂದು ಇರು ಪೆರ್ಡೂರ್ಡು ಅಂಗಡಿ ಇಡುಲ್ಲಾರ ದಾದ ಅಲ್ಪನಿ ಅಂಗಡಿ ಇಡಿತ್ತೆ ಕಲಿಕೊನಾರ ಗೊತ್ತುನ ಒಂಜಿ 2 ಲೀಟರ್ ಕಲಿಕೊನಲ್ಲೇ ಸತೀಶ್ ಅಣ್ಣ ಒನಸ್ ಮಿನಿ ಆಂಡೆ ಮಾತೇರ್ನಲ್ಲ ಒನಸ ಅಂಡ್ ಅವು ಮಿನಿ ಹೋವಿಯೇ ಸುಜಾತಕ್ಕ ವನಸ ಅಂಡ್ ಮಿನಿ ಪಂಡದಾದೆ ಎಲ್ಲಿ ಅವನಾಸ ಮಿನಿ ಅವನಾಸು ಅದೇ ಒನಸ್ ಮಿನಿ ಆಂಡೆ ಮಾತೇರ್ನಲ್ಲ ಏರಕಿ ತುಲೆ ಒನಸ ಅಂಡೆ ಮಿನಿ ಮಿನಿ ಒನಸ ಅಂಡೆ ಮಾತೇರ್ನಲ್ಲ ಮಿನಿ ಒನಸ ಅಂಡೆ ಸುಜಾತಕ್ಕ ಏನಂದಲೇರು ಮಿನಿ ಬಸ್ಸುಗೆ ಸುಜಾತಕ್ಕ ಅಲ್ಲಿ ಸರೋಜಕ್ಕ ಬನ್ನೊಂದುಲ್ಲೇರು ಮಿನಿ ಬಸ್ಸುಗೆ ಮಿನಿ ಒನಸತ್ತಿಗೆ ಮಿನಿ ಬಸ್ಸುಗೆ ಆರ್ನ ಅಂಗಡಿಡು ಸಿಸಿ ಕ್ಯಾಮರಾ ಉಂಡು ಅತ್ತೆ ಪೋರೆ ಗಾಪುಜಿತ್ತೆ ದಾನೆ ಪೋಲಿ ಆ ಸಿಸಿ ಕ್ಯಾಮರಾ ಅಂಚಿ ಅಂಚಿ ತಿರ್ಗದಿಂಡಾಂಡು ನಿಜಿನ ಕೊಂಚ ಗೋಣಿ ಮುಚ್ಚಿಲೆ ಸತೀಶ್ ಅಣ್ಣ ಕೊಂಚ ಗೋಣಿ ಮುಚ್ಚಿದು ಪೋಂಡಾಂಡು ಮಿನಿ ಬಸ್ಸು ಎಂದು ಸತೀಶ್ ಅಣ್ಣೆಲ್ಲ ಪನ್ನೊಂದುಲ್ಲೇರು ಸುಜಾತಕ್ಕ ತೂಲೆ ಮಿನಿ ಬಸ್ಸು ಪನ್ನೊಂದುಲ್ಲೇರು ಮಾರ್ರೆ ಸುಜಾತಕ್ಕ ಲೈಕ್ ಕೊರಿಯರೆ ಸರೋಜಕ್ಕ ಲೈಕ್ ಕೊರಿಯರೆ ಸರೋಜಕ್ಕ ಲೈಕ್ ಕೊರ್ಪುಜೇರು ಆರು ಬತ್ತೇರು ಐತೆ ಇಜ್ಜೇರು ಆರು ಹಾಯ್ ಪಂಡೇರು ದೂರ ಪೋಯರ ಗೊತ್ತು ಸುಜಾತಕ್ಕ ಉಲ್ಲಾರ ನಾರು ಪಾತೇರು ಜೇರು ಆರು ಕುರ್ಲು ತಿನ್ನೊಂದುಲ್ಲೇರ ಅಂದು ಬಸ್ಸುಗೆ ಎತ್ತಂದರೆ ಮಿನಿ ಕೇನೊಂದುಲ್ಲೇರು ಸುಜಾತಕ್ಕ ಬಸ್ಸು ದೆತ್ತೊನ್ ಬೇರೆ ಅಂದಿತ್ತೆ ಸರೋಜ ಅಕ್ಕನೇ ಸಿಸಿ ಕ್ಯಾಮರಾ ಪೋಂಡ ಎಡ್ಡೆ ಅವು ಸರೋಜ ಅಕ್ಕನೇ ಸಿಸಿ ಕ್ಯಾಮರಾ ಪೋಂಡ ಎಡ್ಡೆ ಅವತ್ತೆ ನಂದಂದು ಎನ್ನ ಮೂಜನೆ ಲೈಕ್ ಎನ್ನ ಮಾರ ಅಂದೇ ಸರೋಜಕ್ಕ ಮೂಜನೆ ಲೈಕ್ ಇರ್ನನ್ನ 4ನೇ ಲೈಕ್ ಸುಜಾತಕ್ಕ ನನ್ನ ಕೇರ ಲೈಕ್ ಕೊರ್ತುಜೇರು ಆಯ್ತು ಗೊತ್ತಾಪ್ಜ ಮೂಜನೆ ಲೈಕ್ ಸರೋಜಕ್ಕ ನಂದು ಪುದಾರೆ ಬೂರುಜಿ ಮಾರ್ರೆ ಸರೋಜಕ್ಕೆ ಇರ್ ಲೈಕ್ ಕೊರ್ನಾಗಿರ್ನ ಪುದಾರ ಬಾಡ್ದು ಕೊರಡಾವೆ ಸರೋಜ ಲೈಕ್ ಅಂದು ಅದೇ ದಾದ ನಿಜ ಸರೋಜ ಕೆಪ್ಪು ಮುಪ್ಪ ಆಪುನರೆ
ಹಾ ನಿಕ್ಲೆ ಕೊರಂಡಲ ಗುರ್ತ ಇಜ್ಜೀವನಂದಲೇ ಸರೋಜ ಅಕ್ಕ ಗುರ್ತಜನ ಪಾತೆರ್ ನನಗೆ ಇಜ್ಜೆ ಗುರ್ತಜನ ಸರೋಜ ಅಕ್ಕ ಗುರ್ತೊಂಡೀರ್ ನಂಚ ಅತ್ತಿ ಗುರ್ತಜನ ಪಾತೆರನಲ್ಲೇ ಅಲ್ಲಿ ಗುರ್ತೊಂಡ ನಿಕಾರ್ನ ತೂತಾನೆ ಹ ಗುರ್ತ ಇಜ್ಜೆ ಸರೋಜ ಅಕ್ಕ ಇರ್ನ ಇರೇನ್ ತೂದೆ ಗೊತ್ತುಜ್ಜಿ ಗುರ್ತೆ ಪರೇನತ್ನ ಯಾನ್ ಪೂಜಾರು ಕೊಡ್ತೆ ಯಾನ್ ಎರೆಗ್ಲ ಕಮ್ಮಿ ಅಲ್ಪುಜಿ ಅಂದಲೇ ಸತೀಶ್ ಅನ್ನೆ ಸರೋಜ ಇದ್ದಾರೆ ಅಕ್ಕ ನೀವು ಕೊರ್ಪುಜೇರಿ ಯಾರು ಕುರ್ರೆ ಅತ್ತಿ ಆರ್ ಕೊರ್ನೆಲ ಪಿರ ದೆಪ್ಪೆರ್ ಮಾರ ಅರೆ ಬೆಚ್ಚಾಪುಂಡು ಬೊಕ್ಕ ಸರೋಜ ಅಕ್ಕ ಎಪ್ರಸ್ ಬೋದಿನಿ ಕೊಪ್ರಸ್ ಇತ್ತೆ ಜೆಪ್ಪರೆ ಉಂಡು ಗುಡ್ ನೈಟ್ ಅವ ಇರ್ನ ಗುಡ್ ನೈಟೇ ಬರ್ಚೆಂಕ್ ಅವೇ ಸರೋಜ ಅಕ್ಕ ಯಾರ ಡೈಲಾಗ್ ಲಾಯ್ಕುಂದ್ಯಾ ಇರ್ನ ಗುಡ್ ನೈಟೇ ಬರ್ಚಿ ಗುಡ್ ಇರ್ ನೈಟ್ ಬೋಲೆ ಆವಾ ಮಣಿ ಪಂದ್ ಜೆಪ್ಪುಲೆ ಗುಡ್ ನೈಟ್ ಆವಾ ಗುಡ್ ನೈಟ್ ಆವಂದ ಇರೆ ಗುಡ್ ಮಾರ್ನಿಂಗ್ ಆವಂದ ಸರೋಜ ಅಕ್ಕ ಗುಡ್ ಮಾರ್ನಿಂಗ್ ಆವಂದ ಸುಜಾತ ಅಕ್ಕ ದೂರ ಪೋಯೆರ್ ಮಾರ್ರೆ ಡೈಲಾಗ್ ಲಾಯ್ಕುಂಡಾರ ಆರ್ ಕುರ್ಲು ತಿನಂದುಲ್ಲಾರ ಸುಜಾತ ಅಕ್ಕ ಉಲ್ಲಾರೆ ಇರ್ನ ಕುರ್ಲು ಮುಗ್ಗಿದು ಜಾಂದ್ ಇರ್ ಪಾತೆರ್ ಉಜ್ಜಾರ ಮಾರ್ರೆ ಕುರ್ಲು ತಿನ್ಪುನ ಇಟ್ಟೆ ಉಲ್ಲೇರ್ ಆರ್ ಅವು ಬೊಡ್ಚಿಗೆ ಓ ಬೊಡ್ಚಿ ಗುಡ್ ಮಾರ್ನಿಂಗ್ ಬರ್ಚಾ ಗುಡ್ ನೈಟ್ ಆವಂದ ಸರೋಜ ಅಕ್ಕ ಅರೆ ನಿದ್ರಾರೊಂದುಂಡು ಅವೇ ಗುಡ್ ಮಾರ್ನಿಂಗ್ ಬೊಡ್ಚಿಂದ್ಯ ಮುಖ ಎಲ್ಲ ಬೇಗ ಲಕ್ಕುವೆರ್ ಆರು 5 ಗಂಟೆಗ್ ತಿಂಡಿ ಅವಡ್ತಾ ಶಾಲೆ ಪೋಪುನಕ್ಲೆ ಬೇಲೆ ಪೋಪುನಕ್ಲೆ ಅಂಗಡಿ ಪೋಪುನಕ್ಲೆ ಪ್ರಿಪಂಚ ಸುಜಾತ ಅಕ್ಕ ದಾನೆ ಚಪ್ಪೆಲ್ಲೇರು ಪಾತೆರ್ ಉಜ್ಜೇರು ಸುಜಾತ ಅಕ್ಕ ಉಲ್ಲಾರೆ ಏಳು ಜನ ಉಲ್ಲಾರ ಉಳ್ಳಾರು ಇಜ್ಜಾರ ದಾದಾ ಏಳು ಜನ ಉಳ್ಳಾರು ಕಮೆಂಟ್ ಮಾಡ್ಲಿ ಏಳು ಸೇರುಳ್ಳಾರು ಅತ್ತೆ ಎಂಕ್ಲೆ ಮಾಡಿ ನೆಟ್ವರ್ಕ್ ಇಜ್ಜ ಗೊತ್ತುಜ್ಜಿ ನಾನು ಇಡ ಕೊಂಚ ಮೈಕದಿ ಒಟ್ಟಿಗೆ ಉಲ್ಲೆ ಅನ್ನ ನಿಗ್ಲೇನ ಪೂರ ಪಾತೆರ ಕೇನು ಇರ್ಲ ಪಾತೆರ್ಲೆ ಸುಜಾತ ಅಕ್ಕ ನಾನು ಬಜ್ಜೆ ಬಜ್ಜಿಡು ಇರ್ ಕುರ್ಲು ತಿನೋ ಅಂದೆ ಕೆಪಿ ಕೊರ ಕುಲ್ಲು ಬಾರ ಅತೆ ಇರ್ ಕುರ್ಲು ತಿನೋ ಅಂದೆ ಕುಲ್ಲು ಅತ್ತೆ ಬಾರ್ ಡಿ ಪಿ ಕೇನೋ ದಾನೆ ಬಾಳ್ದು ಡಿ ಪಿ ಪಂಡಕ್ಲೆ ತೂವರಣ್ಣಲ್ಲ ಅಪ್ಪನದ ಸರೋಜಕ್ಕನ ಇರು ಡಿ ಪಿ ಇಜ್ಜಿ ಉಲ್ಲಾರತ್ತೆ ಪಾತೆರ್ಲೆ ಗಮ್ಮತ್ ಪಾತೆರ್ಲೆ ಸುಜಿತಕ್ಕನ ಡಿ ಪಿ ಇಜ್ಜಿ ಎಸ್ಸುನ್ ಬೂರ್ಂಡು ಓ ಸರೋಜಕ್ಕನ ಎಸ್ಸುಂದೆ ಬೂರ್ಂಡು ಅದ ನಮಕ್ ಜಾಸ್ತಿ ಪಾತೆರೆ ಗೊತ್ತಾಪುಜೋ ಅಂದೆ ಅಂಚಂಡ ಈರ್ನೆಲ್ಲಡೆ ಬತ್ತಂಡ ಮಾರೆ ಇರ್ ಪಾತೆರು ಜರ ಅಂದು ಮಾರೆ ಆಯ್ ಜತ್ತ ಇರ್ನ ಇಲ್ಲಡೆ ಒಲ್ಲ ಬತ್ತಂಡ ಎಂಕುಲು ಪುನಃ ಚಾಂಡ ಆತೆ ಅತ್ತೆ ನಿಗ್ಲು ಏತ್ ಬರ್ತು ಬತ್ತಾರು ದಾಯ್ ಬತ್ತಾರು ಕೇನ್ ಮಾರ ಇರು ಪಾತೆರ್ ಜರತ್ತ ದಾಯ್ ಬತ್ತಾರು ಓ ಒನಸಂಡ ಚಾಂಡ ಕೇನ್ ಮಾರ ಬೊಕ್ಕ ಪೋಲೆ ಮನ್ಪರ್ ಇರು ದಾಯ್ ಬಂಡ ಇರ ಪಾತೆರ ಗೊತ್ತು ಜತ ಜಾಸ್ತಿ ಅತೆ ಸುಜಾತ ಅಕ್ಕ ಇಲ್ಲಡೆ ಬತ್ತ ನನ್ನ ಪೋಲೆ ಬನ್ವಾರ ರಡ್ಡು ಪಾತೆರ ಪಾತೆರ್ದು ನನ್ನ ಪೋಲೆ ಎಂಕದಲ್ಲ ಪಾತೆರ ಗೊತ್ತಾಪುಜಿ ಬನ್ವಾರು ಐನು ಜನ ಉಲ್ಲೇರು ಕಲಿ ಬರ್ಲೆ ಎಡ್ಡೆ ಪಾತೆರ್ ರಾಪುಂಡು ಅನಂದುಲೇರು ಸತೀಶನೆ ತುಲೆ ಸುಜಾತ ಅಕ್ಕ ಕಲಿ ಬರೋಡ್ಗೆ ಎಡ್ಡೆ ಪಾತೆರ್ ರಾಪುಂಡ್ಗೆ ಸತೀಶನೆ ಪನಂದುಲ್ಲೇರು ಕಲಿಬಾರ್ದು ಪಾತೆರ ಪಿಲಿ ಗೊಬ್ಬೆರದ ಕಲಿಬರ್ನ ಪಾತೆರ್ ಬೇರ ಅವ್ರು ಇಜ್ಜಿಂಡ ಪಾತೆರ್ ರಾಪುಜಿ ಸುಜಾತ ಅಕ್ಕಗ್ ಇಲ್ಲಗ್ ಬತ್ತನ ಮಸ್ತ್ ಪಾತೆರ್ ನಂದುಲ್ಲೇರು ಅಂದೋ ತೂವಡರ ಏತ್ ಪಾತೆರ್ ಬಾರ ತೂವಡು ಅರೆತ ಬರಂಡೇರಿ ನಾನು ಚಲ್ತ ಅಂದಲ್ಲೇರು ಏತ್ ಪಾತೆರ್ ಅತ್ತಿ ಬಾರ ಯಾರಿ ತೂವಡು ನಾನು ಬರಂಡೇರ ಪಿಲಿ ಎಲ್ಲೆ ಅತ್ತ ಪಿಲಿ ಎಲ್ಲೆನಾ ಸುಜಾತ ಅಕ್ಕರು ಏತ ಪಾತೆರ್ ಬೇರು ತೂವಡು ಪೋಡು ಇಲ್ಲ ಕಾರಣ ಎಲ್ಲ ಬಯ್ಯ ಬಾರಿ ಪಾತೆರ್ ಬೇರು ತೂವಡು ಎಲ್ಲ ಬರ್ಪ ಬಲ್ನಿ ಎಲ್ಲ ಬರ್ಪ ಅವೇ ಸುಜಾತ ಅಕ್ಕ ಎಲ್ಲ ಏತ ಬರ್ಪ ಪಾತೆರ್ ಬಾರ ತುಕ್ಕ ಆರ್ನ ಇಲ್ಲು ಗೊತ್ತು ನಾರು ಇಲ್ಲು ಬಂಡು ಜರಿ ಇರ್ನ ಇಲ್ಲೆಲ್ಲ ಪೂರ ಕರೆಕ್ಟ್ ಗೊತ್ತುಂಡು ಸೀದಾ ಮುಲ್ಪಿದಂಡ ಇರ್ನ ಇಲ್ಲಡೆ ಜಾಲ್ಡೆ ಎಲ್ಲೆ ಜಾಲ್ಡೆ ಅಡ್ಡ ಪೂರ್ಣ ಬತ್ತದವೇ ಅಡ್ಡ ಬೂರಂಡ ಅಣ್ಣ ಹಾ ಮುಲ್ತು ಪಿದಾನ್ಯಾಗು ಸೀದಾ ಇರ್ನ ಇಲ್ಲಾಡೆ ಜಾಲ್ಡೆ ಬತ್ತ ಅಡ್ಡ ಪೂರ್ನು ತಾ ಬರಬ್ರ ಇಲ್ಲಡೆ ಚಾ ತಿಂಡಿ ಎಲ್ಲ ಚಾಪುರ ಇಲ್ಲಡೆ ಹಾಂಡೇದದ ಏತ್ ಪಾತಿರ್ ಬರೋದು ತೂ ಅಡದ ನಮಡ ಇಲ್ಲಾಗ ಪೋನಾಗ ಗುರ್ತ ಇಜ್ಜಿ ಪನ್ಪೆರ್ ಅಂದು ಅಂದಿಯೇ ಸತೀಶನ್ ಇಲ್ಲಾಗ ಪೋಂಡ ಗುರ್ತ ಇಜ್ಜಿ ಪನ್ಪೆರ್ ಅಂದತೆ ಏರು ಬತ್ತನು ಒಲ್ತಾಕಲು ನಿಕುಲು ದಾಯ ಬತ್ತಾರು ಪಂಡೆಲ್ಲ ಗೋವಿಂದ ಅವ್ಲು ಅಡ್ಡ ಊರಿನಾಗಲು ಲಕ್ಕೊಂದು ಪಾರ್ದೆ ಬರಡು ಓಲು ಪನ್ಲೆ ಇಲ್ಲು ಪನ್ಪುಜಂಗ್ ಬರ್ಪದ ಪನ್ಪುಜಿರ್ನ ಇಲ್ಲ ಓಲು ನಂಗೆ ಗೊತ್ತುಂಡು ಸರ್ಪ್ರೈಸ್ ಅದ
ಅರೆ ಪೋನ ಗೊತ್ತಾವಡ್ ನಮ್ಮ ಎಂಕುಲು ತೂಲೆ ಎಲ್ಲ ಬರ್ನ ಗೊತ್ತಾಪುಂಡು ಇರ್ನ ಜಾಲ್ಡೆ ಎಲ್ಲ ಬತ್ ಬತ್ ಜಾಲ್ಡೆ ಅಡ್ಡ ಬೂರ್ನ ಗತ್ತ ಇರೆ ಗೊತ್ತಾಪುಂಡು ಇರೆ ಗೊತ್ತಾಪುಂಡಪ್ಪ ಗೋ ಇಲ್ಲಿ ಗೊತ್ತಿತ್ತು ನಂಗೆ ಅಡ್ಡ ಬುರಂಡ ಅಣ್ಣ ಜಾಲ್ಡೆ ಬತ್ತ ಅಡ್ಡ ಬೂರ್ದು ಗುರ್ತೆ ಜೀವನ ಹೊಡಿಚಿ ಮಾತ್ರ ಗುರ್ತೆ ಜೀವನ ಡಲ್ಡಲ್ಲ ಕೊಂದ್ ಪಾರ್ ಬರ್ರ ಅಂದ ಅಡ್ಡ ಬೀಲಿ ಅಪ್ಪನೊಂದಿಲ್ಲ ಅಡ್ಡ ಬೀಲಿ ಅಪ್ಪ ಅಡ್ಡ ಬೀಲಿ ಅಕ್ಕನ ಒಟ್ಟುಗು ಪನ್ಲೆ ಅಕ್ಕನ ಒಟ್ಟುಗು ಪನ್ಲೆ ಬಂಡೆ ಸುಜಾತ ಅಕ್ಕ ಅಕ್ಕನೊಟ್ಟು ಬಲೆ ನಿಪ್ಪು ಅಕ್ಕನ ಒಟ್ಟುಗು ಪನ್ಲೆ ಗುರ್ತ ಆಪುಂಡು ಪನಂದುಲ್ಲೇರು ಗುರ್ತ ಆಪುಂಡೆ ಓಕೆ ಓಕೆ ಏನಂತೂ ಗುರ್ತಾವ ಇರನಂಡ ತೂತು ಜರ ಎನ್ನ ಗುರ್ತ ಅಂದಾರೆ ಎನ್ನ ಮುರಾಣಿ ಗುರ್ತ ಆತಜಿ ಬಾಯ್ಕೆ ತಾನಿಯಾರೆಗ್ ಬೊಕ ನಾನ ಗುರ್ತಾವ ಯಾನ್ ಪಾತೆರ್ನಲ್ಲಾರು ಪಾತೆರ್ಜೇರು ಪೂರ ಬರ್ಪ ಅಕ್ಕ ಗಮ್ಮತ್ ಮಲ್ಪುಲೆ ಕಲಿಬೋಡು ಪನಂದುಲ್ಲೇರೋ ಕಲಿಬೋಡ್ಚಿ ಮಾರ್ರೆ ಪೂರಾ ಬರ್ಪೇರಿ ಗಮ್ಮತ್ ಮಲ್ಪೊಟ್ಟಿಗೆ ಕಿರಣ್ ಕೆ ಹಾಯ್ ಕಿರಣ್ ಮೇರೆ ಹೊಸ ಜನ ನಂದು ಫಸ್ಟ್ ಟೈಮ್ ಲೈವ್ ಬತ್ತನು ಕಿರಣ್ ಅಣ್ಣೆ ಹಾಯ್ ಕಿರಣ್ ಅಣ್ಣ ಎಂಚಲ್ಲ ರಂಜಿ ಲೈಕ್ ಕೊರ್ಲೇವೆ ಫಸ್ಟ್ ಟೈಮ್ ಲೈವ್ ಬತ್ತನು ಥ್ಯಾಂಕ್ ಯು ಲೈಕ್ ಕೊರ್ಲೆ ಲೈಕ್ ಜೈ ಶ್ರೀರಾಮ್ ನಾಗೇಶ್ ಅಣ್ಣ ಬತ್ತೀರ ಹಾಯ್ ನಾಗೇಶ್ ಅಣ್ಣ ಬಲೆ ಬಲೆ ಸೋಡಾ ಸರ್ಬತ್ ಬತ್ತೊಂದೆ ಬತ್ತೀರು ಅಕ್ಕನ ಒಟ್ಟುಗು ಬಲೆ ಬನ್ನಿ ಅಕ್ಕನ ಒಟ್ಟುಗ ನಾಳೆ ಗೊತ್ತುಂಡಾ ಇಲ್ಲೊಲ್ಪ ಅಂದು ಅಂದೆ ಅಕ್ಕನ ಒಟ್ಟಿಗೆ ಬಲೆ ಬಂಡರತ್ತ ಎಂಕು ಗೊತ್ತು ಜೈರ್ನೆಲ್ ಅಕ್ಕಗ ಮಾತ್ರ ಗೊತ್ತಿಪ್ಪು ನಾಳೆ ಗೊತ್ತುಂಡು ಇಲ್ಲೊಲ್ಪ ಅಂದು ಜೈ ಶ್ರೀರಾಮ್ ಶುಭಕ್ಕ ಬತ್ತೀರ ಹಾಯ್ ಶುಭಕ್ಕ ಎಂಚೊಲ್ಲಾರು ನಾಗೇಶ್ ಅಣ್ಣ ಸತೀಶ್ ಅಣ್ಣಗೆ ಸುಜಾತಕ್ಕ ಪೂರ ಕೊರ್ಲೆ ದೆತ್ತೊನ್ಲೆ ಎರೆ ಪೂರ ಬೋಡು ನಾಗೇಶ್ ಅಣ್ಣೆ ಕಡಪುಡ್ದೇರು ಬಚ್ಚಂಗಾಯಿ ರಡ್ಡೇನಾ ರಡ್ಡಿ ಯಾವ ಜಾಂದು ಶುಭಕ್ಕ ಸೂಪರ್ ಪನಂದಲ್ಲೇರು ಥ್ಯಾಂಕ್ ಯು ಶುಭಕ್ಕ ಒನಸಾಂಡೆ ನಾಗೇಶ್ ಅಣ್ಣ ಒನಸಾಂಡೆ ಓಯ್ ಬಚ್ಚಂಗಾಯಿ ಕಡಿಮೆ ಅಣ್ಣ ಅಂದು ನಾಗೇಶ್ ಅಣ್ಣ ಜನ ಉಳ್ಳೇರತ್ತೆ ಬಚ್ಚಂಗಾಯಿ ಕಡಿಮೆ ಅಂಡು ಎನ್ನ ಇಲ್ಲ ಬೆತ್ತಡಿ ಇಲ್ಲ ಅಂದೇ ಸತೀಶ್ ಅಣ್ಣ ಇರ್ನ ಇಲ್ಲ ಬೆತ್ತಡಿಯ ಸುಜಾತಕ್ಕನ ಇಲ್ಲ ಓ ಹೆಂಗೆ ಗೊತ್ತೇ ಇಜ್ಜಾಣು ಮಾರೆ ಇಲ್ಲ ಬೆತ್ತಡಿಯಾ ನಾಗೇಶ್ ಅಣ್ಣ ಒಂಜೆ ನಾವು ಒಂಜೆ ನಲಾಯನ್ ಬರಡಿ ಶುಭಕ ಒನಸ ಆಂಡು ಕೋರಿಗೆ ನಾಗೇಶ್ ಅಣ್ಣ ಕೋರಿಗೆ ಕೋಡೆ ಮೀನಿತ್ತು ನಿನ್ನ ಕೋರಿಗೆ ಗುಡ್ಡೆ ಇಪ್ಪು ನತೆ ಇರ್ನ ಇಲ್ಲ ಪಿರಾಡು ಜನ ಕಲಲಂಬು ಇಪ್ಪತ್ತ ಕಲ್ಲಲಾಂಬಿಪ್ಪು ಗುಡ್ಡೆ ಕಲಲಂಬು ಪೆರಿಗೆಲಾಂಬು ಏರ್ ಲೈಕ್ ಕೊರ್ತುಜೀರು ಕಿರಣ್ ಅಣ್ಣ ಲೈಕ್ ಕೊರಿಯಾರಿ ನಾಗೇಶ್ ಅಣ್ಣ ಲೈಕ್ ಕೊರಿಯಾರಿ ನಾಗೇಶ್ ಅಣ್ಣ ಕೊರ್ಪೇರು ಕಿರಣ್ ಅಣ್ಣೆ ಫಸ್ಟ್ ಟೈಮ್ ಬರ್ತೀನಿ ಏರ್ ಕಿರಣ್ ಅಣ್ಣೆ ಎಂದು ಗೊತ್ತುಜ್ಜಿ 7 ಮಂದಿ ಇದ್ದೀರಾ ಬನ್ನಿ ಗೇಸ್ ಮಾತಾಡಿ ಏರ್ ಟೈಗರ್ ಬನಂದುಲ್ಲೆ ರಂದಿ ಯಾರು ಟೈಗರ್ ಕೊರಿಯ ಪನೊಂದುಲ್ಲೆ ಯಾರು ಸತೀಶ್ ಅಣ್ಣ ಟೈಗರ್ ಯಾರು ಗುಡ್ಡೆಡೆ ಎಪ್ಪುನು ನಾಗೇಶ್ ಅಣ್ಣೆ ಲೈಕ್ ಕೊರ್ತೇರ್ಗೆ ಬೇರ ಒಂಜಿ ದೆತ್ತೇರು ಕೊರ್ದುಲಾ ದೆತ್ತೇರು ಸರೋಜ ಅಕ್ಕ ಪೋಯರ ಅಂದ್ ಮಾರ ಗುಡ್ ನೈಟ್ ಆವಂದ ಪಂಡ್ ಪೋಯರ ಅಂದ್ ಲೈಕ್ ಕೊರ್ದು ಕಿರಣ್ ಸುಳ್ಯ ಇರು ಸುಳ್ಯದ ಕಿರಣ್ ಅಣ್ಣೆ ಸುಳ್ಯ ಯಾಂಕ್ಲೆನ್ಯ ಚಿಕ್ಕಮ್ಮನ ಮಗನ ಬಿದರ್ಲಂಚ ಕಿರಣ್ ಸುಳ್ಯ ಕಿರಣ್ ಅಣ್ಣ ಲೈಕ್ ಕೊರ್ಲವೇ ಡಬಲ್ ಟ್ಯಾಪ್ ಮಲ್ಪ್ಲೆ
ಕಿರಣಣ್ಣ ಲೈ ಕಿರಣಣ್ಣ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆಗ್ತದೆ ಜಡ ಚಾನೆಲ್ ಕನೆಕ್ಟ್ ಅಲ್ಲ ಅವೇ ಕಿರಣಣ್ಣ ಸುಳ್ಳ್ಯಾಡು ಒಲ್ಪಕ್ಕಿಲ್ಲ ಎಂಗ್ಲಸ ಅಪ್ಪುತ್ತುಲು ಲಾಕ್ಸ್ ಕನೆಕ್ಟ್ ಆಗ್ತದೆ ಜಡ ಕನೆಕ್ಟ್ ಅಲ್ಲೇ ಸುಳ್ಳ್ಯಾಡು ಸತೀಶ್ ಅಣ್ಣ ಎಸ್ ಎಸ್ ಓ ಒಂಜಿ ಏರ ಲೈಕ್ ದೆತ್ತೇರಿ ಕಿರಣಣ್ಣ ಒನಸಾಂಡೆ ಕಿರಣ್ ಒಂಜಿ ಲೈಕ್ ಜನ ಲೈಕ್ ಕೊರ್ಲವೇ ಡಬಲ್ ಟ್ಯಾಪ್ ಪ್ಲೇಸ್ ಕಿರಣ್ ಉಡುಪಿಗೆ ಬಲೆ ಎಲ್ಲ ಪಿಲಿ ಉಂಡು ಎಲ್ಲ ಓ ಎಲ್ಲ ಪಿಲಿ ಉಂಡು ಎಲ್ಲ ಪಿಲಿ ಇತ್ತಂಡೆ ಎಲ್ಲ ಬರ ಏರಿಯ ಕೋಟ್ ಸತೀಶ್ ಅಣ್ಣ ಬಾರ್ವೇರು ಇರು ಪಿಲಿ ಉಂಡು ಪನೋಡ್ಚಿ ಪಿಲಿ ಉಂಡು ಪನೋಡ್ಚಿ ಪಿಲಿ ಇಜ್ಜಿವಲ್ಲ ಎಪ್ಪ ಬರ್ಪೇರು ಪಿಲಿ ಇತ್ತಂಡ ಬರಾಯರು ಸುಜಾತ ಅಕ್ಕ ಪಿಲಿತ ಪೋಡ್ಗೆ ಆಪನ್ ಸುಜಾತ ಅಕ್ಕ ಬರಾಯರು ಕಿರಣನೆ ಸುಲ್ಯ ಪೇರಾಳು ಸುಲ್ಯಾಡು ಪೇರಾಳುಗೆ ಲೈಕ್ ಕೊರಿಯರಣ್ಣ ಲೈಕ್ ಕೊರಿಯರಿಗೆ ಇಲ್ಲ ಕಿರಣನ ಲೈಕ್ ಕೊರಿಯರೆ ಒಂಜಿ ಏರ ಲೈಕ್ ಕೊರ್ನಿ ಲೈಕ್ ಸುಲ್ಯ ಪೇರಾಳು ಸುಲ್ಯ ಸುಮಾರು ದೂರ ಉಂಡು ಮರ ಎಂಕ್ಲೆ ರಿಲೇಷನ್ ಉಳ್ಳೇರು ಅದ ಅಷ್ಟಮಿ ಅತ್ತೆಯೋ ಎಲ್ಲ ಅಷ್ಟಮಿಯ ಮುರಾಣಿ ಅಷ್ಟಮಿ ಇತ್ತು ಜಾತೆ ಉಡುಪಿಡು ಸತೀಶಣ್ಣ ಮುರಾಣಿ ಅಷ್ಟಮಿ ಇಜ್ಜಿಗೆ ಅತೆ ಇತ್ತಿಜಿಗೆ ಅತೆ ಉಡುಪಿಡು ಸರೋಜಕ್ಕೆ ಒಲ್ಲೇರಿ ಹೇರಿ ಸರೋಜಕ್ಕೆ ಲೈಕ್ ಎನ್ನ ಸುದ್ದಿ ದಾದಾಯೇ ಲೈಕ್ ದೆತ್ತಾರಾಗಿ ಲೈಕ್ ಕೊಡ್ತೀನಂತ ಕುಡದಾದ ನಿಕ್ಲನ ಬಾರಿ ಜೋರಿ ಯಾರ ಕಾಮಿಡಿಯಾ ಕಾಮಿಡಿ ಯಾರನ ಕೋಡೆ ದಾದಾ ಓಡು ಏರ ಅವನ್ ಪೊಸ ಎನ್ನ ಸುದ್ದಿ ದಾದೆ ಲೈಕ್ ಕೊಡ್ತೀನಂತ ಕುಡದಾದ ನಿಕಲ್ನ ಅಂದು ಮಾರ ಅದೇ ಸರೋಜಕ್ಕ ಆಗ್ಲೇ ಭಾಷೆ ಜೊತೆ ಲೈಕ್ ಕೊಡ್ತೀನಂತ ಕುಡದಾದ ಸರೋಜಕ್ಕನ ಸುದ್ದಿ ಹೇಳಿತ್ತು ಹೇಳಿಟ್ಟು ಆಜೆಟ್ಟು ಜಪ್ಪ ನಾಗೇಶನ್ನ ಥ್ಯಾಂಕ್ ಯು ದಾದ ಮಾರ ದಾದ ನೆಕ್ಲ ತೋಜ ನಿಜ್ಜಿ ಸತೀಶನ್ನ ಇಜ್ಜಿವನ ಅಂದುಲ್ಲೇರ ಪೋಯ್ಸಾರ್ತಿ ಮುರಾಣಿ ಇತ್ತು ಜಾತೆ ಅಂಚ ಎಲ್ಲ ಅಷ್ಟಮಿ ಅತೆ ಎಲ್ಲ ಗಮ್ಮತ್ತುಂಡು ಎಲ್ಲ ಪೆರ್ಡೂರು ಉಡುಪಿ ಪೂರ ಬಲೆ ಪೂರ ಎಲ್ಲ ಪೂರ ಜನ ಎಲ್ಲ ಬಲೆವೆ ಪೆರ್ಡೂರು ಉಡುಪಿಗೆ ಪೂರ ಬಲೆ ಪಿಲಿತ ಉಗುರು ತಿಕ್ಕೋ ಆಕೇನಂದುಲ್ಲೇರು ನಾಗೇಶನ್ನೇ ಸತೀಶನ್ನ ಪಿಲಿತ ಉಗುರು ತಿಕ್ಕೋ ಅಂದು ಸರೋಜಕ್ಕ ಇನ್ನು ಜೋರ ಆತೇರು ತಿಕ್ಕುಲೆ ಎದು ಬಂದುಲ್ಲೇರು ಸರೋಜಕ್ಕನ ಎದುರು ಎಲ್ಲ ತಿಕ್ಕೋರ್ಚಿ ಏಮಕ್ಕ ಲೈಕ್ ಕೊರಿಯರಿ ಏಮಕ್ಕ ದೂರ ಪೈನಿಯೇ ಏಮಕ್ಕ ಬತ್ತೇರು ಒನಸ್ ಮಲ್ತ್ ಬತ್ ನನ್ನ ಆಂಡೆ ಒನಸ್ ಅನ್ನಕೇನಂದುಲ್ಲೇರು ಒನಸ್ ಆಂಡಿಯೇ ನಾದಕ್ಕ ಕಜಿಪು ತಿಕ್ಕುಲೆ ಎದುರು ಬಂಡೆ ರತ್ತ ಸರೋಜಕ್ಕ ಪಂಡ ಅರ್ಥ ಆಪುಜಿ ಒಂದೊಂದು ನೆರೊಂದುಲ್ಲೇರು ಮುಳು ಸರೋಜಕ್ಕ ಎರೆಗೆ ಸರೋಜಕ್ಕ ನೆರ್ಪುನು ಭಾರಿ ನೆರ್ಪರಾತ ಇರೋರು ಎದುರು ತಿಕ್ಕಲೆ ಸರೋಜಕ್ಕ ಏಮಕ್ಕ ಚೂರು ಬೇಲೆ ಇತ್ತುಂಡು ಅಂದೆ ಚೂರು ಬೇಲೆ ಎತ್ತುಂಡೆ ಓಕೆ ಓಕೆ ಬಾಲೆದಾದ ಅಲ್ಪ ಏಮಕ್ಕ ಕಜಿಪು ಮೀನಿಗೆ ಏಮಕ್ಕಗು ಸೂಪರ್ ಕಜಿಪು ಬಾಲೆದಾದ ಮಲ್ಪೆ ಏಮಕ್ಕ ಅಣ್ಣೆ ದಾದ ಮಲ್ಪೇರು ಅನ್ನೆ ಬೇಲೆಡ್ ಬತ್ತೀರ ಪ್ರಿಕೇಲ್ನಿ ಏಮಕ್ಕ ಉಲ್ಲೇವನಂದುಲ್ಲೇರು ಉಲ್ಲಾರು ಉಲ್ಲಾರು ಓಕೆ ಓಕೆ ರಾಜೀವಿ ಅಕ್ಕ ಬರ್ತೀರ ಹಾಯ್ ರಾಜೀವಿ ಅಕ್ಕ ಎಂಚಲ್ಲ ರಾಜೀವಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ ರಾಜೀವಿ ಅಕ್ಕ ಬಾರಿ ಅಪೂರ್ಪ ಮಾರ್ರೆ ರಾಜೀವ್ ಅಕ್ಕ ಲೈಕ್ ರಾಜೀವ್ ಅಕ್ಕ ತೂವರ್ನ ಇಜ್ಜಾರು ದೂರ ಬರ್ತಾರೆ ರಾಜೀವ್ ಅಕ್ಕ ಬೋಡೆ ಇಲ್ಲಾಡುಂಡು ನಾಗೇಶನ್ನ ಪಿಲಿತ ಹೋಗುರು ಉಂಡುಗೆ ಸತೀಶಣ್ಣ ಇಲ್ಲಾಡುಂಡುಗೆ ಪಿಲಿತ ಹೋಗುರು ಉಂಡುಗೆ ಇಲ್ಲಾಡವೇ ರಾಜೀವಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲವೇ ಡಬಲ್ ಟಪ್ ಮಲ್ಪ್ಲೆ ಲೈಕ್ ಬುರುಂಡು ಅನ್ನೆ ಪುಂಡಿ ಬೇಯ್ಪವೇರು ಆರ್ ಪುಂಡಿ ಬೇಯ್ಪ ಅಂದುಲ್ಲೇರ ಅಂಜನ ಇಲ್ಲ ಕಾಂಡೆ ತಿಂಡಿ ಎಲ್ಲಗೆ ತಿಂಡಿ ಇಪ್ಪುಡು ಎಲ್ಲ ಚಾಕ್ ಪುಂಡಿ ಇಪ್ಪುಡು ಅದೇ ಎರಡ ಬೇಯ್ಪವು ನೀರು ಕೆಬಿ ಕೊರ್ಲೆ ಪೋದು ಏಮಕ್ಕ ಕೆಬಿ ಕೊರ್ಲೆ ಪೋದು ಎರಡ ಪುಂಡಿ ಬೇಯ್ಪವೇರು ರಾಜೀವಿ ಅಕ್ಕ ಉಲ್ಲೆ ಬಂಡು ಎಲ್ತು ಅಂದುಲ್ಲೇರು ಉಲ್ಲಾರ ರಾಜೀವಿ ಅಕ್ಕ ಲೈಕ್ ಕೊರಿಯರಕ್ಕ ರಾಜೀವಿ ಅಕ್ಕನ ಊರು ಅಲ್ಲಿಯೇ ಊರಿಗೆ ಎಂದುಜಿ ನಮ್ಮ ವನಸ್ ಆಂಡೆ ಬನ್ ಅಂದುಲ್ಲೇರು ವನಸ್ ಆಂಡ್ ರಾಜೀವಿ ಅಕ್ಕ ಎಂಕ್ಲೆ ವೆಜ್ ರೇಗದಾದ ಸ್ಪೆಷಲ್ ರಾಜೀವಿ ಅಕ್ಕ ಊರು ಅಲ್ಲಿಯೇ ಆರ್ನ ಊರು ಮೂಲೆ ನಾಗೇಶನ್ನ ಉಲ್ಲಾರ ಬಲೆ ಬಲೆ ಎದುರು ಬಲೆ ನಾಗೇಶನ್ನ ಸರೋಜಕ್ಕ ಉಲ್ಲಾರೆ ಕೆಬಿ ಕೊರಂಡ ಎಂಕ್ ಬೊಡ್ಚ ಅನ್ನ ಆಪನ ಅಂದುಲೆ ರೇಮಕ್ಕ ಅಂಚ ಅತ್ತಿಯೇ ಕೆಬಿ ಕೊರ್ಲೆ ಅರೆಗ್ 4 ಕೆಬಿ ಆಪುಂಡು ಇಪ್ಪಡು ಏಮಕ್ಕ ಕೆಬಿ ಕೊರ್ಲೆ ಅರೆಗ್ 4 ಕೆಬಿ ಆಪುಂಡು ಇರೆಗ್ ಬೊಡ್ಚಿ ಕೆಬಿ ಅರೆಗೆ ಎಪ್ಪಡು ಒರಿಯೇ ಬಲೆ ಏರ್ಡಲ ಪನ್ನಡೆ ನಾಗೇಶನ್ನ ಉಲ್ಲಾರ ತುಲೆ ಪಿಲಿತ ಉಗುರುಂಡಿಗೆ ಇರು ಒರಿಯೇ ಬೋಡ್ಗೆ ಏರ್ಡಲ ಪನರ ಬಲ್ಲಿಗೆ ಸತೀಶನೆ ಪನೊಂದುಲ್ಲೇರು ಯಾನು ಬಾಂಬೆಡು ಇಪ್ಪುನು ಮುರಾಣಿ ಬಂತಾರೆ ರಾಜೀವಿ ಅಕ್ಕ ಇರು ಬಾಂಬೆಡು ಇಪ್ಪುನೊಂದು ಪಂತಾರ ಮುರಾಣಿ ಅವ ನೆನ್ಪಾಯ ಜಿತ್ತೆ ಬಂದಾಗ ನೆನ್ಪಾಂಡು
ಅಲ್ಲ ಫ್ಲೈಟ್ ಆ ಬರ್ತದೆ. ಮುಲ್ಕಿ ಇರು ಮುಲ್ಕಿ ಊರಿನ ಊರು ಮುಲ್ಕಿ ಆತ ಇರು ಬಾಂಬೆ ಡಿಪ್ಪು ಎಲ್ಲ ರೈಡ್ ಮಲ್ಪುಗ ಎಲ್ಲ ರೈಡ್ ಮಲ್ಪುಗ ಸತೀಶ ನಾನು ಇಲ್ಲಾಡು ಪೂರ ಇಲ್ಲಾಡ್ ಬದುಕುಲು ಉಂಡ ಎಲ್ಲ ಇಲ್ಲಾಡು ರೈಡ್ ರಾಜೀವ್ ಅಕ್ಕ ಮುಲ್ಕಿದಾರ್ಗೆ ಯಾರು ಬಾಂಬೆ ಡಿಪ್ಪುನು ಹಾಂ ಹಾಂ ಚಾನಲ್ ಕನೆಕ್ಟ್ ಆಯ್ತು. ನಿಗಲ್ನ ಊರು ಎಂಕಲ್ನ ಕಾರ್ಕಳಾಯ್ ಕಾರ್ಲ ಕಾರ್ಲ ಹಾಂ ಅಲ್ಲ ಕೊಪ್ಪು ಮುಪ್ಪು ಸರೋಜಕ್ಕ ಕೊಪ್ಪು ಮುಪ್ಪ ಅಂಡು ಕೆಪ್ರಾಸಾತನು ಕೊಪ್ರಾಸಾಪ ಇನಿ ಕೊಪ್ಪು ಮುಪ್ಪ ಆತನು ಸರೋಜಕ್ಕ ಅದೇ ಆ ಬೋರ್ಡನ್ನು ಟೈಪಿಂಗ್ ಮಾಡ್ಬಿಡೋಣ ನಿಜ. ದಿನಕ್ಕೊಂಜಿ ರೀತಿ ಆಪುಂಡು ಅದೇ ಸರೋಜಕ್ಕ ದಾದ ಅಲ್ಪ ಪ್ರಾಯ ಅಂಡತ್ತ ಪೂರ ಪಂದು ಅಂಡ್ ಅನ್ನೆ ನನ್ನ ಕೊರ್ಪುಜಿ ಕೊರ್ಲೆ ಕೊರ್ಲೆ ಬಾರೆ ಬಾರೆ ಕಲ್ಯಾಣ ಮಂಟಪಕ್ಕೆ ಬಾ ಸತೀಶ್ ಅಣ್ಣನ ಮದುವೆ ಸೆಟ್ ಆಯ್ತು ಬೇಗ ಬೇಗ ಬಾ ಓ ಸತೀಶ್ ಅಣ್ಣನ ಮದುವೆ ಸೆಟ್ ಅಣ್ಣಿಗೆ ಸೂಪರ್ ಸಾಂಗ್ ಮಾರೆ ನಾಗೇಶ್ ಅಣ್ಣನ ಕಿನ್ನಿ ಮುಲ್ಕಿ ಏಕೇನಂದುಲ್ಲೇರು ಸತೀಶ್ ಅನ್ನೆ ರಾಜೀವಿ ಅಕ್ಕ ಕಿನ್ನಿ ಮುಲ್ಕಿ ಅತ್ತಿಗೆ ಮಲ್ಲ ಮುಲ್ಕಿಗೆ ಅದೇ ಗುರ್ತುಂಡ ಅನ್ನಲ್ಲ ಕಿನ್ನಿ ಮುಲ್ಕಿ ಮುಲ್ಕಿ ರಡ್ಡು ಉಂಡತೆ ಕಿನ್ನಿ ಮುಲ್ಕಿ ಮುಕೊಂಜಿ ಮುಲ್ಕಿ ಬಾಂಬೆ ಡಿಪ್ ರಾಜೀವ್ ಅಕ್ಕ ಉಳ್ಳಾರ ಕಿನ್ನಿ ಮುಲ್ಕಿ ಯಾಕೇನಂದುಲ್ಲೇರು ಇದ್ದೀರ ಒಂದೆರಡೇ ಜನ ಇತ್ತು. పొన్ను అండ నాకు ఎంకొంచి పొన్ను ఆతుండే ఏమక్క ಒಂಜಿ పొన్ను ఆతుండే ఎంక్ నన్ను చిత్తుండ పనులే అవి ఏమక్క ఇంకొంజి ఆతుంది నన్ను చిత్తుండ పనులే బొక్క దగ్గర పడే ఉప్పును సతీష్ అన్నాగా అరే పని అని ఎంక అందేన్నే మరి ఏమక్క వాళ్ళు అమ్మని వెళ్ళాడులారా ಅಮ್ಮನಲ್ಲಿ ಇಪ್ಪಡಾರೆ ನೆಟ್ವರ್ಕ್ ಇತ್ತು వాళ్ళు నెట్వర్క్ ఇచ్చేత రమ్మని వెళ్ళాడు ఇప్పుడు నెట్వర్క్ ఉండదు వాళ్ళు పనందులేరు అందే బాల చెత్తేనే ఓకే ఓకే బాల చెత్తేనే అన్న బాల లేట్ అప్పుడు చెప్పును ದಸರಾ ಖರೀದು ಪೋಪುನಿ ಅಂದೆ ಓಕೆ ಓಕೆ ದಸರಾ ಖರೀದು ಬೊಕ್ಕ ಇಲ್ಲಾಡೆ ಪೋಪುನ ಹಸ್ಬೆಂಡ್ ಇಲ್ಲಾಡೆ ಓಕೆ ಓಕೆ ಅಪ್ಪ ನೆಟ್ವರ್ಕ್ ಇಪ್ಪುಂಡು ಆತೇರೆ ವಾ ಮೋನೆ ತೂತುಜಿ ಪೊನ್ನು ಬೋಡಕ್ಕೆ ಏನಂದ್ರೆ ಪೊನ್ನು ಮೋನೆ ಮಾತ್ರ ಮೋನೆ ತೂವಡ ಇಕ್ ಅಂದ್ರೆ ಸರೋಜಕ್ಕ ವಾ ಮೋನೆ ತೂತುಜಿ ಪೊನ್ನು ಬೋಡಕ್ಕೆ ಏನಂದುಲ್ಲೇರು ಸರೋಜಕ್ಕ ಏರೆಗಂದು ಗೊತ್ತುಜಿ ಸತೀಶ್ ಅಣ್ಣಗ ಎಂಕೊಂಜಿ ಬೋರ್ಡ್ ಬನಂದ್ರೆ ನಾಗೇಶ್ ಅಣ್ಣಗ್ಲ ಒಂಜಿ ಪೊನ್ನು ಬೋರ್ಡ್ ಬನಂದುಲ್ಲೇರು ಮಾರ್ರೆ ಇಜ್ಜಿ ಅಕ್ಕ ಉಲ್ಲೆ ಬಾಲೆ ಬಾಲೆ ಜೈತು ಚೇಕೆ ಉಲ್ಲೆಗೆ ಸತೀಶ್ ಅನ್ನೆ ಮದಿಮೆ ದಾದ ಮಾರ್ರೆ ಉಲಾಯಿ ಕುಲ್ಲ ಬೇರಂದು ಎಂಕ್ ರೈಡ್ ಮಲ್ತುಂಡು ಅತೆ ಅಂದಂದು ರೈಡ್ ಮಲ್ತುಂಡು ಉಲಾಯಿ ಕುಲ್ಲೋಡು ಇತ್ತೆ ಎಲ್ಲ ಬರ್ಪೇರಿಗೆ ನಾಗೇಶ್ ಅನ್ನೆ ಬರ್ಪೇರಲ್ಲ ರೈಡ್ ಮಲ್ಪರ ಇರು ಪಿಲಿ ತೊಗುರು ಇತ್ತುಂಡ ಒಲ್ಲ ತಪ್ಪದಿಲ್ಲ ಅವೇ ಸತೀಶ್ ಅಣ್ಣ ಕಿರಣ್ ಅಣ್ಣ ಲೈಕ್ ಆಗಿದೆ ಅವನಂದ್ರೆ ಓಕೆ ಓಕೆ ಥ್ಯಾಂಕ್ ಯು ಕಿರಣ್ ಅಣ್ಣ ಅವನಸಾಂಡೆ ತುಳು ಬರ್ಪುಂಡತೆ ಕಿರಣ್ ಅಣ್ಣ ಇರಾಗಿ ಸುಳ್ಯದಾಗ್ಲಿ ತುಳು ಬರ್ಪುಂಡತೆ ಬರ್ಪುಂಡು ಮಾರ ಯಾರು ಮೇರು ಬರ್ಪೇರು ಏರ್ ಪಂಡ ಅರ್ನ ಪುದಾರೇನ ಮಡಿಕೇರಿದಾರು ಅವ್ರ ಲೈವ್ ಬರ್ಪೇರತ್ತ ಅರ್ನ ಪುದಾರ್ದಾದ ಅತತ್ ಕೆಲವು ತುಳು ಬರ್ಪುಜಿ ತುಳು ಬಾತಿರು ಜರಿಲ್ಲೋಡ ಒಂಥರ ಮೋಡಿ ಕನ್ನಡಕ್ಲ ಇತ್ತೆ ಪನ್ನಿ ಆತ ಕುಡ ಒಂಜಿ ಪೊನ್ನು ಬೋರ್ಡು ಪಂಡಿನತ್ತ ಅಂದಂದು ಕುಡೊಂಜಿ ಬೋರ್ಡು ಪನ್ನಿನತ್ತ ತುಳು ಒಂತೆ ಒಂತೆ ಬಾರ್ ಪೋಂಡು ಕೊಂಚ ಕೊಂಚ ಬರ್ಪುಂಡು ತುಳು ಕೊಂಚ ಕೊಂಚ ಬರ್ಪುಂಡು ಅತ್ತೆ ನಾಗೇಶ್ ಅಣ್ಣ ಸತೀಶ್ ಅಣ್ಣಗ್ ಎಡ್ಡೆ ಪೊನ್ನು ತಿಕ್ಕೊಂಡು ಅಂದಂದು ಎಡ್ಡೆ ಪೊನ್ನು ತಿಕ್ಕೊಂಡಾರೆ ನಾಡೊಂದು ಉಲ್ಲೇರತ್ತ ಊಟ ಆಯ್ತು ಚಿಕನ್ ಬನಂದುಲ್ಲೇರು ಕಿರಣ್ ಅಣ್ಣ ತುಳು ಬರ್ಪುಂಡೇರೆಗ್ ತುಳು ಬರ್ಪು ಜರಿಗ್ ಕೀರ್ತಿ ಅಕ್ಕ ಮಡಿಕೇರಿದಾರ್ ಕೀರ್ತಿ ಅಕ್ಕ ತುಳು ಬರ್ಪುಂಡು ಅವರು ಮಡಿಕೇರಿದಾರ್ ಮೇರು ಕಿರಣ್ ಅಣ್ಣೆ ಸುಳ್ಯದಾರ್ ಯಾನ್ ಪೊರ್ಲುಲ್ಲೆ ಬನಂದುಲ್ಲೇರು ಸತೀಶ್ ಅಣ್ಣೆ
ಅಂದಂದು ಇರ್ ಪೊರ್ಲುಲ್ಲರಿ ತೂನ ಗೊತ್ತಾಪುಂಡು ಅಲ್ಲೇ ಸರೋಜಕ್ಕ ಲಾರ್ ಪೊರ್ಲುಲ್ಲೇರು ಆರ್ ಪೊರ್ಲುಲ್ಲೇರಿಗೆ ಸತೀಶ್ ಅನ್ನೆ ಅನ್ನ ಡಿಪಿ ತೋಜನ ಅರ್ನ ಡಿಪಿಡ್ ಉಲ್ಲೇರತ್ತಾರ ಅವು ಆರೇನ ಬೇತೇರ ಗೊತ್ತುಜ್ಜಿ ಆರ ಇಪ್ಪುಂದಿಗೆ ಮಂಚ ಪೊರ್ಲುಲ್ಲೇವನಂದುಲ್ಲೇರು ಆರ ಇಪ್ಪಿಯ ಬಕ ಆರ್ ಪಣ್ಯ ತಮ್ಮರಣ ಯಾನೆಂದು ಯಾವ ನನ್ನ ಎಲ್ಲ ಪಾತೆರ್ಗನ ಎಲ್ಲೇ ಪಾತಿರ್ಲಿ ಎಲ್ಲೇ ಪಾತಿರ್ಲಿ ಎಲ್ಲೇ ಎಲ್ಲ ಇಲ್ಚಿ ಫುಲ್ ಬಿಸಿ ಎಲ್ಲ ಮಾತಿರ್ಲಿ ಸರೋಜಕ್ಕೆ ಇರೆಲ್ಲ ಲಂಚನೆ ಮಾತಿರ್ಬಾರು ಉತ್ತರ ಕರ್ನಾಟಕ ನಿಂಗನ್ನ ಟಿ ಎಂ ಹಾಯ್ ಹಾಯ್ ಸರ್ ಹೇಗಿದ್ದೀರಾ ನೀವು ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದು ಲೈಕ್ ಕೊಡಿ ಹಾಯ್ ಅಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಊಟ ಆಯ್ತಾ ಅಕ್ಕ ಊಟ ಆಯ್ತು ಅಣ್ಣ ನಿಮ್ದು ಉತ್ತರ ಕರ್ನಾಟಕದವ್ರು ಬರ್ತೀರಿ ಲೈಕ್ ಕೊರ್ಲೆ ಉತ್ತರ ಕರ್ನಾಟಕ ನಿಂಗನ್ನ ಟಿ ಎಂ ನಿಂಗನ್ನ ಸರ್ ಲಿಂಗಣ್ಣ ಸರ್ ಒಂದು ಲೈಕ್ ಕೊಡಿ ನಮ್ಮ ಚಾನಲ್ಗೆ ಕನೆಕ್ಟ್ ಆಗೋದು ಒಂದು ಕನೆಕ್ಟ್ ಆಗಿ ಚಾನಲ್ ಕನೆಕ್ಟ್ ಆಗದಿದ್ರೆ ಕನೆಕ್ಟ್ ಆಗಿ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಊಟ ಆಯ್ತಣ್ಣ ಏನು ಸಾಂಬಾರ್ ಹೇಗಿದ್ದೀರಾ ನಿಮ್ಮೂರಲ್ಲಿ ಮಳೆ ಉಂಟಾ ಅವು ಮದಿಮಾಯ ನನ್ನದ ತಂದ ನನದ ಮದಿಮಾಯ ಸತೀಶನ್ನೇ ಪೊರ್ಲಾತೇರಿತ್ತೆ ಅಂಚದು ಮದಿಮಾಯ ಅತ್ತ ಕಪ್ಪು ಅದು ಬ್ಲ್ಯಾಕ್ ಅತ್ತು ವೈಟ್ ಅದು ಬೊಲ್ದು ಎಂಚ ಸತೀಶನ್ನ ಉಲ್ಲಾರು ಕಪ್ಪು ಅದು ಬ್ಲ್ಯಾಕ್ ಅತ್ತು ವೈಟ್ ಅದು ಬೊಲ್ದು ಕಪ್ಪು ಅದು ಬ್ಲ್ಯಾಕ್ ಉಲ್ಲಾರ ಅತ್ತು ವೈಟ್ ಅದು ಬೊಲ್ದು ಉಲ್ಲ ಎಂಚ ಉಲ್ಲಾರ ರಡ್ಲ ಅಂಚನೆ ಕಪ್ಪ ಅದು ಬ್ಲ್ಯಾಕ್ ಉಲ್ಲೇರು ಬ್ಲ್ಯಾಕ್ಡ್ ಉಲ್ಲೇರು ವೈಟ್ ಉಲ್ಲೇರು ಆರು ಏಮಕ್ಕ ಕಿರಣನ್ನೇ ನಾವು ತುಳು ಮಾತಾಡೋದು ನೀವು ತುಳು ಪಾತೇರ್ನೆ ಕಿರಣಣ್ಣ ತುಳುವೆ ಪಾತೇರ್ಲಿ ಸತೀಶನ್ನ ಸಿಕ್ಕುಂಡು ಅಂಡ್ ಎಂಕ್ ಗೊತ್ತುಂಡು ನಾಡ್ಲೆ ಬನ್ನಿ ಅಂದಂದು ನಾಡು ಜೇರತೆ ನಾಡು ಜೇರು ಪಾತೆರ್ನ ಮಾತ್ರ ನಿಂಗನ್ನ ಟಿ ಎಂ ಲೈಕ್ ಡನ್ ಅಕ್ಕ ಓಕೆ ಥ್ಯಾಂಕ್ ಯು ಹೇಗಿದ್ರಾ ನಮ್ಮ ಚಾನೆಲ್ಗೆ ಕನೆಕ್ಟ್ ಆಗದಿದ್ದರೆ ಕನೆಕ್ಟ್ ಆಗಿ ನಿಮ್ಮದು ಚಾನೆಲ್ ಉಂಟಾ ನಿಂಗನ್ನ ಚಾನೆಲ್ ಉಂಟಾ ನಿಮ್ಮದು ಲಿಂಗಣ್ಣವರೇ ಚಾನೆಲ್ ಉಂಟಾ ನಿಮ್ಮದು ಬಾಯ್ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಆಲ್ ನಾಗೇಶ್ ಅಣ್ಣ ಬಿದಾನಿಯರ್ ಬೇಗನೆ ನಾಗೇಶ್ ಅಣ್ಣ ಅಂತ ಪಾತಿರ್ಲಿ ದಾದಾ ಪಿದಾನಿಯರ್ ಎಲ್ಲೇ ಸುರು ಮನ್ಪುಗ ಪೊಣ್ಣು ನಾಡ್ಗ ಈರ್ ಪನ್ಪುನಿ ಮಾತ್ರ ಸರೋಜಕ್ಕ ಇದೆಲ್ಲ ರಜೆ ಅಂಗಡಿಗೆ ಬಂದು ಮಾಡ್ತದ ಪೊಣ್ಣು ನಾಡ್ಲೇವೆ ಎಲ್ಲ ಅಂಗಡಿ ಬಂದೇ ಇಪ್ಪಡು ಓಪನ್ ಅಲ್ಲಿ ಕೊಡ್ಚಿ ಅರೆ ಕೊಂಚ ಪೊಣ್ಣು ತಿಕ್ಕಿನೇ ಅಟಂಡತ್ತೆ ಅಂಗಡಿ ಬಂದೇ ಇಪ್ಪಡವೆ ಓಪನ್ ಅಲ್ಲಿ ಕೊಡ್ಚಿ ಅದಕ್ಕೆ ಪೊಣ್ಣು ಫಿಕ್ಸ್ ಆಯ್ಬೇಕು ಅಂಗಡಿ ಓಪನ್ ಅಲ್ಪ್ಲೆ ನಿಂಗಣ್ಣ ನಿಮ್ದು ಚಾನೆಲ್ ಉಂಟಾ ಊಟ ಆಯ್ತಾ ಲಿಂಗಣ್ಣವರೇ ಲಿಂಗನ್ನೆ ಎತ್ತು ಮಾರಿ ಲಿಂಗಣ್ಣ ಸರೋಜಕ್ಕ ಸತೀಶಣ್ಣ ಕೊಂಚ ಪೊಣ್ಣು ತೂದು ಫಿಕ್ಸ್ ಆನಟೀರ್ ಅಂಗಡಿ ಓಪನ್ ಆಲ್ಪೊಡ್ಚಿ ದಾದಾ ಕುಂಟುಕ ರಾಮನ ಅಣ್ಣ ಇತೇರು ಜಪ್ಪಲೆ ಬಕ್ಕಲಕ್ಕಲೇವೆ ಇರೆ ಏತು ಜಪ್ಪುವಾರು ಮಾರೆ ದಿನಕ್ಕೂ ಇರ ಅಂಗಡಿ ಇಲ್ಲ ಜೊತ್ತೊಂದು ಎಪ್ಪುವರದಾದ ಸರೋಜಕ್ಕ ಪಾತ್ರದ ಅಂಗಡಿ ಆಯ್ತಾ ಬಡ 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 ಸೌಂಡ್ ಕೇನ್ ನಿದ್ರೆ ರಂಗ ಅಂಗಡಿ ಹಿಡ್ದೇರ್ಲ ಕೊನೆ ಎರಡಲ್ಲ ಗೊತ್ತು ಜರೆ ದಸರಾ ಕರಿಯಡ ಅನ್ನ ಪೊಣ್ಣು ನಾಡ್ಯಾರೆ ಆತ್ನೆ ಮುಟ್ಟ ಈರ್ ಬಿಯರ್ ಪರಂದೆ ಇಪ್ಪುಲೆ ಅನ್ನ ಬೊಕ್ಕ ಲೈಸೆನ್ಸ್ ಇಜ್ಜಿ ಪರಿಯರ ಪೊಣ್ಣು ಬತ್ತಿ ಬೊಕ್ಕ ಅಂದ ಬೊಕ್ಕ ಲೈಸೆನ್ಸ್ ಇಜ್ಜಿ ಪೊಣ್ಣು ಬತ್ತಿ ಬೊಕ್ಕ ಪರ್ರ ಇತ್ತೇನೆ ಪರವೊಂದಿಪ್ಪಲೆ ದಸರಾ ಕರಿನೇಟ ಬಿಯರ್ ಪರವೊಂದಿಪ್ಪಲೆ ಸತೀಶನ್ನ ಐದು ಬೊಕ್ಕ ಪರ್ರ ಲೈಸೆನ್ಸ್ ತಿಕ್ಕುಜಿ ಪೊನ್ನಾಯಿ ಬೊಕ್ಕ ಪನೊಂದುಲ್ಲೇರ ಏಮಕ್ಕ ಅನಿಲನ್ನೇ ಮತ್ತಿರ ಹಾಯ್ ಅನಿಲನ್ನ ಆರ್ಲ ಫಸ್ಟ್ ಟೈಮ್ ಲೈಕ್ ಬತ್ತನ ಅನಿಲನ್ನ ಅಂಜಿ ಲೈಕ್ ಕೊರ್ಲೇವೆ ಅನಿಲನ್ನ ಅಂಜಿ ಲೈಕ್ ಕೊರ್ಲೆ ಚಾನೆಲ್ ಅನಿಲನ್ನ ತುಳು ಬರ್ಪುಂಡೆ ಕನ್ನಡನ ತುಳುವ ಚಾನೆಲ್ ಉಂಡೇರ್ನ ಪಲ್ಲೆ ಚಾನೆಲ್ ಪೂರ ಇತ್ತಂಡ ಪಾಪು ಹೆಸರೇನು ಕೇನೊಂದುಲ್ಲೇರು ಕಿರಣನ್ನೇ ಪಾಪು ಹೆಸರು ಚರಿತ್ ಪಾಪು ಹೆಸರು ಚರಿತ್ ತುಳು ಬರ್ಪುಂಡತ್ತೆ ಕಿರಣಣ್ಣ ತುಳುಟ್ಟೆ ಬತ್ತಿರ್ಲಿ ಅನಿಲನ್ನ ಒನಸಾಂಡೆ ದಾದಾಗ ಜಿಪ್ಪು ಸ್ಪೆಷಲಿನಿ
పనిలన్న ఉల్లరే ఛానల్ ఇస్తున్న పనులు ఏరంబద ఛానల్ ఇస్తున్నదా ಸತೀಶ್ ಅಣ್ಣ ದೂರ పోయారు ಮಾರೆ ನಾಗೇಶ್ ಅಣ್ಣ ದೂರ పోయారు ಹೇಮಕ್ಕಲ್ಲ ಇದ್ದೀರಾ 4 ಜನ ಉಳ್ಳೇರು ಏರು ಉಳ್ಳೇರು ಅಂತ ಗೊತ್ತಾಪ್ಚು ಸತೀಶ್ ಅಣ್ಣ ಉಳ್ಳೇರು ಮದಿಮೆ ಆಯ್ಬಕ್ಕ ಒಡೆಗ್ಲ ಪೋರೆಗ್ ಇಜ್ಜೆ ಅಂದು ಎಂಕ್ ಉಂಡುಂಡು ಪೋಲಿ ಸತೀಶ್ ಅಣ್ಣ ಅಂಚಪುರದ ಅಲ್ಲಿ ಇಜ್ಜೆ ಒಡೆಗ್ಲ ಪೋಲಿ ಒಡೆ ಬೊಬ್ಬನು ಒಡೆಲ್ಲ ಪೋಲಿ ಇರೇಗ ಒಡೆ ಪಾರ ಎಷ್ಟು ಒಂಡಡೆ ಪೋಲಿ ಮದಿಮೆ ಅಂಡಲ್ಲ ಪೋಲಿ ಒಟ್ಟಿಗೆ ಬೋಡು ಒರಿಯರು ಬಾರಿಚ್ಚದ ಒರಿಯರಿಲ್ಲ ಪೋಲಿ ದಾದಾಪು ಮಗ ಬೇಜಾರಪ್ಪುಜ ಇಜ್ಜ ಸತೀಶ್ ಅಣ್ಣ ಎಡ್ಡೆ ಜನ ಅಂಚದಾಲ ಇಜ್ಜ ಅತ್ತಿಯ ಬುಡ್ದು ಪೋಂಡ ಬೇಜಾರಪ್ಪುಜ ಬಿಡಿದಿನ ದಾದ ಬೇಜಾರಪ್ಪ ಸರ್ ಗುರ್ತೆ ಪೂಜಿ ಮದಿಮೆ ಆಯ್ಬಕ್ಕ ಒಡೆಗ್ಲ ಪೋಲಿ ಅಂಡ ಬಿಆರ್ ಬರ್ರ ಇಜ್ಜಿ ಸತೀಶ್ ಅಣ್ಣ ಅತ್ತೆ కొంచెం పర్మిషన్ పోడు బిఆర్ పర్రెజ్జి ಒಡೆಗ್ಲ ಪೋಲಿ ಇಲ್ಲಗೆ ಮತ್ತೆ ಬರೋಡಕ ಹೇಮಕ್ಕ ಬಂಡರತ್ತೆ ದಸರಾ ಕರಿಯಾಡು ಬೊಕ್ಕ ಪೊನ್ನು ನಾಡ್ಗ ಅಪನ ಟೈರ್ ಬಿಆರ್ ಪರೊಂದೆಪ್ಪುಲೆ ಡೈಲಿ ಬಿಆರ್ ಪರೊಂದಿಪ್ಪುಲೆ ಅಂತ ತೋರಾಪರ್ ಪೂರಾ ಸೋಡಾ ಸರ್ಬತ್ ಕೊರ್ಲೆ ನಾಗೇಶ್ ಅಣ್ಣ ಪೊನ್ನು ನಾಡುವೇರ್ಗೆ ಅಂದಂದು ಪೂರಾ ಪೊನ್ನು ನಾಡ್ಬೇರು ಜಯಕಿರಣ್ ಅನ್ನೆ ಬತ್ತೀರ ಆರ್ಲ ಫಸ್ಟ್ ಟೈಮ್ ಲೈವ್ ಅತ್ತನ ಜಯಕಿರಣ್ ಅನ್ನೆ ಲೈಕ್ ಕೊರ್ಲೇವೆ ಡಬಲ್ ಟ್ಯಾಪ್ ಅನ್ನ ಎಂಚ ಉಲ್ಲಾರು ಎಂಕ್ಲು ಹುಷಾರುಲ್ಲ ಜಯಕಿರಣ್ ಅನ್ನ ಐರೆಂಚ ಉಲ್ಲಾರು ಒನಸಾಂಡೆ ಎಂಕ್ಲ ಚಾನೆಲ್ಗೆಲ್ಲ ಕನೆಕ್ಟ್ ಆತ ಜರ ಚಾನೆಲ್ ಕನೆಕ್ಟ್ ಆಲೇವೆ ಒಂಜಿ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮಲ್ ಪ್ಲೇ ಸ್ಕ್ರೀನ್ ಲೈಕ್ ಕೊರಿಯರ್ ಪೂರಾ ಸೋಡ ಸರ್ಬತ್ ಕೊರ್ಲೆ ನಾಗೇಶ್ ಅನ್ನ ಪೊನ್ನು ನಾಡುವೇರ್ಗೆ ನಾಗೇಶ್ ಅಣ್ಣೆ ಪೊನ್ನು ನಾಡ್ಬೆ ಪಂಡೇರಾ ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣೆ ಓಲ್ಲೇರು ಶೇಖರನ್ನೇ ಬತ್ತೇರು ಶೇಖರನ್ನೇ ಭಾರಿ ಅಪೂರ್ಪ ವಿಟ್ಲ ಶೇಖರನ್ನ ಹಾಯ್ ಎಂಚೊಲ್ಲಾರೀರು ಭಾರಿ ಅಪೂರ್ಪ ಶೇಖರನ್ನ ದೂರ ಪೋದಿತ್ತಾರು ಲೈಕ್ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮಲ್ ಪ್ಲೇ ಲೈಕ್ ಕುರ್ಂಡು ಶೇಖರಣ್ಣಂಜಿ ಲೈಕ್ ಕೊರ್ಲೇವೆ ಶೇಖರನ್ನೇ ಭಾರಿ ಅಪೂರ್ಪ ಮಾರ್ರೆ ಸುಮಾರು ದಿನ ಅಂಡಾರು ಬರಂದೆ ಒನಸಾಂಡ ಶೇಖರನ್ನ ಶೇಖರಣ್ಣಂಜಿ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮಲ್ ಪ್ಲೇ ಸ್ಕ್ರೀನ್ ಮೆತ್ತು ಜಯಕಿರಣ್ ಅಣ್ಣ ಉಲ್ಲಾರೆ ಹೇಮಕ್ಕ ದೂರ ಪೋಯಿರ್ಗೆ ಯಾರಿದ್ದೀರಾ ಮಾತಾಡಿ ಏರುಳ್ಳಾರ ಪಾತಿರ್ಲಿ ಕಮೆಂಟ್ ಪಾಡ್ಲೆ ಏರುಳ್ಳಾರು ಐನ್ ಜನ ಉಳ್ಳೇರು ಸುಜಾತಕ್ಕ ಪೋತಾಂಡ ಏರುಳ್ಳಾರು ಪಲ್ಲೆ ಕಮೆಂಟ್ ಪಾಡ್ಲೆ ಸರೋಜಕ್ಕ ಉಳ್ಳೇರ ಅರೆರಡ್ಡು ನೆರಂಡ ಅವಂದಿತ್ತೆ ಬರ್ಪೇರ ಅಪ್ಪ ನೆರಂಡ ಬರ್ಪೇರ ಅಪ್ಪ ಬರ್ಪೇರು ಶೇಖರಣ್ಣಂಜಿ ಲೈಕ್ ಕೊರ್ಲೆ ಶೇಖರಣ್ಣ ಉಳ್ಳಾರೆ ಹದಿನೇಳು ಲೈಕ್ ಬರೋಡಿತ್ತು ನಿಗ್ಲಿಗೆ 17 ಲೈಕ್ ಬರೀದಿದ್ದೆ ಎಂಗ್ಲಿಗೆ ಒನ ಸಾಂಡ್ ಬಂದುಲ್ಲೇರು ಶೇಖರಣ್ಣ ಒನ ಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರಿಯರಿಗೆ ಎಲ್ಲಿ ಹೇಮಕ್ಕ ಉಳ್ಳೇ ಬಂದ್ರೆ ಉಲ್ಲಾರ ಹೇಮಕ್ಕ ಪಾತಿರ್ಲೆ ಶೇಖರಣ್ಣ ಲೈಕ್ ಕೊರಿ ಲೈಕ್ ಡನ್ ಅಂದ್ ನಾಗೇಶ್ ಅಣ್ಣಗ ಏತು ಮದಿಮೆ ಮಾರ್ರೆ ಯಾವು ಇಜ್ಜೆ ಅರೆ ಒಂಜೆ ಆತನು ನಾಗೇಶ್ ಅಣ್ಣಗ ಒಂಜೆ ಮದಿಮೆ ಆತನು ಸತೀಶ್ ಅಣ್ಣ ಒಂಜಿ ಮದಿಮೆ ಆತನು ಅರೆಗ್ ಶೇಖರಣ್ಣ ದಾದಾ ಸ್ಪೆಷಲ್ ಜಯಕಿರಣ್ ಅಣ್ಣ ಉಲ್ಲಾರೆ ಇಪ್ಪಡೆ ಸತೀಶ್ ಅಣ್ಣ ಮದಿಮೆ ಆವಾಡು ನಮ್ಮಕೊಂಜಿ ಗಮ್ಮತ್ ಆಪುಂಡತೆ ಮದಿಮೆ ಆವಾಡ ಅರೆ ಏತ್ಲಾ ಆವಾಡು ನವರಾತ್ರಿಗೆ ಸಿಕ್ಕುವ ಪೊಣ್ಣು ನವರಾತ್ರಿಗೆ ತಿಕ್ಕುಯೇ ನವರಾತ್ರಿಗೆ ಪೊಣ್ಣು ತಿಕ್ಕೊಂಡಿರೆ ಮಂಡ್ಯ ಚಾನಲ್ ಪರ ಎಲ್ಲ ಉಡುಪಿ ಪೋಲೆ ಪೊಣ್ಣು ತಿಕ್ಕೊಂಡು ಪೊಣ್ಣು ಅಲ್ಲ ಎಲ್ಲ ಉಡುಪಿ ಪೋಲೆ ಸತೀಶ್ ಅಣ್ಣ ಪೊಣ್ಣು ತಿಕ್ಕೊಂಡು ಚಾಯ್ಸ್ ನಂಟ್ಲು ಒಂಡಲ್ಲ ಪೊಣ್ಣು ಓಲಾಪುಣ್ ತಿಕ್ಕಿನಲ್ಲೇ ತೊಂಬಲ್ಲೆ ನೆಂಚಿನ ತೀಗಿನಲ್ಲೇ ತಗೊಳ್ಬೋದು ಅವರಿಗೆ ಇಷ್ಟ ಆಗುತ್ತೆ ಪೊಣ್ಣು ಕಿರಣನೆ ಒನಸ್ ಆಂಡ ಆಕೆನೊಂದುಲ್ಲೆರ್ ಒನಸ್ ಆಂಡ್ ಎಂಕ್ಲೆ ವೆಜ್ ಅದೇ ಕೋರಿ ಒನಸ್ ಆಂಡ್ ಸ್ಪೆಷಲ್ ಕೋರಿಗೆ ಶೇಖರ್ ಅಣ್ಣಗೋ ಇರೆಗ್ಲ ಕೋರಿಯಾ ಲೈಕ್ ಕೊರಿಯರ ಹಾಕೊಂಡೆ ಸುದ್ದಿಲ್ಲ ಮಂತು ಜರಾರು ಶೇಖರ್ ಅಣ್ಣ ಲೈಕ್ ಕೊರಿಯಾರೆ ಅರೆ ಕೋರಿಗೆ
ಲೈಕ್ ಕೋರಿ ಕೊಡ್ಬೇಕು, ಗಮ್ಮತ್ ಲೈಕ್ ತಿಂತೀರಾರು ಶೇಖರನ್ನೇ. ಲೈಕ್ ಕೊರ್ಲಿ ಒಂಜಿ ಒಂಜಿ ಪ್ಲೀಸ್ ಲೈಕ್ ಕೊರ್ಲಿ. ಏರ್ ಲೈಕ್ ಕೊಡ್ತಿದ್ದಾರೆ, ಲೈಕ್ ಕೊರ್ಲಿ ಒಂಜಿ ಪಟ ಪಟ ಅಂದು. ಏರ್ ಪುರ ಲೈಕ್ ಕೊಡ್ತಿದ್ದಾರೆ, ಲೈಕ್ ಕೊರ್ಲಿ. ಲೈಕ್ ಕೊರ್ಲಿ, ಲೈಕ್ ಕೊರ್ಲಿ, ಲೈಕ್ ಕೊರ್ಲಿ, ಲೈಕ್ ಏರ್ ಕೊಡ್ತಿದ್ದಾರೆ, ಲೈಕ್ ಕೊರ್ಲಿ. ವೇಷಪಾಡು ನಾ ಪೊಣ್ಣು ಮಸ್ತ್ ತಿಕ್ಕೊಂಡು ಎಲ್ಲ ಉಡುಪಿಡು. ಐಟು ವೇಷದಲ್ಲ ಅವು ಇರೆಗ್ ವೇಷದ ನೆಂಜಿ ಆಪುಂಡತುಲ್ಲೆ ವೇಷ ಪಾಡ್ದಿನನ್ನೇ ಅವನ ಗೊತ್ತಾ ಅಪ್ಪುಜಿ ಸತೀಶನ್ನ. ಇಲ್ಲ ಲೆತಣ್ಣಗನ್ನ ವೇಷ ಪಾಡ್ದು ನನ್ನೆಲ್ಲ ಎತ್ತವಲ್ಲಿ ಪಾಪ ಕಾಮಿಡಿ ಮಾರೆ ಪಾತೆರ ದಾದ ನಾತೆ ಸತೀಶನ್ನ ಬೇಜಾರಲ್ ಪಾಪ ಪರಿಚಯ ನೆರ್ಲೆ ಎಂಕ್ ನೆರ್ಲೇರು ಆಸೆ ದಿಪ್ಪುನೆ ಮಾತಿರೆಗ್ಲಾ ಸರಿ ನೆರ್ಲೆ ಕನಸನ್ ದಿಪ್ಪುನೆ ಕನಸು ಕನಸು ಪಂಪನಿಪ್ಪುನತೆ ಇಂಚನೆ ಆವೋಡು ಏರ್ಲ ಜನ ಇಜ್ಜೇರು ಪೂರ ಪೋಯರು ಬರುವೇರಿತ್ತೆ ಮನಸ್ಸು ಬೇರೆ. ಹೌದಾ ಎಗ್ ಕೈಪುಗ ವೇಷದ ಕೈಪುಗ ಕೈಪಾಪುಣ್ ಮಾಸಾಪುಣ್ ಸತೀಶನಿಗೆ ನವದಾಯ ಕೈಪುಗ ಅಂದ್ ದಾದೆ ಸತೀಶ ನಂಚ ಪನ್ಪುನ ಇರು ದೇವ ತಂದು ವಿಕೆ ಇಸ್ಮಾಯಿಲ್ ಮಂಗಳೂರು ಈರು ಕೇನೊಂದುಲ್ಲೆ ಎಂಕ್ಲ ಕಾರ್ಲ ಇಸ್ಮಾಯಿಲ್ ಅನ್ನ ಫಸ್ಟ್ ಈರ್ಲ ಕುಡ್ಲದಾರ ಈರ್ಲ ಫಸ್ಟ್ ಟೈಮ್ ಮತ್ತೆ ಲೈವ್ ಬತ್ತನ ಲೈಕ್ ಕೊರಿಯಾರ ಇಸ್ಮಾಯಿಲ್ ಅನ್ನ ಲೈವ್ ಬತ್ತಿನೈಕ್ ಮಸ್ತ್ ಟ್ಯಾಂಕ್ಸ್ ಇಸ್ಮಾಯಿಲ್ ಅನ್ನ ಕನೆಕ್ಟ್ ಚಾನೆಲ್ ಕನೆಕ್ಟ್ ಆತ ಕನೆಕ್ಟ್ ಅಲ್ಲವಿ ಮನಸ್ ಮಲ್ತಾರೆ ದಾದಕ್ಕ ಜಿಪ್ಪು ಎಂಚ ಉಳ್ಳರು ಬರ್ಸ ಉಂಡೆ ನಾನಾರ ಟೈಪ್ ಮಲ್ಪಾಡು ಇಸ್ಮಾಯಿಲ್ ಅನ್ನ ಒನಸಂಡೆ ದಾದಾ ಸ್ಪೆಷಲ್ ಸಂಡೆ ದಾದ ಗಮ್ಮತ್ತೀನಿ ಅದು ಫಸ್ಟ್ ಟೈಮ್ ಬರ್ತೀನಿ. ನಿಖಿಲ್ನ ಪೂರಕ್ಕೆ ಎಂಡರ್ ಅಡ್ಡು ಬಿಯರ್ ಬೋರ್ಡ್ ಅವಪನ ಉಲ್ಲೇರ್ ಸತೀಶನ್ನೇ ಕೊರ್ಕ ನಾಗೇಶನ್ನೇ ಉಲ್ಲೇರತ್ತೆ ರಡ್ಡ್ ಹತ್ತು ನಾಲ್ ಕೊರ್ಪೇರು ನಾಲ್ ರಡ್ಡ್ ದಾದೆ ನಾಲ್ ಸತೀಶನ ಇರೇ ಕಮ್ಮಿ ಅಲ್ಪರೆ ಇಜ್ಜವೆ ಇರೆಗ್ ಏತ್ ಕೂಡ ಆತ ಪರ್ಲೇರು ಮದಿಮೆ ಆತೇರು ನನ್ನ ದಸರಾ ಕರಿ ನೆಟ ಬಿಯರೆ ಪರೋಡೆ ಅಕಡೆ ಮಕ್ಕ ಪಂಡೇರತ್ತ ಇಸ್ಮಾಯಿಲ್ ಅನ್ನ ಉಲ್ಲಾರೆ ಉಲ್ಲೇರ ವನಸ್ 11 ಗಂಟೆ ವಿಟ್ಲಾಡಿಯ ಈರು ವಿಟ್ಲಾಡ್ ಉಲ್ಲಾರೆ ಇಸ್ಮಾಯಿಲ್ ಅನ್ನ ವನಸ್ ಆತು ಲೇಟಾ ಹೆಚ್ಚಿನ ಲೇಟ್ ಮನಸ್ಸು 11 ಗಂಟೆ ವನಸ್ ಆತು ಲೇಟಾ ಇರ್ನ ಇರು ಇಸ್ಮೂಲು ಇಟ್ಲಾಡ್ ಉಲ್ಲಾರೆತ್ತೆ ಬೇಲೆದಲ್ಪನೆ ಜಾಬ್ ಉಂಡ ರಡ್ಡ್ ಜನ ಉಲ್ಲೇರು ರಾಜೀವ್ ದೂರ ಬೋದಿತ್ತಾರೆ ರಾಜೀವ್ ಬತ್ತೀರು ಬರ್ಸ ಉಂಡೆ ಬರ್ಸ ಇತ್ತಿಲಿ ಕೋಡೆ ನೈಟ್ ಇತ್ತನು ಬರ್ಸ ಇನಿ ಮಧ್ಯಾಹ್ನ ಎಲ್ಲ ಬರ್ಸ ಇತ್ತುಂಡು ಬಾಂಬೆಡ್ ಉಂಡೆ ಬರ್ಸ ಬಾಂಬೆಡ್ ಇಪ್ಪಂದಿತ್ತೆ ಮುರಣಿಪುರ ದೊಂಬಿತ್ತಿನಿ ದೊಂಬು ಇನಿಲ್ಲ ಅಣ್ಣ ಮಧ್ಯಾಹ್ನ ಒಂಚೂರು ಬರ್ಸ ಇತ್ತುಂಡು ಊರು ಲಾಯ್ಕತೆ ಪನೊಂದುಲ್ಲೆ ರಂದಿಯ ಊರು ಲಾಯ್ಕ್ ಅಂದೇ ಪನೊಂದುಲ್ಲೆ ರಾಜೀವ್ ಅಂದ್ ಎಲ್ಲ ಪೆರ್ಡೂರುಗು ಬಲ್ಲೆ ಅನ್ನ ಅಕ್ಕ ಗಂಟೆಗೆ ಗಮ್ಮತ್ತು ಉಂಡು ಟೆಂಪಲ್ಡು 4 ಗಂಟೆಗೆ ಗಮ್ಮತ್ತು ಉಂಡು ಟೆಂಪಲ್ಡು ಅಂದೇ 4 ಗಂಟೆಗೆ ಗಮ್ಮತ್ತು ಉಂಡೆ ಪುರ್ಸೊತ್ತು ಇಜ್ಜಿ ಮರ್ದು ಕೊರ್ಪುನಿಯೆ ವಿಟ್ಲ ಕೇಲಿಂಜ ಆಸ್ಪತ್ರೆನಾ ಇರ್ದ ಅದ ಅಲ್ಪನ ಇಸ್ಮಾಯಿಲ್ ಅನ್ನ ಪುರ್ಸೊತ್ ಇಜ್ಜಿ ಮರ್ದ್ ಕೊರ್ಪುನಿಯೆ ವಿಟ್ಲಾಡ್ ಕೇಲಿಂಜ ವಿಟ್ಲ ಕೇಲಿಂಜ ದಾದ ಮರ್ದ್ ಕೊರ್ಪುನಿಯೆ
ಈ ಡಾಕ್ಟ್ರಾ ಇಸ್ಮಾಯಿಲ್ ಅನ್ನ ದಾದಾ ಅಲ್ಪ ನೀರು ರಾಜೀವಿ ಅಕ್ಕ ಪರ ವರ್ಷನೇ ಅವ್ ಇಂಚಿ ಮಧ್ಯಾಹ್ನ ಪರ ಪರ ಇಂಚಿ ಲಂಚನ ಎತ್ತನ್ ಪರ ಬತ್ತನ ಒಂತೆ ಮಧ್ಯಾಹ್ನ ಪರ ಬತ್ತಂಡು ಪರ ಒಂಚೂರು ನೈಟ್ ಜಾಸ್ತಿ ಬತ್ತಂಡು ನೈಟ್ ಪರ ಜಾಸ್ತಿ ಒಂತೆ ಜಾಸ್ತಿ ಇತ್ತನ್ ಪರ ಹಿಡ್ದೊಂತೆ ಜಾಸ್ತಿ ಇತ್ತನ್ ಮುಲ್ಪ ಪರ ಇಜ್ಜಿ ಅತ್ತ ಮಾರೇವನಲ್ಲಿರು ಪರ ಇಜ್ಜ ಸತೀಶ್ ಅಣ್ಣ ನೋಡು ಪರ ಇಜ್ಜಿಗೆ ಇಂಚಿಪ್ಪುಡು ಅರೆ ಕೇಂದು ಜಂದ ಸೌಂಡ್ ಆತಿನ ಸತೀಶ್ ಅಣ್ಣಗೆ ರಾಜೀವ್ ಅಕ್ಕ ದಾದಾ ಸ್ಪೆಷಲ್ ಪಂಡಿರಾರು ರಾಜೀವ್ ಅಕ್ಕ ದಾದಾ ಸ್ಪೆಷಲ್ ಅರ್ ಪೋಯರ ಅಂದ್ ರಾಜೀವ್ ಅಕ್ಕ ಬಾಂಬೆಡ್ ಗಮ್ಮತ್ತುಂಡ ಊರು ದಂಡ ಹಸಿರು ಹಸಿರು ಇಟ್ಟಿಟ್ಟುಂದ ಅಲ್ಲದ ಊಜಕ ದುಂಬೆ ತೋಜಿ ವರ್ಷ ಬರೋ ಸತೀಶ್ ಅಣ್ಣ ಇಪ್ಪಾಡು ತರಕಾರಿ ಕೈನೆಲ್ಲ ಗ್ಯಾರ್ಪುಂಡು ತರಕಾರಿ ಕನ್ನಾರ ಗಾಡಿ ಬಂತಂದಿದೆ ಏನು ಪುರ ತರಕಾರಿ ಬಾರ್ದಿಲ್ಲ ಏನ ಅವ್ರು ಶಾಪ್ ಉಂಡೆ ಇಸ್ಮಾಯಿಲ್ ಅನ್ನ ವಿಟ್ಲಾಡ್ ಶಾಪ್ ಉಂಡ ಇರ್ನ ಅದು ಇಲ್ಲ ಇಡ ಮಾಡ್ಬೋದು ಆಯುರ್ವೇದಿಕ್ ಶಾಪ್ ಉಂಡೆ ಅದು ಇಲ್ಲ ಇಡ ಮಲ್ತು ಬಾಬು చెప్తాను ಐಂಜನಲ್ಲ ಗೈಸ್ ಪಾರ್ಟಿಯಲ್ಲಿ ಎಲ್ಲರೂ ಇಂಜನ್ ಐಡೂರು ಕಮೆಂಟ್ ಐಡೂರು ತೋರ್ಚಿ ಎದುರು ಬಲೆ ಪಾತೆರ್ಲಿ ಬಳಿ ಅಲ್ಲಿರ್ತಾರೆ ನಂಗೆ ಪರಿಚಯ ಎಂಕ್ಲ ಪರಿಚಯ ನಿಕ್ಲ ಪರಿಚಯ ಬಲೆ ಕಮೆಂಟ್ ಮಾಡಲಿ ನಿಕ್ಲೆ ಸಪೋರ್ಟ್ ಮಾಡ್ಲಿ ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರೋ ದೂರ ಪೋಯಾರು ಒರಿಲ ಮನಿ ತೊಗೊಂಡಿದ್ದೀರು ಅದು ಎಂಕ್ಲೋ ನೆಟ್ವರ್ಕ್ ಇಜ್ಜ ದಾದ ಅಂದ್ ಗೊತ್ತಾ ಒಂದಿಜ್ಜಿ ಯಾರಿದ್ದೀರಾ ಹೇರ್ಲರು ಎದುರು ಬರ್ಪುನಿ ಎಂಚನ್ನ ಎದುರು ಬರ್ಪುನಿ ಎಂಚಂಡಲ್ಲ ಇತ್ತೇರು ಬತ್ತಾರತ್ತೆ ಎಂಚನೆ ಏಮಕ್ಕ ಕಮೆಂಟ್ ಈ ರೀತಿ ಕಮೆಂಟ್ ಮಾಡಿರತ್ತೆ ಎದುರು ಬರ್ಪುನಿ ಎಂಚನೆ ಇದು ಕಮೆಂಟ್ ಮಾಡಿ ಜರಡ ಗೊತ್ತಾಪುಜಿ ಏರು ಉಲ್ಲಾರು ದಾದ ಕಥೆಂದೆ ಗೊತ್ತಾಪುಜಿ ಈ ರೀತಿ ಎದುರು ಬತ್ತಾರು ಅದೈತೆ ಸತೀಶನಲ್ಲ ಎದುರು ಬತ್ತೇರು ನೆಟ್ವರ್ಕ್ ಇಜ್ಜನ್ನ ಇರೇಗ ಸರಿ ಅಂದ ಎಂಬತ್ತು ಎನ್ನ ವಾಯ್ಸ್ಗೆ ಏನು ಜಾ ಸತೀಶಣ್ಣ ವಾಯ್ಸ್ಗೆ ಏನು ಜಿ ಏನು ಜಿಪ್ಪುಡ ನೆಟ್ವರ್ಕ್ ಇಜ್ಜು ಬಂದಲ್ಲಿ ಹೇಮಕ್ಕ ಹೈಡ್ ಕೆಪಿಗಳು ಒಂದಿತ್ತೇರು ಇತ್ತೆ ಬತ್ತೇರು ಕಮೆಂಟ್ ಪಾಡ್ಲೆ ಪನೋಡ್ಗೆ ಅಂದೆ ಓಕೆ ನಾನು ಅಂಚನೆ ಪನ್ಕ ಅವೇ ಹೇಮಕ್ಕ ನಾನು ಅಂಚನೆ ಅನ್ಪೆ ಕಮೆಂಟ್ ಪಾಡ್ಲೆ ಕಮೆಂಟ್ ಪಾಡ್ಲೆ ಪಂಡ ಪಾಡುಜೇರು ಆಕೆ ಎದುರು ಬಲ್ಲೆ ಪಂಡ ಪಾಡುವೇರ ನೆಟ್ವರ್ಕ್ ಇಜ್ಜನ್ನ ಕೇನು ಜಾ ಎದುರು ಜಾಲುಗು ಅಕ್ಕ ಅವನೊಂದಿಲ್ಲ ಅಂದಂದು ಎದುರು ಬಲೆ ಬಂಡ ಎದುರು ಜಾಲುಗ ಅಕ್ಕ ಏಮಕ್ಕ ತುಲೆ ಎದುರು ಜಾಲುಗು ಬರೋಡಿಗೆ ಅದ ಗೊತ್ತುಂಡಕ್ಕ ಕಮೆಂಟ್ ಪಾಡ್ಲಣ್ಣ ಕಮೆಂಟ್ ಪಾಡುಜೇರು ವೇದಿಕೆ ಬಲೆ ಎದುರು ಬಲೆ ಉಂಡ ಕಮೆಂಟ್ ಎದುರು ಪಂಡ ಇರು ಪಿರವುಡೆ ಇಪ್ಪುಲೆ ಜಜ್ಜಿ ಎದುರು ಬಲೆ ಏಮಕ್ಕ ಕಮೆಂಟ್ ಪಾಡ್ಲೆ ಎದುರು ಕಮೆಂಟ್ ಮಾಡುದು ಅಂತ ಕುಸತ್ತೀರ ಅವ್ನು ಗೊತ್ತಿಲ್ಲ ಕಮೆಂಟ್ ಪಾಡ್ಲೆ ಪನ್ನೋಡತೆ ಏಮಕ್ಕ ಅಂದಂದು ಕಮೆಂಟ್ ಪಾಡ್ಲೆ ಪಂಡ ಪಾಡು ಜೇರಿ ಎದುರು ಬಳೆ ಬನ್ನಿ ಅನಿಲನ್ನೇ ಹಾಯ್ ಹಾಯ್ ಅನಿಲನ್ನ ಹಾಯ್ ದೂರ ಅನಿಲನ್ನೇ ದೂರ ಪೋದಿತ್ತಾರ ಒಣಸ್ಮಲ್ತಾರ ಅನಿಲನ್ನ ಏಮಕ್ಕ ಹಸ್ಬೆಂಡ್ ದೂರ ಪೋಯರು ಒಲ್ಪ ಊರು ಏನಂದ್ರೆ ಅನಿಲನ್ನ ಎಂಕಲ ಕಾರ್ಕಳ ನನ್ನ ದಾಲ ಇಜ್ಜನ್ನ ಪಾತೆರ್ಯಾರ ನನ್ನ ದಾಲ ಪಾತೆರ್ರ ಇಜ್ಜ ಏಮಕ್ಕ ಆಂಡ ಎಂಕ್ಲ ಮದತ್ ಬಿಡ್ಯಾರ
ಓ ಓ ದೇವರೇ ಎಂಕ್ಲೆ ಮದತ್ ಬಿಡಿಯಾರ ಮರ ನನ್ನ ದಾಲ ಪಾತೆರ್ ಹೆಜ್ಜೆ ಅನ್ನ ಪನೊಂದುಲ್ಲೆರತ್ತೆ ಮಕ್ಕ ಕೇಳ ಕಾಂಡೆಗೆಲ್ಲ ಇನ್ನ ತಿಂಡಿ ಮಲ್ದಾರು ಕಾಂಡೆ ತಿಂಡಿ ಅವಳು ಹೆಜ್ಜೆ ತಿಂದು ನಿಖಿಲ್ ನಾಂಡ ಪನೊಂದುಲ್ಲೆರ್ ಎಂಕ್ಲ ಅವನ ಸಾಂಡಿ ಅನಿಲ ಅನ್ನ ಅವನ ಸಾಂಡ್ ಮೆಜ್ಜಿಂಗ್ಲು ನಾನ ಎಲ್ಲೆ ತಿಕ್ಕುಗ ಪನೊಂದುಲ್ಲೆರ್ ಹೇಮಕ್ಕ ಓ ಹೇಮಕ್ಕ ಪಿದನ್ಯ ಓ ಪನೊಂದುಲ್ಲೆರ್ ಅನಿಲ್ ಅನ್ನೆ ಯಾನ್ ಉಡುಪಿ ಅನಿಲ್ ಅನ್ನೆ ಉಡುಪಿದಾರ ಓಕೆ ಓ ಓಕೆ ಉಡುಪಿ ಉಂದೆ ಉಡುಪಿ ಉಡುಪಿದಾರ ಇರು ಎದುರು ಎಲ್ಲ ಕಾಂಡೆ ಪಾಡುನು 90 ಅಂದಾಂದು ಇನಿ ಜಾಸ್ತಿ ಅಂಡ ಎಲ್ಲ ಕಾಂಡೆ ಎದುರು ಪಾಡೋಡು ಆಪುಂಡು ಅಂದೇ ಸತೀಶಣ್ಣ ಕರೆಕ್ಟ್ ಪಂಡಾರ ಇನ್ನು ಜಾಸ್ತಿ ಅಂಡ ಎಲ್ಲ ಎದುರು ಪಾಡೋಡು ಆಪುಂಡು 90 ಅತ್ತೆ ಅವು ದುಂಬ ಅಂಚನೆ ಒಂದಿತ್ತು ಎಂಕ್ಲೆಗ್ ಹೇಮಕ್ಕ ಉಲ್ಲೇರ್ ಹಸ್ಬೆಂಡ್ ದಾದಾ ಅಲ್ಪಿ ಹಸ್ಬೆಂಡ್ ಕೇಂಡೆ ಬನ್ಲ ಹೇಮಕ್ಕವೇ ಅನಿಲ್ ಅನ್ನೆ ಹಂಪನೊಂದುಲ್ಲೆರ್ ಓಕೆ ಓಕೆ ಇರೇನ ಕಾರ್ಲಾಗ್ ಡೈಲಿ ಬರ್ಪೆ ಅಂದೆ ಅನಿಲ್ ಅಣ್ಣ ಕಾರ್ಲಾಗ್ ಡೈಲಿ ಬರ್ಪಾರ ಇರು ಏನು ದಾದ ಬರ್ತದೆ ಬಸಟುಲ್ಲಾರ ಇರು ಅನಿಲ್ ಅಣ್ಣ ಮಸ್ತ್ ಅತ್ ಡ್ರೈವರ್ ಕಾರ್ಲಾಡ್ ದಾಲ ಬೇಲೆ ಉಂಡೇರೆಗ್ ಅತ್ ಬಸಟುಲ್ಲಾರ ಬಸಟ್ಟಿತ್ನಾಗ ಡೈಲಿ ಬರೋದು ಪೋಂದಿಪ್ಪೆರತ್ತೆ ಹಾ ಅಂದ್ ಬರೊಂದುಲ್ಲೆರ್ ಪನೊಂದುಲ್ಲೆರ್ ಬಸಟುಲ್ಲಾರೆ ವೈಟ್ ಬಸಟುಲ್ಲಾರ್ ವೈಟ್ ಬಸಟುಲ್ಲಾರ ಅನಿಲ್ ಅಣ್ಣ ಡ್ರೈವರ ಕಂಡಕ್ಟರ್ ಇರು ಯಾನ್ ಬಸಟ್ ಅಂದ್ ಡ್ರೈವರ ಕಂಡಕ್ಟರ್ ಇರು ಹೇಮಕ್ಕ ಓಕೆ ಪನೊಂದುಲ್ಲೆರ್ ಡ್ರೈವರೇ ಓಕೆ ಓ ಬಸಟ್ಟು ನನ್ನಲ್ಲಿ ಉಡುಪಿ ಬರತ್ತೆ ನೀರಿನ ಬಸಟ್ಟೆ ಬರ್ಕ ಅಂದ್ ಅನಿಲ್ ಅಣ್ಣ ಓ ಬಸಟ್ಟು ಡ್ರೈವರ್ ಇಜ್ಜಿಂಡ ತರೆಬೇನೆ ಆಪುಂಡು ಕಾಂಡೆ ಅಂದೇ ಸತೀಶ್ ಅಣ್ಣ ಎಂಕ್ ದುಂಬ ಅಂಚನೆ ಒಂದಿತ್ತುಂಡು ಬೊಕ ಎದುರು ಪೋದು ಪಾಂಡ ಸರಿ ಆಪುಂಡು ಬೊಕ ಕುಡವ ಆಪುನ ಅನಿಲ ಒಂಚನೆ ಟೈಟ್ ಒಂದು ಎದುರು ಬೆತ್ತಡಿ ಬರಬಾರ್ದು ಹಾ ಅವು ದಾದ ಇಸ್ಮಾಯಿಲ್ ಅನ್ನ ರಡ್ಡ್ ಪೊನ್ನು ಜೋಕುಲು BAMS ಕಲ್ತೊಂದುಲ್ಲೆರ ಅನ್ನ ಇಂಚಿನ ಪಂಡೇರ ಕಲ್ತೊಂದುಲ್ಲೆರ್ ಇಪ್ಪೊಡು ಹೆಚ್ಚಿನ ನಿಮಿಷ ಜೋಕುಲು ಯಾನ್ ಐರ ಬಸಟ್ಟು ಆ ಡ್ರೈವರ್ ಓಕೆ ಓಕೆ ತೂಕ ತಿಕ್ಕಂಡ ಪಾತೆರ್ ಗೈಡ ಅವೇ ಅನಿಲ್ ಅಣ್ಣ ಗುರ್ತೇಜಿ ಬನ್ನೋಡು ಚಾವೆ ಅನಿಲ್ ಅಣ್ಣ ನಾನು ಅವಳ ಪಾತೆರ್ಂಡ ಸತೀಶ್ ಅಣ್ಣ ಜನ ಬೋರ್ಡ್ ಅನಿಲ್ ಅಣ್ಣ ಜನ ಬೋರ್ಡಕ್ಕೆ ನಂದುಲೇರು ಬಸ್ಸಕ್ಕು ಡ್ರೈವರ್ ಅದು ಸತೀಶ್ ಅಣ್ಣೆ ಬರ್ಪೇರಿಗೆ ಜನ ಬೋರ್ಡಕ್ಕೆ ನಂದುಲ್ಲೇರು ಅನಿಲ್ ಅಣ್ಣ ಒಂಜಿ ದಾದಂಡಲ್ಲ ಬಸ್ಸುಡು ಪನ್ಲೇರಿಗೆ ಏರ್ಗೆ ಡ್ರೈವರ್ ಜನ ಬೋರ್ಡಕ್ಕೆ ನಂದುಲ್ಲೇರು ಸತೀಶ್ ಅನ್ನೆ ಕೇಳ್ ಪೋಲೆ ಸತೀಶ್ ಅಣ್ಣ ಬಸ್ಸುಟ್ಟು ಕಿರಣ್ ಅಣ್ಣೆ ಬಂದ್ರೆ ಐಕ್ಯ ಕಡಿಮೆ ಪಾಡೋಡು ಬಂದ್ರೆ ಅಂದಿಯ ಕಿರಣ್ ಅಣ್ಣ ಕಡಿಮೆ ಪಾಡೋಡು ಎನ್ನೊಂದು ಮಾತ್ರ ಅವು ಬೊಕ್ಕ ಜಾಸ್ತಿ ಆಪುಂಡಿ ಭಲೆ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಅನಿಲ್ ಅನ್ನೆ ಸತೀಶ್ ಅಣ್ಣ ತುಲೆ ಪೋಡ್ಗೆ ಬರ್ಪೆ ಅಣ್ಣ ಪನೊಂದುಲ್ಲೆರ್ ಪೋಲೆ ಜನ ಬೋರ್ಡ್ಗೆ ಪೋಲೆ ಸತೀಶ್ ಅಣ್ಣವೇ ಮೈ ಮೈ ಅರಸರ ಅಪ್ಪು ಬಾಸ್ ಬತ್ತೀರ ಲೈಕ್ ಡನ್ ರೀ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಓಕೆ ಅಪ್ಪು ಥ್ಯಾಂಕ್ ಯು ಅವರೇ ಹೇಗಿದ್ದೀರಾ ಅಪ್ಪು ಅವರೇ ಊಟ ಆಯ್ತಾ ನಿಮ್ದು ಇರೇನ ಪುದಾರ ಅಣ್ಣ ಎನ್ನ ಪುದಾರ ಸುರೇಂದ್ರ ಅಂದ್ ಅನಿಲ್ ಅಣ್ಣ ಎನ್ನ ಸುರೇಂದ್ರ ಎಂದು ಪುದಾರ್ ಊಟ ಮಾಡಿದ್ರೆ ಎಲ್ಲರೂ ಊಟ ನಮ್ದು ಆಗಿದೆ ಅಪ್ಪು ಅವರೇ ನಮ್ದು ಊಟ ಆಯ್ತು ನಿಮ್ದಾಯ್ತಾ ನಿಮ್ದು ಊಟ ಆಯ್ತು ಏನ್ ಸ್ಪೆಷಲ್ ಮಳೆ ಉಂಟಾ ಊರಲ್ಲಿ ಅಲೇ ಸತೀಶ್ ಅಣ್ಣ ಇರಗ್ ಬೇಲೆ ಬೋರ್ಡ್ಗೆ ನಂದು ಹೇಮಕ್ಕನ ಹಸ್ಬೆಂಡ್ ಕೇಂಡೇರ್ಗೆ ಸತೀಶ್ ಅಣ್ಣಗ್ ಬೇಲೆ ಬೋರ್ಡ್ಗೆ ನಾ ಹಸ್ಬೆಂಡ್ ಕೇನಿ ಬೇಲೆ ಉಂಡೆ ಹೇಮಕ್ಕ ಎಲ್ಲ ಬರ್ಪೆ ಬೇಲೆ ಎತ್ತಂಡ ಯಾನ್ ಹಿರಿಯಡ್ಕ ಅನಿಲ್ ಅಣ್ಣ ಸತೀಶ್ ಅಣ್ಣ ಹಿರಿಯಡ್ಕ ಅನಿಲ್ ಅಣ್ಣ ಅಂದ್ಪನೊಂದುಲ್ಲೆರ್ ಆರ್ನ ಹಿರಿಯಡ್ಕಗೆ ಅಡೇ ವಿನಯ ಸ್ಟೋರು ದಾದಿ ಜಾಂಡಿಸ್ತ ರನ್ನು ತೀಯರೆ ಬತ್ತಿತ್ತೆ ಅಂಚನ ಇಸ್ಮಾಯಿಲ್ ಅಣ್ಣ ಬತ್ತಿತ್ತಾರ ನೀವು ಇಬ್ಬರು ಚೆನ್ನಾಗಿ ಇದ್ರೆ ಇಡೀ ಜಗತ್ತು ಚೆನ್ನಾಗಿರುತ್ತೆ ಅದರಲ್ಲಿ ನಾನು ಕೂಡ ಒಬ್ಬರಿ ಓಕೆ ಅಪ್ಪು ಅವರೇ ಥ್ಯಾಂಕ್ ಯು ವಿನಯ ಸ್ಟೋರ್ ದಡೇ ಜಾಂಡೀಸ್ ರನ್ನು ತೀಯರ ಬತ್ತಿತ್ತೆ ಪನಂದಿಲ್ಲ ಇಸ್ಮಾಯಿಲ್ ಅಂದೆ ಇಸ್ಮಾಯಿಲ್ ಅಣ್ಣ ಬೋರ್ಡು ಹೇಮಕ್ಕ ಬೋರ್ಡ್ಗೆ ಜಾಬ್ ಇತ್ತಂಡ ಪನೋಡ್ಗೆ ಸತೀಶ್ ಅಣ್ಣಗ್
ಅಪ್ಪು ಅವರ ಊಟ ಆಯ್ತಾ ರೀ? ನಂದು ಊಟ ಆಯ್ತಾ? ನಿಮ್ಮದು ಏನು ಸ್ಪೆಷಲ್ ಅಪ್ಪು ಅವರೇ? ಅಂದೇ ಸತೀಶ್ ಅಣ್ಣ ಅಂಚಾಂಡ ಇರೇನ ಊರುಗು ವರ್ಷಗೊರ ಪೋಪರ್ಗೆ ಅನಿಲ್ ಅನ್ನೆ ವರ್ಷಗೊರ ಪೋಪೆರ್ಗೆ ವಸಂತನ ಎಲ್ಲೆ ಲೋನ್ ಆತ ಅಂದ ವಸಂತನ ಎಲ್ಲೆ ಲೋನು ಹೇಮಕ್ಕ ಐಸ್ಗೆ ಪೈಂಟ್ ಕೊರ್ರಾಗೆ ಅವ ಸತೀಶ್ ಅಣ್ಣ ಐಸ್ಗೆ ಪೈಂಟ್ ಕೊರ್ರಾಗೆ ಹೇಮಕ್ಕನ ಹಸ್ಬೆಂಡ್ ಕೇಂದ್ರತ್ತೀರಿ ಬೇಲೆ ಬಡ ಅಂದು ಐಸ್ಗೆ ಪೈಂಟ್ ಕೊರ್ರಾಗೆ ಅಂದೇ ಅನಿಲ್ ಅಣ್ಣ ಸತೀಶ್ ಅಣ್ಣ ಪನಂದುಲ್ಲೇರು ಅನಿಲ್ ಅನ್ನೆ ಹಿರಿಯಡ್ಕ ಎನ್ನ ದೈವದ ಇಲ್ಲ ಸತೀಶ್ ಅಣ್ಣ ಹಿರಿಯಡ್ ಕಾರಣ ಕುಟುಂಬದ ಇಲ್ಲ ದೈವದ ಇಲ್ಲಿಗೆ ಅನಿಲ್ ಅಣ್ಣನ ರಾಜೀವಿ ಅಕ್ಕ ಮುಲ್ಕಿ ಹಂಚಿ ಬರ್ಪರಾಕೇನಂದುಲ್ಲೇರು ಅಲ್ಲೇ ಕಿರಣ್ ಅಣ್ಣ ಮುಲ್ಕಿದ ಹಂಚಿ ಬರ್ಪರ ಅಂದಕೇನಂದುಲ್ಲೆ ರಾಜೀವಿ ಅಕ್ಕ ಇರ್ಡನಕ್ಕೆ ನಿಪ್ಪೊಡಿ ಇರ್ ಬಸಟುಲಾರ ತಂಚ ಮುಲ್ಕಿದ ಹಂಚಿ ಪೋಪರ ಅಂದಕೇನಂದುಲ್ಲೇರು ಅನಿಲ್ ಅನ್ನಡ ಒಲ್ಪ ಅನಿಲ್ ಅಣ್ಣ ದೈವದ ಇಲ್ಲ ಎಂದು ಸತೀಶ್ ಅನ್ನಕ್ಕೇನಂದುಲ್ಲೇರು ರಾಜೀವಿ ಅಕ್ಕ ಸತೀಶ್ ಬೊಕ್ಕ ಹೇಮ ಅಕ್ಕನ ಊರು ಅಲ್ಲೇ ರಾಜೀವಿ ಅಕ್ಕಕ್ಕೇನಂದುಲ್ಲೇರು ಸತೀಶ್ ಅಣ್ಣನ ಬೊಕ್ಕ ಹೇಮ ಅಕ್ಕನ ಊರು ಓಲುಕೇನಂದುಲ್ಲೇರು ರಾಜೀವಿ ಅಕ್ಕ ಜೋಕುಲ್ಲ ಆಯುರ್ವೇದ ಡಾಕ್ಟ್ರು ಒರ್ತಿ ಮಂಗಳೂರು ನರ್ಸಿಂಗ್ ಹೋಮ್ ಒರ್ತಿ ಶಾಪಿ ಕ್ಲಿನಿಕ್ ಅಂದೇ ಇಸ್ಮಾಯಿಲ್ ಅಣ್ಣ ಆಯುರ್ವೇದಿಕ್ ಡಾಕ್ಟರ್ ಏನಾಗ್ಲತೆ ಒರ್ತಿ ಕುಡ್ಲ ನರ್ಸಿಂಗ್ ಹೋಮ್ಡು ಒರ್ತಿ ಶಾಪಿ ಕ್ಲಿನಿಕ್ ಇರುವೆರ್ಲ ಕುಡ್ಲಾಡೇನಾ ಇಸ್ಮಾಯಿಲ್ ಅಣ್ಣ ರಾಜೀವಿ ಅಕ್ಕ ಅಷ್ಟಮಿಗೆ ದಾದೆ ಸ್ಪೆಷಲ್ಕೇನಂದುಲ್ಲೆ ರಾಜೀವಿ ಅಕ್ಕ ಕರ್ಜಿ ಗುತ್ತು ಅನ್ನ ಪನಂದುಲ್ಲೆ ಹಿರಿಯಾಡ್ ಕಡೆ ಕರ್ಜಿ ಗುತ್ತಿಗೆ ಅನಿಲ್ ಅಣ್ಣ ಕರ್ಜಿ ಗುತ್ತಿಗೆ ಮೂಜಿ ಟ್ರಿಪ್ ಪೋಪೆ ಪನಂದುಲ್ಲೇರು ಅನಿಲ್ ಅನ್ನೆ ಮೂಜಿ ಟ್ರಿಪ್ ಉಡುಪಿಗ ಮುಲ್ಕಿಗ ಅನಿಲ್ ಅಣ್ಣ ಉಡುಪಿ ಹೋಪುನ ಮೂಜಿ ಟ್ರಿಪ್ಪು ಸತೀಶ್ ಅನ್ನೆ ಎನ್ನ ಪೆರ್ಡೂರು ರಾಜೀವಿ ಅಕ್ಕ ಆರ್ನ ಪೆರ್ಡೂರಿಯ ಸತೀಶ್ ಅಣ್ಣನ ಓಕೆ ಹೇಮಕ್ಕ ಸತೀಶ್ ಅಣ್ಣ ಪೋಯರಂದು ಪನಂದುಲ್ಲೇರು ಹೇಮಕ್ಕನ ಗೊತ್ತುಜ್ಜಿ ಓಲ್ ಊರುಂದು ಹೇಮಕ್ಕ ಇಜ್ಜರಂದು ಪೋಯರಂದು ಹೇಮಕ್ಕ ಉಲ್ಲಾರೆ ಮುಲ್ಕಿಗೆ ಪನೊಂದು ಅನಿಲ್ ಕಾರ್ಲಾರ್ದು ಮುಲ್ಕಿಗ ಕುಡ್ಲಾಗಂತೆ ಮಾಮಿಲ್ಲುಂಡಿಗೆ ಸತೀಶ್ ಅಣ್ಣನ ಕರ್ಜಿ ಗುತ್ತುಡು ಅನಿಲ್ ಅಣ್ಣ ಅಂದೇ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಹೆಜೆ ಮಾಡಿ ಗರಡಿ ಪೋಪರೆ ನೇಮಗು ಹೆಜೆ ಮಾಡಿ ಗರಡಿಗೆ ನೇಮಗು ಪೋಪೇನಂದುಲ್ಲೇರು ಹೆಜ್ಜೆ ಎಂಕುಲು ಪೋತುಜ ಅನಿಲನ್ನೇ ಪೋಪೆರು ಕಾರ್ಕಳ ಒಂಜಿ ಟ್ರಿಪ್ಪು ಬೊಕ್ಕ ಉಡುಪಿ ಕುಡ್ಲ ಉಡುಪಿ ಕುಡ್ಲ ಐಟೆ ಕಾರ್ಲಾಡ್ ಒಂಜೇ ಟ್ರಿಪ್ ಅದೇ ಕಾರ್ಲ ಬರ್ಪುನ ಹೊರನೇನಾ ಅನಿಲ್ ಅಣ್ಣ ಕಾರ್ಲ ಗೊರನೆ ಬರ್ಪುನು ಬೊಕ್ಕ ಅಲ್ಪ ಆಡ್ದೆ ಅದೇ ಉಡುಪಿ ಕುಡ್ಲ ಅಲ್ಪನೆ ಮುಲ್ಕಿ ಪೋದು ಉಡುಪಿಗ ಅದೇ ಉಡುಪಿ ಹಿಡ್ದು ಮುಲ್ಕಿ ಕುಡ್ಲ ಅಂಚ ಸತೀಶ್ ಅಣ್ಣ ಹೊರ ಬೈದೆ ಹೆಜೆ ಮಾಡಿ ನೇಮಗ ಹೊರ ಪೋತೆರ್ಗೆ ಹೆಜೆ ಮಾಡಿ ನೇಮಗು ಸತೀಶ್ ಅನ್ನೆ ಹೆಜೆ ಮಾಡಿ ಮುಲ್ಕಿದೆ ಅಣ್ಣ ಗೊತ್ತು ಜೀವಾದ ನಾನು ಹೊಸ ಟಿಪ್ ನತ್ತೆ ಹೆಜೆ ಮಾಡಿ ಮುಲ್ಕಿಡತೆ ಅಂಚತ ಮಂಜುನಾಥನ ಗುರ್ತ ಉಂಡೆ APM ಡ್ರೈವರ್ನ ಕುಡ್ಲ ಟು ಉಡುಪಿ ಇಜ್ಜಿ ಅನ್ನ ಪನಂದುಲ್ಲೇರು ಅನಿಲ್ ಅನ್ನೆ ಹೇಮಕ್ಕ ಒಲ್ಲೇರು ಎನ್ನ ಊರು ದೇರಳ ಕಟ್ಟೆಡು ರಾಜೀವಿ ಅಕ್ಕ ಅಲ್ಲ ರಾಜೀವಿ ಅಕ್ಕ ಹೇಮಕ್ಕನವರು ದೇರಳ ಕಟ್ಟೆಡು ಅವೇ ಕಿರಣ್ ಅನ್ನೆ ಅಕ್ಕನ ಪುದರ್ ಭವ್ಯ ಸತೀಶ್ ಅನ್ನೆ ಅಂದೇ ಪನಂದುಲ್ಲೇರು ರಾಜೀವಿ ಅಕ್ಕ ಉಳ್ಳಾರೆ ಹೇಮಕ್ಕನವರು ದೇರಳ ಕಟ್ಟೆ
ಅನಿಲನ್ನೇ ದಾದ ಪನ್ನಿ ಪಸ್ತ ಬದಾರ ಆರ್ಯನತೆ ಅನಿಲನ್ನ ಏತ್ ಗಂಟೆಗೆ ಕಾರ್ಲ ಗೊರನೇ ಬರ್ಪುನಿಗೆ ಏತ್ ಗಂಟೆ ಕೂಡ ಹೊರಂಡ 1 ಗಂಟೆಗೆ ಏತ ಪಂಡೆ ಇರತ್ತ 1 ಗಂಟೆ ಟೈಮ್ ಗಂಜೆ ನಿಪ್ಪು ಆಯಿರ 1 ಗಂಟೆ ಬರ್ಪಾರ ಬರ್ತಿ ಸತೀಶನ ದೇರಲ್ ಗಟ್ಟೆ ಅಲ್ಪ ಬನಂದಿಲ್ಲ ದೇರಲ್ ಗಟ್ಟೆ ಅಲ್ಪನೇ ದೇರಲ್ ಗಟ್ಟೆಡಿ ಒಂಜಿ ಟ್ರಿಪ್ ಮಾತ್ರಗೆ ಕಾರ್ಲಾಗ ಅನಿಲನ್ನೇ ಪಂಡೇರಲ್ಲ ಒಂಜಿ ಟ್ರಿಪ್ ಮಾತ್ರ ಬರ್ಪುಂಡು ಏತ್ ಗಂಟೆಗೆ ಬರ್ಪುನು ಅನಿಲನ್ನ ಕಾರ್ಲಾಗ ಇರೋ ಸತೀಶನ್ನೇ ಅವರ ಪೋತೆಯ ಅನ್ಪನಂದುಲ್ಲೇರ್ 10 ಗಂಟೆ ಬರ್ಪುನೆ ಓಕೆ 10 ಗಂಟೆಗೆ ಕುಡ್ಲಾಡ ಇಪ್ಪುವೆ ಪನಂದುಲ್ಲೇರನಿ ಕಾರ್ಲಾಡ ಇಪ್ಪುವೆ 10 ಗಂಟೆ ಕಾರ್ಲಾಡ ಇಪ್ಪುವೆರಿಗೆ ಅನಿಲನ್ನೇ 10 ಗಂಟೆ ಕಾರ್ಲಾಡ ಇಪ್ಪುವರತೇರು ಓಕೆ ಉಡುಪಿ ಬರೆತ್ನ ಆರಾಮಸಿಟ್ಟು ಪಂಡ ಓಕೆ ಜೆಪ್ಪುನ ರಾಜೀವ್ ಅಕ್ಕ ಹೇಮಕ್ಕ ಪಂಡೇರು ತುಲೆ ಇರೇನು ಕೇಂಡೇರಿ ರಾಜೀವ್ ಅಕ್ಕನ ಕೇಂಡೇರು ಹೇಮಕ್ಕ ಆರ್ನವ್ರು ದೇರಲ್ ಕಟ್ಟೆಡು ಪಂಡೇರು ಇರು ಜೆಪ್ಪುನೆ ನನ್ನ ರಾಜೀವ್ ಅಕ್ಕ ನಾನು ಜೆಪ್ಪುನೆ ಓಕೆ ಬಾಯ್ ಗುಡ್ ನೈಟ್ ಈತ್ ಬಿಟ್ಟು ಬರ್ತಿ ಸಪೋರ್ಟ್ ಮಲ್ತಾರತೆ ಇಂಗ್ಲ ಕಡೆದ ಮಸ್ತ್ ಟ್ಯಾಂಕ್ಸ್ ಸರಿಯಾಗಿ ಬೊಕ್ಕ ಇಜ್ಜಿ 10 ಬಿಡ್ರಾಗೆ ಬಸ್ಸು ಉಡುಪಿಗೆ ಕಾರ್ಲಾಡ್ದು ಓಕೆ ರಾಜೀವ್ ಅಕ್ಕ ಈತ್ ಕೊಡ್ತು ಲೈವ್ಗೆ ಬತ್ತನಾಗ ಮಸ್ತ್ ಟ್ಯಾಂಕ್ಸ್ ಇಂಗ್ಲ ಅವೇ ಕಡೆದ ಮಸ್ತ್ ಟ್ಯಾಂಕ್ಸ್ ಸರಿಯಾಗಿ ನಿಗುಲು ಏತ್ ಗಂಟೆ ಜೆಪ್ಪುನು ಎಂಕುಲು ಜೆಪ್ಪುನಗ 10:30 11 ಇಂಚ ಆಪುಂಡಿ ರಾಜೀವ್ ಅಕ್ಕ ತಡ ಆಪುಂಡು ಅವರೆಲ್ಲ ಬೇಗ ಜೆಪ್ಪು ಅವರೆಲ್ಲ ಲೇಟ್ ಆಪುಂಡು ಎಡಿಟಿಂಗ್ ಬೇಗ ಆದಿತ್ತಂದ್ರೆ ಬೇಗ ಅಕ್ಕ ಉಂತುಲೇ ಬನಂದುಲ್ಲೇರ್ ಅಲ್ಲೇ ರಾಜೀವ್ ಅಕ್ಕ ಉಂತುಲೇ ಬನಂದುಲ್ಲೇರ್ ಅನಿಲನ್ನೇ ಪೋರ್ಚಿ ಉಂತುಲೇ ರಾತ್ರಿ ಆತೆ ಕತ್ತಲೆಗೆ ದೂರ ಪೋಪಾರು ಉಂತುಲೇ ಬನಂದುಲ್ಲೇರ್ ಜ್ಯೋತಿ ಅಕ್ಕ ಬತ್ತೇರು ಹಾಯ್ ಹಲೋ ಬನಂದುಲ್ಲೇರ್ ಹಲೋ ಜ್ಯೋತಿ ಅಕ್ಕ ಎಂಚಲ್ಲರು ಅನಸಂಡ ಜೋಕುಲು ಎಂಚಲ್ಲೇರು ಜೋಕುಲ್ ಜೆತ್ತಾರ ಜ್ಯೋತಿ ಅಕ್ಕ ಟೈಮ್ ಬತ್ತಂಡ ಓದದು ಪೂರ ಆಂಡೆ ಜೋಕುಲ್ನ ಕಿರಾಣನೆ ಟಿಕೆಟ್ ಫ್ರೀ ಪಂದು ಅಂದಿಯ ಕಿರಾಣನ್ನ ಟಿಕೆಟ್ ಫ್ರೀ ಆಪುಂಡು ಆರ್ನ ಗಾಡಿಡ್ ಪೋಂಡ ಐಕ್ ಪೋಪುನು ಬನ್ನಿ ಬಸ್ ಬಿಡ್ರ ಆರು ಡ್ರೈವರ್ ಆತ ಯಾರು ಕಂಡಕ್ಟರ್ ಅತ್ತು ಮಾರ್ರೆ ಯಾನ್ಲ ಕೇಂಡೆ ಪನ್ಲೆ ಅವೇ ಹೇಮ ಅಕ್ಕನ್ ಬತ್ತೇನ ಪನ್ಪ ಹೇಮಕ್ಕ ಪೋಯರಿ ಹೇಮಕ್ಕನ್ ಬರ್ಪೇರ ಮಧ್ಯಾಹ್ನ ಅವರ ಬರ್ಪುಜೇರಾರು ಬತ್ತೆಡ ಬರುವೇರು ಬತ್ತೇನ ಪನ್ಪ ಜಪ್ಪರಾಗ ಗಂಟೆ ದಾಯಗತೆ ಅಂದಿ ಜಪ್ಪರಾಗ ಗಂಟೆ ದಾಯತೆ ಅಂದ ಆಲ್ಕೇರ್ನು ಗಂಟೆ ಎತ್ತಾನು ಜಪ್ಪರ ಗಂಟೆ ದಾಯಿ ರಾಜೀವ್ ಅಕ್ಕ ತೆಲ್ತಂದುಲ್ಲೆ ಅಲ್ಲ ಹೇಮಕ್ಕ ಉಳ್ಳೇರಿಯೇ ಹೇಮಕ್ಕ ರಾಜೀವ್ ಅಕ್ಕ ಕೇಂಡೆ ಪಂಡ್ರ ಬಂಡಾರತ ಎನಪ್ಪಾಯ ಬೊಕ್ಕ ನಿಟ್ಟೆ ಹಾಸ್ಪಿಟಲ್ ಉಂಡತೆ ಅಲ್ಪನೆ ದೇರಲ್ ಕಟ್ಟೆ ಪನಂದುಲ್ಲೇರ ಸತೀಶನೆ ಕೇಂಡರತೆ ಕಡೆ ದೇರಲ್ ಕಟ್ಟೆ ಒಲ್ಪ ಅಂದ ಐಕಾರ್ ಪನ್ನಿ ಓಕೆ ಅಲ್ಲ ಅಂಚಿ ಬತ್ತುಂಡ ಹೇಮಕ್ಕ ನಾಡೆ ಪೋಲಿ ಅನಿಲನ್ನೇ ಬಲೆ ಪನಂದುಲ್ಲೇರು ಓಕೆ ಅನಿಲನ್ನ ಬರ್ಕ ಫ್ರೀ ಮಲ್ಪುಗ ಪನಂದುಲ್ಲೇರು ಅನಿಲನ್ನೇ ಉಡುಪಿಗೆ ಫ್ರೀ ತೋಪೇರಾರು ಚಕ್ಕಿಂಗ್ ಬರ್ಪುಜೇರು ಅಂಚಿ ಬರ್ಪುಜೇರು ಇಂಚಿ ವಿಶಾಲ್ಡ್ ಮಾತ್ರ ಅತೆ ಅನಿಲನ್ನ ವಿಶಾಲ್ಡ್ ಮಾತ್ರ ಅತೆ ಚಕ್ಕಿಂಗ್ ಮಗಳ ಬಸಟ್ಟು ಪೂರೈಜಿ ವಿಶಾಲ್ಡ್ ಮಾತ್ರ ಚಕ್ಕಿಂಗ್ ಜಾಸ್ತಿ ಮುಲ್ಪ ಪಗೇಲ್ ಇತ್ತೆ ಸತೀಶನವರು ಇತ್ತೆ ಪಗೇಲ್ಗೆ ಆರು ಪಿದ ಎರಡು ಉಳ್ಳೇರು ಮಾತೆರ್ಲ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಒನಸಂಡೆ ದಾದಕ ಜಿಪ್ಪು ಹೇಮಕ್ಕ ಪನಂದುಲ್ಲೇರು ಓಕೆ ರಾಜೀವಿ ಅಕ್ಕ ಹೇಮಕ್ಕ ಓಕೆ ರಾಜೀವಿ ಅಕ್ಕ ಪನಂದು ಜ್ಯೋತಿ ಅಕ್ಕ ಲೈಕ್ ಕೊರಿಯಾರೆ ಅನಿಲನ್ನ ಎಲ್ಲೆಲ್ಲ ಬಲೆ ಲೈವ್ಗೂ ಪನಂದು ಅನಿಲನ್ನ ಎಲ್ಲೆಲ್ಲ ಬಲೆ ಲೈವ್ಗೂ ಪನಂದುಲ್ಲೇರು ಸತೀಶನ್ನೇ ಎಲ್ಲೆಲ್ಲ ಬಲೆವೆ ಅನಿಲನ್ನ ಲೈವ್ಗೂ ಚೆಕ್ಕಿಂಗ್ ಇಜ್ಜಿ ನಮ್ಮ ಇಟ್ ಅಂದಿಯೇ ವಿಶಾಲ್ಡ್ ಮಾತ್ರ ಅತೆ ಚೆಕ್ಕಿಂಗ್ ವಿಶಾಲ್ ಬಸುಟ್ಟು ಮಸ್ತ್ ಚೆಕ್ಕಿಂಗ್ ಉಂಡು ರಾಜೀವಿ ಅಕ್ಕ ಡ್ರೈವರ್ ಆಂಡ ಮಲ್ಲೆಜ್ಜಿ ಡ್ರೈವರ್ನ ಬರಿತ ಸೀಟುಡು ಕುಲ್ಲುಗ ಅಂದ್ ಟಿಕೆಟ್ ಉಪ್ಪಂದೆ ಪೋವಲಿ ಅಂದ್ ರಾಜೀವಿ ಅಕ್ಕ ಪನಂದುಲ್ಲೇರು ಡ್ರೈವರ್ನ ಬರಿತ ಕುಲ್ಲುಗ ಡ್ರೈವರ್ಡ ಪಾತೆರಂದು ಪೋಯಿ ಕಂಡಕ್ಟರ್ ಬತ್ತೆರಡ ಮನಿ ಪೊರ್ಚಿ ದುಡ್ಡು ದೆಪ್ಪೊರ್ಚಿ ಅಂದ್ ಡ್ರೈವರ್ನ ಗುರ್ತುಂಡು ಬಂಡಾಂಡು ಹೇಮಕ್ಕ ಓಕೆ ಬಲ್ಲೆಯನ್ನ ಪನಂದುಲ್ಲೇರು ಓಕೆ ಹೇಮಕ್ಕ ಬತ್ತನ ಬರ್ಕ ಜ್ಯೋತಿ ಅಕ್ಕ ನೀರ್ ದೋಸೆ ಪೇರು ಅಂದೆ ಎಂಕ್ಲೇಗ್ಲವೇ
ಎಂಕ್ಲಲ್ಲ ಸೇಮ್ ಎಂಕ್ಲೆಗ್ಲ ಅವೇ ಜ್ಯೋತಿ ಅಕ್ಕ. ಮುಲ್ತೆ ಫತ ಇದೆ ನಂದು ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಕಂಡು ಕೊನೆಯರ ಅಂದು ಸೇಮ್ ಎಂಕ್ಲೆಗ್ಲ ಅವೇ. ರಾಜೀವಿ ಅಕ್ಕ ಹಾಯ್ ಜ್ಯೋತಿ ಪನಂದುಲ್ಲೇರ್ ಅರೆ ಗುರ್ತಂಡ ಅಂದ್ ಜ್ಯೋತಿ ಅಕ್ಕ ಹಾಯ್ ಜ್ಯೋತಿ ಪನಂದುಲ್ಲೇರ್ ತುಲೆ ರಾಜೀವಿ ಅಕ್ಕ ಇರೆಗ್ ಹಾಯ್ ಪನಂದುಲ್ಲೇರ್ ಜ್ಯೋತಿ ಅಕ್ಕ ಅಗ್ಲು ಸಂಬಂಧದಗ್ಲ ಅಂದ್ ಅರೆ ಗುರ್ತಂಡ ಅಗ್ಲು ಅಂದ್ ಮೆಗ್ದಿ ಬಲ್ದಿ ಅಂದ್ ರಾಜೀವಿ ಅಕ್ಕಲ ಜ್ಯೋತಿ ಅಕ್ಕಲ ಅನಿಲನ್ನೆ ಲೈವ್ಗ್ ಬರ್ರೆಗ್ ಆಪುಜಿ ಅನ್ನ ಎನ್ನ ಡ್ಯೂಟಿ ಮುಗ್ಗಿನ 11:45 ಆಪುಂಡು ಓ ಅತ್ ಲೇಟ್ ಆಪುಂಡು ಅನಿಲ್ ಅನ್ನ ಇನಿ ರಜೆನಾ ಅನಿಲ್ ಅನ್ನ ಇರೆಗ್ 11:45 ಆಪುಂಡು ಇರ್ನ ಡ್ಯೂಟಿ ಮುಗ್ಗಿನಾಗ ಇನಿ ರಜೆನಾ ಜ್ಯೋತಿ ಅಕ್ಕ ಲೈಕ್ ಕೊರಿಯಪನ ಥ್ಯಾಂಕ್ ಯು ಜ್ಯೋತಿ ಅಕ್ಕ ರಾಜೀವಿ ಅಕ್ಕ ಬಲೆ ಇರ್ಲಪ ನಂದುಲ್ಲೇರ್ ಅನಿಲ್ ಅನ್ನೆ ಆರು ಬಾಂಬೆ ಡುಲ್ಲೇರ್ಗೆ ಆರು ಬರ್ನಾಗ ಆರು ಎಪ್ಪ ಬರ್ಪೆರ್ ಗೊತ್ತುಜ್ಜಿ ಅನಿಲ್ ಅನ್ನ ಬಿಆರ್ ಜಾಸ್ತಿ ಆಂಡ್ ಕಣ್ಣುಗ್ ತೋಜಂದ್ ಪಗೇಲುಂದು ಅಂದಿ ಅರೆಗ್ ಬಿಆರ್ ಜಾಸ್ತಿ ಆಂಡ್ ಇತ್ತೆ ರಾತ್ರಿನ ಪಗೆಲ ಒವುಂದೇ ಗೊತ್ತಾಪುಜಿ ಸತೀಶ್ ಅಣ್ಣಗ್ ನನ್ನದಲ್ಲ ಪಾತಿರು ಜೆಲ್ಲ ಪಾತಿರು ಬನ್ನಿ ಅಂತ ಆರು ಉಲ್ಲೇರ್ ಹೇಮಕ್ಕ ಆರು ಅರೆ ಮನಸ್ಸು ದಡೇನಿ ಬಿಡ ಬತ್ತೇರು ಅಂದಿ ಬಿಆರ್ ಜಾಸ್ತಿ ಆದ್ ಹೇಮಕ್ಕ ಅರೆಗ್ ಇತ್ತೆ ಕಣ್ಣುಗಾರೆಗ್ ರಾತ್ರಿ ಅವು ಪಗೆಲ ಒಂದು ಗೊತ್ತಾಪುಜಿ ಗುಡ್ ನೈಟ್ ಪನಂದುಲ್ಲೇರ್ ಕಿರಣ್ ಅಣ್ಣೆ ಓಕೆ ಕಿರಣ್ ಅಣ್ಣ ಎಂಕ್ಲ ಗುಡ್ ಕಡೆಗ್ಲ ನೈಟ್ ಇರೆಗ್ಲ ಬಾಯ್ ಗುಡ್ ಸಪೋರ್ಟ್ ನೈಟ್ ಮಲ್ತ್ ಸ್ವೀಟ್ ಸಪೋರ್ಟ್ ಡ್ರೀಮ್ಸ್ ಮಲ್ತ್ನಿಕ್ ಮಸ್ತ್ ಥ್ಯಾಂಕ್ಸ್. ಈತ್ ಕೊಡ್ತು ಲೈಕ್ ಬತ್ತನಕ್ ಮಸ್ತ್ ಥ್ಯಾಂಕ್ಸ್ ಕಿರಣ್ ಅಣ್ಣ ಅಂದೆ ಅನ್ನ ಪುರ್ಸೊತ್ ಇಪ್ಪುನಗ ಬಲೆ ಲೈವ್ಗ್ ಪನಂದುಲ್ಲೇರ್ ಅಂಜೆ ಕಿರಣ್ ಅಣ್ಣತ್ ಆರ್ನ ಪುದರ್ ದಾದ ಅನಿಲ್ ಅಣ್ಣ ಅನಿಲ್ ಅನ್ನೆ ಅರೆಗ್ 11:45 ಮುಟ್ಟ ಒಂಡಿಗೆ ಡ್ಯೂಟಿ ಇನ್ನು ಸಂಡೆ ಆತ ರಜೆಡ ರಜೆ ನನ್ ಜ್ಯೋತಿ ಅಕ್ಕ ಓಕೆ ಪನಂದುಲ್ಲೇರ್ ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಮಾತೆರೆಗ್ಲ ಪನಂದುಲ್ಲೇರ್ ರಾಜೀವಿ ಅಕ್ಕ ಓಕೆ ರಾಜೀವಿ ಅಕ್ಕ ಎಂಕ್ಲ ಬಾಯ್ ಕಡೆಗ್ಲ ಗುಡ್ ನೈಟ್ ಈತ್ ಬರ್ತು ಲೈವ್ಗ್ ಬರ್ತಾರ ಬತ್ತಾರತ ಮಸ್ತ್ ಸಪೋರ್ಟ್ ಮಾಡ್ತಾರ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲ ಕಡೆ ಇರ್ದು ಓಕೆ ಬಾಯ್ ಗುಡ್ ನೈಟ್ ರಾಜೀವಿ ಅಕ್ಕ ಜ್ಯೋತಿ ಅಕ್ಕ ಹಾಯ್ ಪನಂದುಲ್ಲೇರ್ ಹಾಯ್ ಜ್ಯೋತಿ ಅಕ್ಕ ಹಾಯ್ ಹಾಯ್ ಪನ್ಲೆ ಹಾಯ್ ಪನ್ಲೆ ಪಾತೆರ್ಲೆ ದಾದೇನಿ ಗಮ್ಮತ್ ಮಲ್ತರು ನೀರ್ ಸಂಡೆ ಆತ ದೋಸೆ ಎಲ್ಲ ಪೇರ್ ಅಂಚತ್ತಿ ಬನ್ಯತಾರ್ ವನಸ್ ಗವ್ವ್ ಆಪುಂಡ ಗವ್ವೆಗೆ ಅರೆಗ್ಲ ಎಂಚಿನ ವನಸ್ಗೆ ಆಪುಂಡವು ಆಪುಂಡು ಅದೇ ಜ್ಯೋತಿ ಅಕ್ಕ ದಾನೆ ಒಂದೆ ಪೇರು ಎಲ್ಲ ಒಣಸು ಉಂಟು ದೋಸೆ ಮಾತ್ರ ತಾನೆ ಆ ದುಂಬು ಪೂರ ಜಾಸ್ತಿ ಆಯ್ತಾ ಬಿನ್ನೇರು ಬರಬಣ್ಣ ಪೇರೆಲ್ಲ ನೀರು ದೋಸೆ ಎಲ್ಲ ಇತ್ತೆ ಕೋರಿ ರೊಟ್ಟಿ ಇತ್ತೆ ಕೋರಿ ದೋಸೆ ದೋಸೆಲ್ಲ ಬೋತು ರೊಟ್ಟಿ ಕೋರಿ ರೊಟ್ಟಿ ಇತ್ತೆ ಮಾಮಿ ಜೀದಿ ಯಾನ್ ಇತ್ತೆ ಲಕ್ಕಿನಿ ಸತೀಶನ್ ಇತ್ತೆ ಲಕ್ಕಿನಿ ಯಾರು ಕೆಲವು ಮೆಸೇಜ್ ಹೋಯ್ದನು ಮಾರ್ರೆ ಹೇಮಕ್ಕ ಓಕೆ ಗುಡ್ ನೈಟ್ ಬಾಯ್ ಬಂತೇರು ನೆಟ್ ಇಜ್ಜಿ ಇನಿ ರಜೆನೆ ಇನಿ ರಜೆ ಅಂಚ ಮೊಬೈಲ್ ನೇಲುನು ಅಂಚ ನೇಲುನ ಅನಿಲ್ ಅನ್ನ ಅಂಚ ಮೊಬೈಲ್ ಡುಲ್ಲ ರತೆ ಮೂಲರು ನೆಟ್ವರ್ಕ್ ಕಮೆಂಟ್ಲ ಬರ್ಪುಜಿ ಮಾರ್ರೆ ಅಂಚ ಮೊಬೈಲ್ ನೇಲುನಿ ಪನೊಂದುಲ್ಲೇರ್ ಬಾರಿ ಪಿರವುಲ್ಲೆ ಮಾರ್ರೆ ಅಂಚ ಮೊಬೈಲ್ ನೇಲುನಿ ಹೇಮಕ್ಕ ಓಕೆ ಗುಡ್ ನೈಟ್ ಬಾಯ್ ಓಕೆ ಹೇಮಕ್ಕ ಗುಡ್ ನೈಟ್ ಬಾಯ್ ರೆಗ್ಲ ಇದು ಬರ್ತು ಬತ್ತನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಹೇಮಕ್ಕ ಗುರ್ತ ಇಜ್ಜೆ ಪನೊಂದುಲ್ಲೇರ್ ರಾಜೀವಿ ಅಕ್ಕ ಮಾರ್ನಿಂಗ್ 5 ಗಂಟೆಗೆ ಪೋಪೆ ಇಲ್ಲಾಡ್ದು 6 ಗಂಟೆಗೆ ಬುಡ್ರೆ ಕಾಂಡೆ 5 ಗಂಟೆಗೆ ಇಲ್ಲಾಡ್ದು ಪೋಡು 6 ಗಂಟೆಗೆ ಬಸ್ ಬಿಡ್ರೆ ಅತೆ ಅನಿಲ್ ಅನ್ನ ಡ್ಯೂಟಿ ಜಾಸ್ತಿ ಟೈಮ್ ಮತ್ತೆ ಡ್ರೈವರ್ ನಕ್ಲೆ ಪುರ ಕಾಂಡೆ ದೂರ ದೂರ ಅಂಚೆನತೆಯ ಅಂದೆ ಅನಿಲ್ ಅನ್ನ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಹೇಮಕ್ಕ ಒಲ್ಪ ಬಾರ್ ಓಪನ್ ಉಂಡ ಹೇಮಕ್ಕ ಕೆಲವೊಂದುಲ್ಲೇರ್ ಹೇಮಕ್ಕ ಪೋಯೇರ್ ಅನಿಲ್ ಅನ್ನ ಶಿವಕುಮಾರ್ DM ಹೋ ಕುಶಲ್ ಉಲ್ಲೇರಾ ಅಂದೆ ಶಿವಕುಮಾರ್ ಅಣ್ಣ ಕುಶಲ್ ಉಲ್ಲೇರ್ ಪುರ ಇರ್ ಫಸ್ಟ್ ಟೈಮ್ ಲೈವ್ ಬತ್ತನತ್ತೆ ಶಿವಕುಮಾರ್ ಅಣ್ಣ ಒಂಜಿ ಲೈಕ್ ಕೊರ್ಲೆ ಅವೇ ಶಿವಕುಮಾರ್ ಅಣ್ಣ ಒಂಜಿ ಲೈಕ್ ಕೊರ್ಲೆ ಎಂಕ್ಲ ಚಾನೆಲ್ ಕನೆಕ್ಟ್ ಆದ್ ಜರ್ಡ ಚಾನೆಲ್ ಕನೆಕ್ಟ್ ಆಲೆ ಹೇಮಕ್ಕ ರಾಜೀವಿ ಅಕ್ಕನ ಓಲೋ ಮುಂಬೈಡ್ ಇಲ್ಲು ಆರು ಬೊಂಬೈಡ್ ಇಪ್ಪುನಿ ಯಾರನ್ನ ಇಲ್ಲು ಮುಲ್ಕಿಡ್ಗೆ ಹೇಮಕ್ಕ ರಾಜೀವಿ ಅಕ್ಕ ಮುಲ್ಕಿದಾರ ಆರು ಬಾಂಬೆ ಡಿಪ್ಪುನಿಗೆ
ಯಾನ್ ಇತ್ತೆಲ್ಲ ಅಕ್ಕಿನಿ ಕೋರಿಕ್ಲೆಪುಂಡು ಎಂಕಲ್ನ ಅಂದೇ ಸತೀಶ್ ಅನ್ನ ಕೋರಿಕ್ಲೆ ತಂದುಂಡ ಶಿಬಕ್ಕ ಬತ್ತೀರ ಒನಸ ಆಂಡಕ್ಕೆ ಏನಂದುಲ್ಲೇರು ಒನಸ ಆಂಡ್ ಶಿಬಕ್ಕ ಇರ್ನಾಂಡೆ ಜ್ಯೋತಿ ಅಕ್ಕ ಆಪುಂಡಿ ಪನಂದುಲ್ಲೇರು ದಾದಾ ಆಪುಂಡಿ ಜ್ಯೋತಿ ಅಕ್ಕ ವನಸ್ಗೆ ಪೇರ ಒನಸಕ್ ಪೇರು ಅಂದಿ ಆಪುಂಡು ಇಸ್ಮಾಯಿಲ್ ಅನ್ನ ನಿಕ್ಲೇನ ವನಸ್ ಏಪು ಓಕೆ ನಂದುಲ್ಲೇರು ಎಂಕಲ್ನ ವನಸ ಆತುಂಡು ಇಸ್ಮಾಯಿಲ್ ಅನ್ನ ವನಸ್ ಮಲ್ತಿ ಬರ್ಪುಂಡ್ಲ ಇವಾಗ ಜನ್ಸ್ ಮಸ್ತ್ ಲೇಟ್ ಆಪುಂಡು ವನಸ ಆಂಡ ಇಸ್ಮಾಯಿಲ್ ಅನ್ನ ಇರ್ನ ವನಸ ಆಂಡ ಇಸ್ಮಾಯಿಲ್ ಅನ್ನ ಜ್ಯೋತಿ ಅಕ್ಕ ಎಂಕ್ಲೆಗ್ ಅಷ್ಟಮಿ ಉಡುಪಿದ ನಿಕ್ಲೆಗ್ ಅಷ್ಟಮಿ ಉಡುಪಿದ ಇರು ಉಡುಪಿಡ್ ಕೈತಾಲುಲ್ಲ ರತೆ ಉಡುಪಿಗೆ ಅಂಚೆರೆಗ್ ಅಷ್ಟಮಿ ಓಕೆ ಅಷ್ಟಮಿ ಗಮ್ಮತ್ ಉಂಡತೆ ರಜೆ ಇತ್ತನ ಮಾತ್ರ ಅಂತೆ ಫ್ರೀ ಇಪ್ಪುನ ಅತೇನಿಲ್ಲ ನಮ್ಮಕ್ಕೆ ಪಲ ಡ್ಯೂಟಿ ಇದೆ ಓ ದೇವರೇ ಏತ್ ಪೊರ್ತುಗು ಡ್ಯೂಟಿ ದಾದೆ ಜ್ಯೋತಿ ಅಕ್ಕ ಅವ ಅನಿಲನ್ನಾಗಿ ಡ್ಯೂಟಿ ಅಂಚ ಡ್ರೈವರ್ ಅತ್ತೆ ಅಂಚ ಅರೆಗ್ ಡ್ಯೂಟಿ ಕಾಂಡೆ ಬೊಲ್ಪುಗು ಬೇಗ ಬೈಯಡ್ 11:45 ಮುಟ್ಟ ಅಂಚ ಸಂಬಳ ಬೋಡ ಮಲ್ಪೋಡು ಅಪ್ಪುಂಡು ಅಂದಿ ಅನಿಲನ್ನ ದಾದಾ ಅಲ್ಪುನು ನಮ ಗೋವು ಬೇಲೆ ಉಂಡವೆನ್ ಮಲ್ಪೊಡೆ ಆಪುಂಡೆ ಎಣ್ಣೆ ಬಿಡ್ದಂಡೆಲ್ಲ ಮೇಲೆ ಮಲ್ಪೊಡೆ ಆಪುಂಡು ಗಮ್ಮತ್ತಿಯ ಪನಂದುಲೇರು ಜ್ಯೋತಿ ಅಕ್ಕ ಅಂದೆ ಗಮ್ಮತ್ತ ಜ್ಯೋತಿ ಅಕ್ಕ ಒಲ್ಪ ಉಡುಪಿಡು ಕೇನೊಂದುಲ್ಲೇರು ಜ್ಯೋತಿ ಅಕ್ಕತಲೆ ಅನಿಲನ್ನೇ ಕೇನೊಂದುಲ್ಲೇರು ಒಲ್ಪ ಉಡುಪಿಡು ಎಂದು ಸತೀಶನ್ನೇ ದಾದಾ ಅಂಡಲ ಮಲ್ಪೊಡತ ಅನಿಲನ್ನ ಅಂದಿ ದಾದಾ ಅಂಡಲ ಮಲ್ಪೊಡತ ಬೇಲೆ ಎಂಕುಲು ತುಳು ಬರ್ಪುಂಡು ಒಂತೆ ಪಾತೆರ್ಡು ಯಾವ ಪಾತೆರಂಡ ಯಾವ ಪನಂದುಲ್ಲೇರು ಶಿವನ್ನೇ ಶಿವಣ್ಣ ಲೈಕ್ ಕೊರಿಯಾರೆ ಶಿವಣ್ಣ ಒನಸ ಆಂಡೆ ಇರೆಗ್ ಏತ್ ತುಳು ಬರ್ಪುನ ಅತ್ ಪಾತಿರ್ಲಿ ಇರೆಗ್ ಏತ್ ತುಳು ಬರ್ಪುನ ಅತ್ ಪಾತೆರ್ಲೆ ತುಳುಟೆ ಪಾತೆರ್ ಗವೆ ಅನಿಲನ್ನೇ ಹಾಪನಂದುಲ್ಲೇರು ಕಲ್ಪರೆ ಆತುಜಿ ಅದಾಗ ಅಂದಿ ಅನಿಲನ್ನ ಅಪ್ಪ ಕಲ್ಪರೆ ಆತು ಜತೆ ದಾದಾ ಅಲ್ಪು ಕಲ್ತಂಡಲ ದಾದಾ ಜಾಬ್ ಬಾರಿ ಕಡಿಮೆ ಅತ್ತೆ ಅನಿಲನ್ನ ಏತ್ ಕಲ್ತಂಡಲ ಇತ್ತೆ ಬೇಲೆ ಪೂರ ಕಷ್ಟ ಐತಿ ಆತೆ ದುಡ್ಡು ಇತ್ತಂಡ ಆಪುಂಡು ನಮಕ್ ದುಡ್ಲ ಬೋಡೆ ಅತ್ ಕಟ್ರ ಕಲ್ಪರ್ಲ ಕಲ್ಪೊಡು ದುಡ್ಡುಲ ಆತೆ ಬೋಡಿತ್ತೆ ಸತೀಶನ್ನ ಅನಿಲನ್ನ ಕೋರಿ ಕೊರ್ಪುನ ಉಂಡಾಕೇನಂದುಲ್ಲೇರು ಅಲೆ ಅನಿಲನ್ನ ಇರಡೆ ಕೋರಿ ಕೊರ್ಪುನ ಕೋರಿ ಉಂಡಾಕೇನಂದುಲ್ಲೇರು ಸತೀಶನ್ನೇ ಇತ್ತೆ ಬಂಗ ಬರೋಡತೆ ಇತ್ತೆ ಬಂಗ ಬಿಡೋಡ ಅಂದ ಅನಿಲನ್ನ ದಾದಾ ಅಲ್ಪುನು ಅನಿಲನ್ನೇ ಅನ್ನ ಸಾಲಾರಿ ಏತಿ ಇಪ್ಪು ಪನ್ಲೆಗೆ ಇರೆಗ ಅನಿಲನ್ನ ಏರೆಗ್ ಸಾಲಾರಿ ಏತಿಪ್ಪು ಪಂಡರ್ ಕೇಂಡರತ್ತೆ ಅನ್ನ ಸಾಲಾರಿ ಏತಿಪ್ಪು ಪನ್ಲೆಗೆ ಇರೆಗ ಸಾಲಾರಿ ಕೋರಿ ಎಡ್ಮ ಉಂಡು ಬಟ್ ಅಮ್ಮ ಕೊರ್ಪುಜೇರು ಪನೊಂದುಲ್ಲೇರು ಅನಿಲನ್ನೇ ಕೋರಿ ಎಡ್ಮ ಉಂಡಿಗೆ ಸತೀಶನ್ನ ಆಂಡ ಅಮ್ಮ ಕೊರ್ಪುಜೇರಿಗೆ ಕೋರಿ ಇರೆಗ್ ಸಾಲಾರಿ ಕೇನ್ನೆ ಇರೆಗ್ ಏತಿಪ್ಪು ಮಾರೆ ಸಾಲಾರಿ ಇರೆಗ್ ಡ್ರೈವರ್ ನಕ್ಲೆಗ್ ಏತುಂಡು ಸಾಲಾರಿ ಮಿನಿಮಮ್ ಪಂಡ ಗೊತ್ತಿನ ಅಂದಾಜಿ 30 30 ಅದೈದು ಕಡಿಮೆ ಉಂಟ ಪಾಪ ಏತಿಪ್ಪ ಮಾರೆ ಅದು 30 15 ಏನು ರಂಡ ಕಮ್ಮಿ ಇಪ್ಪೊಡು ಇಸ್ಮಾಯಿಲ್ ಅನ್ನ ಬಂದು ಇಜ್ಜೆ ಒಂಜೊಂಜಿ ಮರ್ದಗ್ ಬರ್ಪೇರು ಪನಂದುಲ್ಲೇರು ಅಂದೇ ಇಸ್ಮಾಯಿಲ್ ಅನ್ನ ಸತೀಶ್ ಅನ್ನೆ ಅಂದೇ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಚೂರು ಬಿಸಿ ಪನಂದುಲ್ಲೇರು ಚೂರು ಬಿಸಿಯಾ ಕಾಲ್ಡ್ ಉಲ್ಲೆ ಪನಂದು ಓಕೆ ಜ್ಯೋತಿ ಅಕ್ಕ ಕಾಲ್ಡ್ ಉಲ್ಲರೆ ಇಪ್ಪುಲೆ ಕಾಲ್ಡ್ ಇಪ್ಪುಲೆ ಅವಿ ಪರ್ ಡೇ ಎನ್ನ ಇಟ್ಟು 1800 ಉಂಡ ಸಂಬಳ ಡೈಲಿ ದಿನ ಓಕೆ ಕುಡ ಪಾರ್ಸೆಲ್ 400 ಪಾರ್ಸೆಲ್ ದಾದೆ ಅನಿಲನ್ನ ದಾಲ ಪಾರ್ಸೆಲ್ ಕೊನಾರ ಎತ್ತಂಡ ಐಟು 400 ಅಂಚನೆ ಶಿವಕುಮಾರನ್ನೇ ಯಾನು ಪ್ರಿಂಟಿಂಗ್ ಪ್ರೆಸ್ ಬೇಲೆ ಮಲ್ತೊಂದುಲ್ಲೆ ಅಂದೇ ಶಿವಣ್ಣ ಓಲು ಈರ್ನ ಊರೋಲು ಶಿವಣ್ಣನ ಊರೋಲು ದಿನಕ್ಕೆ ಒರ್ಮನೋದು ಉಂಡೆ ಪನೊಂದುಲ್ಲೇರು ಅನಿಲನ್ನ ಇಜ್ಜೆ 1000 ಎಡ್ಮನೋದುಗೆ ಒರ್ಮನೋದತ್ತು ಡ್ಯೂಟಿ ಮಲ್ತಂಡ ಮಾತ್ರ ಪನೊಂದುಲ್ಲೇರು ಅನಿಲನ್ನ ಅಂದಿಯ ಡ್ಯೂಟಿ ಮಲ್ತಂಡ ಮಾತ್ರತೆ ಅರೆ ಸತೀಶನ್ನಕ್ಕೆ ಏನೊಂದುಲ್ಲೇರು ದಿನಕ್ಕೆ ಒರ್ಮನೋದುಂಡ ಕೇನೊಂದುಲ್ಲೇರು ನಿಗುಲು ಪಾರ್ಸೆಲ್ ಪಂಡುಂಡ ಕೊರ್ಪರತ್ತ ಓಕೆ ಕೊರ್ಕ ಅನಿಲನ್ನ ಪಾರ್ಸೆಲ್ ಇತ್ತುಂಡ ಕೊರ್ಕವೇ
ಎಂಕ್ಲಾರ್ದು ಅಂಚಿನ ಪರ್ಪುನ ಪಾರ್ಸಲ್ ಗಾಲಿ ಅಂದು ಮಾರೆ ಪಾರ್ಸಲ್ ಎಪ್ಪುಂಡ ಕೊಡ್ತಲ್ಲಿ. ಅನಿಲ್ ಅಣ್ಣ ಲೈಕ್ ಬನೊಂದುಲ್ಲೇರು ಸತೀಶ್ ಅನ್ನೆ. ಸಂಬಳ ಉಂಡು ಬಟ್ ಹಾರ್ಡ್ ಡ್ಯೂಟಿ ಅಂದೇ, ಸಂಬಳ ಉಂಡು ಬಟ್ ಹಾರ್ಡ್ ಡ್ಯೂಟಿ ಅಟ್ಟೆ. ಡ್ರೈವಿಂಗ್ ಮಲ್ಪಡತ್ತ ಡ್ರೈವಿಂಗ್ ಮಲ್ಪೋಡು ಖಾಲಿ ಡ್ರೈವಿಂಗ್ ಮಲ್ತನ ಗಾಡಿ ಪೂರ ತೂವಡ ಆಪುಂಡು ಅಂಚಿ ಇಂಚಿ ಪೂರ ತೂವಂದು ಬಡೆ ರೋಡ್ ಪೂರ. ಅಂದ್ ಬೆರಿ ಪೂರ ಜಾಸ್ತಿ ಬೆರಿ ಬೆನ್ ಲಕ್ಕುನು ಕುಲ್ಲೋಡತ್ತ ಮಸ್ತ್ ಕುಲ್ಲೋಡು ಜಾಗ್ರತೆ ಬೋಡು. ಮೈಂಡ್ ರೋಡ್ಗೆ ಬೋಡು. ಹಾ ಏರ್ನ ಅವರು ಶಿವಮೊಗ್ಗನೇ ಶಿವಣ್ಣ. ಓಕೆ ಓಕೆ ಶಿವಮೊಗ್ಗದಾರ ಇರು. एकला ಚಾನೆಲ್ ಗೊಂಜಿ ಕನೆಕ್ಟ್ ಆಯ್ತಾರ ಒಂಜಿ ಕನೆಕ್ಟ್ ಆಲೇವೆ. ಚಾನೆಲ್ ಕನೆಕ್ಟ್ ಆಚೆ ಕನೆಕ್ಟ್ ಆಲೇವೆ. ಬಕ್ಕ ಒಂಜೊಂಜಿ ಲೈಕ್ ಕೂರ್ಲಿ ಅಂಚಿನಿ ಮೆಸ್ಸಿ ಪಡ್ಲಿ. ಇಲ್ಲಾಡ್ ಬತ್ ಜೆಪ್ಪುನ ಪುಲ್ಯ ಆಪುಂಡು. ಇಲ್ಲಾಡ್ ಬತ್ ಜೆಪ್ಪುನ ಪುಲ್ಯ ಆಪುಂಡು ಎಂಚ ಟೈಮ್ ಆಪುಂಡು ನಿಜ್ಜ ಅನಿಲ್ ಅಣ್ಣ. ಒಂದು ಬರ್ನಗನೆ 11:45 ಪಂಡಲ ಒಂಜಿ ಮೀದು ಪುರಾಣಗ ಒಂಜಿ 12 ಆಪುಜಿ ಅವನಾಸ್ ಪುರಾಣಗ 12 ಬೊಕ ಏತ್ ಬರ್ತುಂಡು. ಬೊಕ ಬೊಲ್ಪಗ 5 ಗಂಟೆ ಲಕ್ಕದು ಆಜಿ ಗಂಟೆ ಗಾಡಿ ಓಲಿಪ್ಪುಂಡು. ಪಾತೆರ್ ಬೆ ಟೈಮ್ ತಿಕ್ಕುಜದ ಇಲ್ಲ ಅನಿಲ್ ಅಣ್ಣ ಗಾಡಿ ಇಲ್ಲದಲ್ಪನೆ ದೀಪರ. ಅಮ್ಮ ಲಕ್ಕ ಹೊಡಿ ಇಜ್ಜಿಂಡ ಯಾನ್ ಬೆಡ್ ಡೇ ಇಪ್ಪಡು ಅಂದೇ ಅನಿಲ್ ಅಣ್ಣ ಇಜಿನ ಗೊತ್ತೇ ಅವಜಿ ಟೈಮ್ ಆಯ್ನತೆ. ಅಮ್ಮ ಲಕ್ಕ 2 ಅಂಡು ಮದಿಮೆ ಆಯ್ತು ಅನಿಲ್ ಅಣ್ಣಗ. ಮದಿಮೆ ಆಯ್ತು ಜಾತೆ ಅನಿಲ್ ಅಣ್ಣ. ಸತೀಶ್ ಅಣ್ಣ ಇರೆಗ್ ರಜೆ ಇತ್ತುಂಡ ಪನ್ಲೆ ಯಾನ್ ಬರ್ಪೆ ಬೇಲೆಗು. ಅಲೇ ಅನಿಲ್ ಅಣ್ಣ ಇರೆಗ್ ರಜೆ ಇತ್ತುಂಡ ಆರ್ ಬದಲಿ ಡ್ರೈವರ್ ಆದ್ ಸತೀಶ್ ಅಣ್ಣೆ ಬರ್ಪೇರ್ಗೆ. ಹಾ ಇರೆಗ್ ಒಂಜಿ ರೆಸ್ಟ್ ಕೊರ್ದು ಈರ್ನ ಬದಲಿಗೆ ಸತೀಶ್ ಅಣ್ಣೆ ಬರ್ಪೇರಿಗೆ ಡ್ರೈವರ್ ಆದ್. 1 ಗಂಟೆ ಆಪುಂಡು ಜೆಪ್ಪುನಗ ಅಂದ್ ಇಲ್ಲಡೆ ಬತ್ತುದು ಮೀದ್ ಉನಾಸ್ ಪುರಾಣಗ 1 ಗಂಟೆ ಆಪುಂಡು ಜೆಪ್ಪುನಗ. ಬಸ್ ಉಡುಪಿ ಮಣಿಪಾಲಡ್. ಉಡುಪಿ ಮಣಿಪಾಲಡ ಈರ್ನ ಇಲ್ಲ ಅಲ್ಪನೇನಾ ಕೈತಲ್ಲೇನ ಉಡುಪಿಡ್. ಉಡುಪಿಡ್ ಏತ್ ದೂರ ಉಂಡು ಈರ್ನ ಇಲ್ಲು ಮಣಿಪಾಲಡ್ ದಿಪ್ನತೆ. ಮದಿಮೆ ಆತು ಜಿ ಪನೊಂದುಲ್ಲೆರ್ ಅನಿಲ್ ಅಣ್ಣ ಅಂದೇ. ಈರು ಒಂಜಿ ದಿನಟ್ಟು ಬಲ್ಪರಿಲ್ಲ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಈರು ಒಂಜಿ ದಿನೊಟ್ಟೆ ಬಲಿಪಾರ್ ತುಲೆ ಆರ್ನ ಹಾರ್ಡ್ ವರ್ಕ್ ಆತುಂಡು. 5 ಗಂಟೆ ಲಕ್ಕದ ಬೋಡತ್ತ ಇರು ಒಂಜಿ ದಿನ ಪೋಲೆ ಸತೀಶ್ ಅಣ್ಣ ತೂಲೆ ಆಪುಂಡು. ವನಸ್ ಕುಡ್ಲಾಡ್ ಪನೊಂದುಲ್ಲೆರ್ ವನಸ್ ಕುಡ್ಲಾಡ್ ಮಧ್ಯಾಹ್ನ ಅದೇ ಬಯ್ಯದ ಇಲ್ಲಾಡ್. ಮಣಿಪಾಲಡ್ 11 ಕಿಲೋಮೀಟರ್ ಉಂಡು ಇಲ್ಲಗೋ. ಮಣಿಪಾಲಡ್ 11 ಕಿಲೋಮೀಟರ್ ಉಂಡಾ. ಕಾರ್ಲಾರ್ದು ಇಡೆ ಬತ್ತನ ಇಡ್ಲ ಜಾಸ್ತಿ ದೂರ ಉಂಡಾರ್ನ ಇಲ್ಲ ಪರ ಇರು ಗಾಡಿ ಬಸ್ಸು ಅವ್ಲು ಮಣಿಪಾಲಡ್ದು ಇದು 11 ಕಿಲೋಮೀಟರ್ ಬರೋಡು ಇಲ್ಲಾಗ್ ಕೂಡ ಬೊಲ್ಪುಗು 11 ಕಿಲೋಮೀಟರ್ ಪೋಡು ಬಸ್ ತಡೆ. ಏತು ಹಾರ್ಡ್ ವರ್ಕ್ ಬಾರಿ ಬಂಗ ಮಾರೆ. ಅತ್ತು ಲೇಟ್ ಆಪುಂಡ ಬೊಡ್ಚಿ ಬನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ತುಲೆ ಇತ್ತೆ ಬನೊಂದುಲ್ಲೆರ್ ಅತ್ತು ಲೇಟ್ ಆಪುಂಡ ಬೊಡ್ಚಿ ಬನೊಂದುಲ್ಲೆರ್. ಮಂಜುನಾಥ್ ಅನ್ನೆ ಬತ್ತೇರು ಪುತ್ತೂರ್ದಾರು. ಓ ಎನ್ನ ಅಣ್ಣ ಎಂಚೊಲ್ಲಾರು ಎಂಕ್ಲು ಹುಷಾರಲ್ಲ ಮಂಜುನಾಥ್ ಅಣ್ಣ ಇರ ಎಂಚೊಲ್ಲಾರು. ಈರು ಮುರಾನೇರು ಲೈವ್ಗೆ ಬತ್ತಿತ್ತಾರಂದತೆ ಮಂಜುನಾಥ್ ಅಣ್ಣ. ಮಂಜುನಾಥ್ ಒಂಜಿ ಲೈಕ್ ಕೊರ್ ಜರ್ಡ ಲೈಕ್ ಕೊರ್ಲೆ ಚಾನೆಲ್ ಕನೆಕ್ಟ್ ಆತ್ ಜರ್ಡ ಚಾನೆಲ್ ಕನೆಕ್ಟ್ ಆಲೆ. ಜ್ಯೋತಿ ಅಕ್ಕ ಹಲೋ ಹಲೋ ಪನ್ಲೆ. ನೈಟ್ ವನಸ್ ಕುಡ್ಲಾಡ ನೈಟ್ ವನಸ್ ಕುಡ್ಲಾಡ ಆಪುಂಡು ಅದೇ ಇಲ್ಲಾಡ್ ಉನಾಸ್ ಇಜ್ಜ ಯಪಂಡ್ ಇಲ್ಲಾಡ್ ಈರ್ನ ವನಸ್ ಇಜ್ಜತೆ ಅನಿಲ್ ಅಣ್ಣ. ಜ್ಯೋತಿ ಅಕ್ಕ ಪನ್ಲೆ ಪನೊಂದುಲ್ಲೆರ್ ಪನ್ಲೆ ಪನ್ಲೆ ಜ್ಯೋತಿ ಅಕ್ಕ ಈರ್ ಪನೋಡು ಎಂಕುಲು ಕೇನೋಡು ಈರ್ ಪನ್ಲೆ. ಈರ್ ಹಿರಿಯರು ಪನ್ಲೆ ಎಂಕುಲು ಕಿರಿಯರು ಕೇನ್ ಬಾ ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಒಲ್ಪ ಉಡುಪಿಡು ಪನೊಂದುಲ್ಲೆರ್ ತುಲೆ. ಜ್ಯೋತಿ ಅಕ್ಕ ಒಲ್ಪ ಪನೊಂದುಲ್ಲೆರ್. ಅನಿಲ್ ಅಣ್ಣ ಕೇನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಇರು ಒಲ್ಪ ಉಡುಪಿಡು. ವಿಶಾಲ್ ಡಿ ರಾಕ್ ಕನ್ನಡ. ವಿಶಾಲ್ ಅವರೇ ಒಂದು ಲೈಕ್ ಕೊಡಿ. ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ. ನಮ್ಮ ಚಾನೆಲ್ ಕನೆಕ್ಟ್ ಆಗದಿದ್ದರೆ ಚಾನೆಲ್ಗೆ ಕನೆಕ್ಟ್ ಆಗಿ. ಸತೀಶ್ ಅಣ್ಣ ಮದ್ಮೆ ಪೂರ ಬೊಡ್ಚಿ ಅನಿಲ್ ಅಣ್ಣ ಕಿರಿಕಿರಿ ಪನೊಂದುಲ್ಲೆರ್. ಅನಿಲ್ ಅಣ್ಣ ತುಲೆ ಮದ್ಮೆ ಪೂರ ಬೊಡ್ಚಿ ಕಿರಿಕಿರಿ ಪನೊಂದುಲ್ಲೆರ್. 10:30 ವನಸೆ. ಎಂಕ್ಲೆನ ಮಂಜಲ್ ಪಿತ್ತದ ಗೊತ್ತಿಜ್ಜಾಂದ್ ನಗುಲು ಬಾರಿ ಕಮ್ಮಿ. ಕೆಲ್ಜ ದೇವಸ್ಥಾನ ಕೈತಲ್ ವರ್ಷರ್ದು ದುಂಬೆ ಉಂಡು ಅಂದೇ ಇಸ್ಮಾಯಿಲ್ ಅಣ್ಣ. ಓಕೆ ಓಕೆ ಇಲ್ಲಾಡ್ ರಜೆಟ್ ಮಾತ್ರ. ಇಲ್ಲಾಡ್ ರಜೆಟ್ ಮಾತ್ರ ಓಕೆ ಇಲ್ಲಾಡ್ ವನಸ ಇಜ್ಜತೆ ಅನಿಲ್ ಅಣ್ಣ.
ವನಸದ ಪೂರ ಎಕ್ಸ್ಟ್ರಾ ಕೊರ್ಪೇರ ಅನಿಲನ್ನ ಬಸುಟ್ಟು ಅವು ನಿಖಿಲ್ನ ಕೈಡ್ದೇನ ವನಸಗೆ ಪೂರ ಅಲ್ಪನೆ ಬರಿಟ್ ಬನಂದುಲ್ಲೇರ್ ಅನಿಲನ್ನ ತುಲೆ ಅವ್ರ ಜ್ಯೋತಿಯಾಗ ಬನಂದುಲ್ಲ ಅಲ್ಪನೆ ಬರಿಟ್ಗೆ ಪಾಪ ಅಮ್ಮ ಕಾಂಡೆ ಲಕ್ಕುದು ಚಾ ಮಲ್ತು ಕೊರ್ಪೇರ್ ಅತೆ ಅಂದ್ ನಿಕ್ಲೇರ್ ಅಮ್ಮಲ ಇರ್ಲಾರ ಅಡ್ಡೆ ಜನ ಇಪ್ಪುನ ಅನಿಲನ್ನ ಬೇತೆ ಇರ್ಲ ಇಜ್ಜಾರ ಇಲ್ಲಾಡು ಶಿವಕುಮಾರ್ ಯಾನು ಅರವಿಂದ್ ಬೋಲರ್ ಅಭಿಮಾನಿ ದೈಜಿ ವರ್ಲ್ಡ್ ತೂಪೆ ಪ್ರಶಾಂತ್ ಬೆಸ್ಟ್ ಆ್ಯಂಕರ್ ಓಕೆ ಓಕೆ ಅನಿಲನ್ನ ಶಿವಕುಮಾರ್ ಅನ್ನ ಇವ್ರು ದೈಜಿ ವರ್ಲ್ಡ್ ತಗೊಂಡಿಪ್ಪಾರ ಯಾನ್ ಬರ್ನಾಗ ಅಕುಲ್ ಜೆತ್ತಿಪ್ಪೇರು ಅಂದಿ ಅಕುಲ್ ಜೆತ್ತಿಪ್ಪೇರು ಪಪ್ಪ ಅಮ್ಮ ಯಾನ್ ಅಂದೆ ಓಕೆ ಓಕೆ ಅನಿಲನ್ನ ಸತೀಶ್ ಅನ್ನ ಪಾಪ ಅಮ್ಮ ಪನೊಂದುಲ್ಲೆ ಅಂದೆ ಪಾಪ ಆರು ಪುರ ರೆಡಿ ಮಲ್ತು ಕೊರಡತ್ತ ಮರೆ ಡ್ಯೂಟಿಗೆ ಪಿದಣ್ಣಗ ಚಲ ನೀವು ಕನ್ನಡ ಮಾತಾಡಿದರೆ ಅರ್ಥ ಆಗುತ್ತೆ ಸರ್ ಓಕೆ ವಿಶಾಲ್ ರವರೇ ನೀವು ಲೈಕ್ ಕೊಡಲಿಲ್ವಾ ಒಂದು ಲೈಕ್ ಕೊಡಿ ವಿಶಾಲ್ ಲೈಕ್ ಕೊಡೋದಿದ್ರೆ ಒಂದು ಲೈಕ್ ಕೊಡಿ ನಮ್ಮ ಚಾನೆಲ್ ಕನೆಕ್ಟ್ ಆಗಿ ವಿಶಾಲ್ ರವರೇ ವನಸು ತಿಂಡಿ ಸಿಗರೇಟ್ ಬೋಂಡ ಜ್ಯೂಸ್ ಪೂರ ಫ್ರೀ ಪೂರ ಫ್ರೀ ಆತೆ ವನಸ್ ತಿಂಡಿ ಸಿಗರೇಟ್ ಬೋಂಡ ಜ್ಯೂಸ್ ಪೂರ ಫ್ರೀ ಲೈಕ್ ಆಗಿದೆ ಓಕೆ ಓಕೆ ಥ್ಯಾಂಕ್ ಯು ವಿಶಾಲ್ ಅನ್ನ ಸತೀಶನ್ನೇ ಕನ್ನಡ ಎಂಕ ಅರ್ಥ ಆಪುಜಿ ಅಂದಿ ಪಾಪ ಸತೀಶನ್ನ ಕನ್ನಡ ಅರ್ಥ ಆಪುಜಿ ಅರೆಗ್ ವಿಶಾಲ್ ಅರೆಗ್ ತುಳು ಅರ್ಥ ಆಪುಜಿ ದಾದ ಮಲ್ಪುನು ಏತ್ಲಾ ತಿನ್ನೋಲಿ ಅಂದತೆ ಏತ್ಲಾ ತಿನ್ನೋಲಿ ಅತೆ ಅನಿಲ್ಲ ಐಕ ಪೂರ ತೊಂದ್ರೆ ಇಜ್ಜಿ ಅಂಡ್ ಡ್ಯೂಟಿ ಹಾರ್ಡ್ ಅತ್ತ ಸತೀಶನ್ನ ಬಲ್ಲೆವರ ಪನೊಂದುಲ್ಲೇರು ಅನಿಲನೆ ಪನೊಂದುಲ್ಲೇರು ಸತೀಶನ್ನ ಉಲ್ಲಾರ ಬಲ್ಲೆವರ ಅಂದ್ ಅವರ ಪೋಲೆ ಬಸ್ಸುಕ್ ಡ್ರೈವರ್ ಆದೀರು ರಜೆ ಇತ್ತಂಡ ಸಂಬಳ ಇಜ್ಜಿ ಅಂದತ್ ರಜೆ ಇತ್ತನ ಸಂಬಳ ಇಜ್ಜಿ ನಿಗ್ಲೆ ಡೈಲಿ ಸಂಬಳನೆ ತಿಂಗೊಲ್ಗರನೆ ಅನಿಲನ್ನ ತಿಂಗೊಲ್ಗರ ಎಪ್ಪಡತೆ ಸೋಡಾ ಸರ್ಬತ್ಲ ಫ್ರೀ ಉಂಡು ನಾಗೇಶ್ ಅಣ್ಣನ ಲೈವ್ಗೂ ದಿನಾಲ ಬರೋಡು ಅಂದಂದ್ ನಾಗೇಶ್ ಅಣ್ಣ ಲೈವ್ಗೂ ದಿನಾಲ ಬತ್ತೆರಡ ಸೋಡಾ ಸರ್ಬತ್ ಏಪಲ ಫ್ರೀ ಉಂಡು ಮಂಗಳೂರು ಕನ್ನಡ ಸೂಪರ್ ಪನೊಂದುಲ್ಲೇರು ವಿಶಾಲ್ ಅನ್ನೆ ಅಂದ್ಯೆ ಮಂಗಳೂರು ಕನ್ನಡ ಸೂಪರ್ ಉಂಟು ವಿಶಾಲ್ ರವರೇ ಬರ್ಕನ್ನ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಡೈಲಿ ಸಂಬಳನೆ ಓಕೆ ಓಕೆ ಹೇಮಕ್ಕ ಬತ್ತೀರ ಹಾಯ್ ಹೇಮಕ್ಕ ಇರು ಜತ್ತಿಜಾರ ಹೇಮಕ್ಕ ಯಾನೀರು ನಂಜು ನಿದ್ರೆ ಅಣ್ಣ ಅಂದೇನೆ ಮಾರ್ರೆ ನೀರು ಉಲ್ಲಾರ ಹೇಮಕ್ಕ ಕೆಬಿಗೊರೊಂದಿತ್ತ ಅಂದತೆ 11:30ಗೂ ಸಂಬಳ ತಿಕ್ಕುನ ಕಣ್ಣುಡು ನೀರು ಬರ್ಪುಂಡು ಮತ್ತೆ 11 ಸಂಬಳ ತಿಕ್ಕನಾಗ 5 ದಿನತ್ತ ಸಂಬಳ ಒಲ್ಪಾರ್ನ ಐರ್ನ ಬಸ್ ಪನೊಂದುಲ್ಲೇರು ಆರ್ನ ಬಸ್ ಅಲ್ಪನೆ ಇತ್ತಿನ ಅಲ್ಪ ಜ್ಯೋತಿ ಅಕ್ಕ ಇತ್ತಿನ ಅಲ್ಪ ಆರ್ನ ಬಸ್ ಅವಲೆ ಕಾರ್ಲಾ ಉಡುಪಿ ಕುಡ್ಲ ಮಗೆ ಜೆತ್ತೆ ಪನೊಂದುಲ್ಲೇರು ಮಕ್ಕ ಅಂದೆ ಬಾಲೆ ಜೆತ್ತೆನಾ ಅನಿಲನ್ನೇ ಉಡುಪಿ ಕುಡ್ಲ ಜ್ಯೋತಿ ಅಕ್ಕ ಆರ್ನ ಬಸ್ಸು ಉಡುಪಿ ಕುಡ್ಲ ಕಾರ್ಲಾಗ್ಲ ಬರ್ಪೇರಾರು ನಿಮ್ಮದು ಯಾವ ಏರಿಯಾ ಸರ್ ನಮ್ಮದು ಉಡುಪಿ ಜಿಲ್ಲೆ ಉಡುಪಿ ಡಿಸ್ಟಿಕ್ ವಿಶಾಲ್ ರವರೇ ನಿಮ್ಮದು ಶಿವಮೊಗ್ಗ ಅಲ್ಲ ನಮ್ಮದು ಉಡುಪಿಯಲ್ಲಿ ಕಾರ್ಕಳ ನಮ್ಮದು ಮಗನ್ ಲಕ್ಕಲೆ ಅಕ್ಕ ಪನೊಂದುಲ್ಲೇರು ಹೇಮಕತುಲೆ ಮಗನ್ ಲಕ್ಕಲೆ ಪನೊಂದುಲ್ಲೇರು ಅನಿಲನ್ನೇ ಇತ್ತೆ ಜೆತ್ತನ್ಗೆ ಬಾಲೆ ಜ್ಯೋತಿ ಅಕ್ಕಕ್ಕೆ ಏನೊಂದುಲ್ಲೇರು ಅನಿಲನ್ನ ಓ ಬಸ್ ಏನೊಂದುಲ್ಲೇರು ಆಜಿ ಟಯರ್ದ ಅಕ್ಕ ಬಸ್ಸು ಜ್ಯೋತಿ ಅಕ್ಕ ಆಜಿ ಟಯರ್ದ ಬಸ್ಸು ಅವೇ
ಓ ಬಸ್ ಕೇಂದ್ರತೆ ಆಜಿ ಟೈರ್ದ ಬಸ್ಸು ಅವೇ. ನಮ್ದು ಚಿಕ್ಕಬಳ್ಳಾಪುರ. ನೀವು ಈಗ ಶಿವಮೊಗ್ಗ ಅಂತ ಹೇಳಿದ್ರಿ ವಿಶಾಲ್ರವ್ರೆ, ಈಗ ಚಿಕ್ಕಬಳ್ಳಾಪುರ ಹೇಳ್ತೀರಲ್ಲ. ಹಾಂ, ನೀವು ಶಿವಮೊಗ್ಗದಲ್ಲಿ ಇರುವುದಾ? ಶಿವಮೊಗ್ಗದಲ್ಲಿ ಪ್ರಿಂಟಿಂಗ್ ಪ್ರೆಸ್ ಅಲ್ಲಿ ಇರುವುದು. ನಿಮ್ಮ ಊರು ಚಿಕ್ಕಬಳ್ಳಾಪುರವಾ? ಓಕೆ. ಹಾ ಹಾ ಅವನದಿಲ್ಲ ಜ್ಯೋತಿ ಅಕ್ಕ ಅರೆಗ್ಲ ತೆಲ್ಕೆ ಹೇಳ್ತಾನೆ ಜ್ಯೋತಿ ಅಕ್ಕ. ನನ್ನ ಲಕ್ಕಂಡ ಯಾನ್ಲ ಕುಲ್ಲೋಡಾವು ಅನ್ನ ಲೇ ಅನಿಲ್ ಅನ್ನ ಈ ಪಂಡರತ್ತ ಮಗನ್ ಲಕ್ಕಲ್ಲ ಎಂದು ನನ್ನ ಮಗನ್ ಲಕ್ಕಂಡ ಆರ್ಲ ಕುಲ್ಲೋಡಾವ್ಗೆ ಹಸ್ಬೆಂಡ್ಲ ಜೆತ್ತೆರಾಕ ಏನಂದುಲ್ಲೇರು ಹೇಮಕ್ಕ ಸತೀಶನ್ನಕ್ಕೆ ಏನಂದುಲ್ಲೇರು ಹಸ್ಬೆಂಡ್ಲ ಜೆತ್ತೆರ ಅಂದು ಆಯಿರ ಅಕ್ಕ ಜ್ಯೋತಿ ಅಕ್ಕತ್ತುಲೆ ಆಯಿರ ಬಸುತ್ತ ಪುದಾರ ಆಯಿರ ಅಂದು. ಅಲ್ಲ ಅಲ್ಲ ಸರ್, ನಾನು ಹೇಳಿಲ್ಲ. ನೀವಲ್ಲ ಮರೆ, ಅವರು ಶಿವಕುಮಾರ್ ಅಂತ ಇದ್ರು ಆಗ, ಅವರು ಹೇಳಿದ್ದು ಶಿವಮೊಗ್ಗ ಅಂತ. ಸಾರಿ ಸಾರಿ ವಿಶಾಲ್ರವ್ರೆ, ಅದು ಶಿವಕುಮಾರ್ ಅಂತ ಆಗೊಬ್ರು ಬಂದು ಅವರು ಹೇಳಿದ್ದು, ನೀವಲ್ಲ. ಸರಿ ಸರಿ, ನೀವಲ್ಲ. ಸಾರಿ ಸಾರಿ, ಅದು ಶಿವಕುಮಾರ್ ಅಂತ ಆಗೋದು ಇಬ್ರು ಇದ್ರು, ಅವರು ಹೇಳಿದ್ದು, ನೀವು ಹೇಳಲಿಲ್ಲ. ಓಕೆ ಸರಿ. ಜ್ಯೋತಿ ಅಕ್ಕ ಹಾಪನಂದುಲ್ಲೇರು ಹೇಮಕ್ಕ ಮೊಬೈಲ್ ಉಳ್ಳೇರ ಆರ್ಲ ಮೊಬೈಲ್ ಉಳ್ಳೇರಾ ಆರ್ಲ ಮೊಬೈಲ್ ಈರ್ಲ ಮೊಬೈಲ್ ಉಳ್ಳರತೆ ಒಂಜಿ ಉಂಡು ಬಿಯರ್ ಲಕ್ಕಲೆ ಹಸ್ಬೆಂಡ್ ಒಂಜಿ ಬಿಯರ್ ಉಂಡಿಗೆ ಹಸ್ಬೆಂಡ್ ಲಕ್ಕ ಹೊಡ್ಗೆ ಪಾಂಡು ಪಾಂಡು ಅನ್ನೆ ಬತ್ತೇರು ವನಸ ಅಂಡ ಸರ್ ವನಸ ಅಂಡು ಸರ್ ಪಾಂಡು ಬ್ರದರ್ ಈರು ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ. ಅದೇ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಅವೇ ಪಾಂಡು ಅನ್ನ ಲೈವ್ ಗೊಂಜಿ ಲೈಕ್ ಕೊರ್ಲಿ ಎಂಗನ ಚಾನೆಲ್ ಕನೆಕ್ಟ್ ಆಗ್ತಿದ್ದ ಚಾನೆಲ್ ಕನೆಕ್ಟ್ ಆಗಲಿ ಪಾಂಡು ಬ್ರದರ್. ಜ್ಯೋತಿ ಅಕ್ಕ ಎಂಕ್ ಡ್ಯೂಟಿ ಟೈಮು ಸಾಕ ಪಾಪ ಏನೇ ದಾದೆ ಜ್ಯೋತಿ ಅಕ್ಕ ದಾದಾ ಅಂಡಿರೇಗ ಸಾಕಾಂಡ್ ಪಾಪ ಬಂಡರ್ ಏರೇಗ ಎಂಕ್ ಡ್ಯೂಟಿ ಟೈಮ್ ಕೇಂದು ಸಾಕಾಂಡಿ ಅಂದತೆ ಅವು ಡ್ರೈವರ್ ನಂಚನೈತೆ ದಾದಾ ಅಲ್ಪುನ್ ಜ್ಯೋತಿ ಅಕ್ಕ ಅವರಿಗೆ ಡ್ಯೂಟಿ ಟೈಮ್ ಕೇಂದು ಸಾಕಾಂಡತೆ ದಾದಾ ಜ್ಯೋತಿ ಅಕ್ಕಕ್ಕೆ ಏನಂದುಲ್ಲೇರು ಅನಿಲ್ ಅನ್ನೆ ಹೇಮಕ್ಕ ಅವು ಈರೇ ಪನ್ರಲೆ ಅನ್ನ ಇರೇಗ್ ಎಲ್ಲೆಗ್ ಆಂಡ್ ಆರು ಎಲ್ಲೆಗ್ ದೀಪುಜೇರಿ ಇನಿಯೇ ಬರ್ಪೇರಿ ಎಲ್ಲೆಗ್ ನನ್ನ ಬೇತನೆ ಅವಡು ವಿಶಾಲನೇ. ಓಕೆ ಶುಭರಾತ್ರಿ ಬಂದು ಓಕೆ ಓಕೆ ಸರ್ ಶುಭರಾತ್ರಿ ವಿಶಾಲ್ರವ್ರೆ, ನಿಮಗೂ ಕೂಡ ಶುಭರಾತ್ರಿ. ಇಷ್ಟೊತ್ತು ಲೈವಿಗೆ ಬಂದದಕ್ಕೆ ತುಂಬ ಥ್ಯಾಂಕ್ಸ್ ನಿಮಗೆ. ನಾಳೆ ಬನ್ನಿ ಲೈವಿಗೆ, ನಮಗೂ ಸಪೋರ್ಟ್ ಮಾಡಿ. ಉಂಡಕ್ಕೆ ಏನಂದುಲ್ಲೇರು ಅನಿಲ್ ಅನ್ನೆ ಅನ್ನೆ ಒಂತೆ ರಿಚ್ ಆಂಡ್ ಅನ್ನೆ ಒಂತೆ ರಿಚ್ ಆಂದ್ ಏರಿ ಹೇಮಕ್ಕ ರಿಚ್ ಸತೀಶ್ ಅನ್ನೆ ಅಂತೆ ರಿಚ್ ಅಂದ ಅರಂತೆ ರಿಚ್ ಉಳ್ಳೇರು. ಜ್ಯೋತಿ ಅಕ್ಕ ನೆಟ್ವರ್ಕ್ ಇಶ್ಯೂ ಅಂದೆ ಎನ್ನ ವಾಯ್ಸ್ಗೆ ಏನು ಜ್ಯೋತಿ ಅಕ್ಕ ನೆಟ್ವರ್ಕ್ ಇಶ್ಯೂ ಉಂಡಾ? ಅಂದೆ ಸತೀಶ್ ಅನ್ನ ರಿಚ್ ಉಳ್ಳೆ ಸತೀಶನ್ನ ರಿಚ್ ಇತ್ತೆ. ಯಾನ್ ಬಡವೆ ಅಕ್ಕ ಪನೊಂದುಲ್ಲೇರಿ ಅನಿಲನ್ನೇ ಪನೊಂದುಲ್ಲೆ ಯಾನ್ ಬಡವೆ ಅಕ್ಕ ಪನೊಂದುಲ್ಲೇರು ಬಾರ್ ಮುಲ್ಪ ಇಲ್ಲಡೆ ಉಂಡು ಕಾಸು ಬೊಡ್ಚಿ ಬಲೆ ಪೂರ ಬಾರ್ ಸತೀಶನನ್ ಇಲ್ಲಡೆ ಕಾಸು ಬೊಡ್ಚಿಗೆ ಪೂರ ಪೋಡ್ಗೆ ದಿನಲ ಬಿಯರ್ ಪರ್ಪೇರ ಅಂದಿ ದಿನಲ ಬಿಯರ್ ಪರ್ಪೇರ ಅಂಚಾದ ರಿಚ್ ಉಳ್ಳೇರು. ಬಟ್ ಇತ್ತೆ ಲೈಫ್ ಹಾರ್ಡ್ ಆಂಡಲ ಇತ್ತೆ ಓಕೆ ಅತೆ ಇತ್ತೆ ಹಾರ್ಡ್ ಆಂಡಲ ಓಕೆ. ಶಿವಕುಮಾರ್, ನಿಮ್ಮ ಕನ್ನಡ ಗ್ರಂಥ ಭಾಷೆ ಒಂಥರ ಖುಷಿ ಕೊಡುತ್ತೆ. ನಿಮ್ಮ ಭಾಷೆಯಲ್ಲಿ ಮುಗ್ಧತೆ ಇರುತ್ತದೆ. ತುಳು ಭಾಷೆಯಲ್ಲಿ 3-4 ಥರ ಇದೆ ಎಂದು ಭಾವಿಸಿದ್ದೇನೆ. ನಾನು ಹೋಟೆಲ್ನಲ್ಲಿ 12 ಕೆಲಸ ಮಾಡಿದ್ದೇನೆ. ಹೌದಾ ಶಿವಕುಮಾರ್? ಓಕೆ ಥ್ಯಾಂಕ್ ಯು. ತುಳು ಭಾಷೆಯಲ್ಲಿ 4 ಥರ ಇದೆ. ಒಂದೊಂದು ಊರಲ್ಲಿ ಒಂದೊಂದು ರೀತಿ ಮಾತಾಡ್ತಾರೆ. ತುಳು ಕೂಡ ಕನ್ನಡ ಕೂಡ ಹಾಗೆ ಉಂಟಲ್ಲ, ಸ್ವಲ್ಪ ಸ್ವಲ್ಪ ಚೇಂಜ್ ಇರ್ತದೆ.
ಜ್ಯೋತಿ ಅಕ್ಕ ಈರು ಉಡುಪಿ ಪೋತು ಜರಕೇನಂದುಲ್ಲೇರು ಜ್ಯೋತಿ ಅಕ್ಕ ಪೋಯರ ಅಂದಿ ಅರ್ ಗುಡ್ ನೈಟ್ ಪಂಡೇರ ತಾರು ಪೋದಾಣ ಅಂದಿ ಅನಿಲನ್ನ ಮುಲ್ಪ ಬರ್ಸ ಇಜ್ಜಿ ನೀರ್ಲ ಇಜ್ಜಿ ಅವೇ ಪರೋಡು ಓ ಅಂಚ ಅವೇ ಪರೋಡತ್ತೆ ಬರ್ಸ ಇಜ್ಜಿ ನೀರಿಜಿ ಅವೇ ಪರೋಡತ್ತ ಗೂಗಲ್ಡ್ ಬಿಯರ್ ಕಡಪುಡಿಗೆ ಕಡಾಪುಡೋಡ್ಗೆ ಎಲೆ ಹೇಮಕ್ಕ ಪನೊಂದುಲ್ಲೆರ್ ಗೂಗಲ್ಡ್ ಬಿಯರ್ ಕಡಾಪುಡೋಡ್ಗೆ ಸತೀಶ್ ಅನ್ನ ಹೇಮಕ್ಕ ಅಲ್ಪ ಸತೀಶ್ ಅಣ್ಣ ಅಲ್ಪ ಬರ್ಸ ಇಜ್ಜಿಗೆ ನೀರ್ಲ ಇಜ್ಜಿಗೆ ಅವೇ ಪರೋಡುಗೆ ಅರೆಗ್ ಎಲ್ಲೆ ಬಲೆ ವಿಟ್ಲ ಪಿಂಡಿಗ್ ಎಲ್ಲೆ ವಿಟ್ಲ ಪಿಂಡಿ ಉಡುಪಿಡ್ ಎಲ್ಲೆ ಬಲೆ ಮಾತೆರ್ಲ ಹೇಮಕ್ಕ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಇಜ್ಜಿಯೇ ಪೋತುಜಿಯೇ ಪನ ಓ ಜ್ಯೋತಿ ಅಕ್ಕ ಪೋತುಜಿಯೇ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಉಲ್ಲಾರೆ ಇತ್ತಾರೆ ಇರು ಯಾನ್ ಇಜ್ಜ ಅಂದೆನ್ನೆ ಮಾರ್ರೆ ಇರು ಪಾತೆರ್ ಜರತ್ತ ಜ್ಯೋತಿ ಅಕ್ಕ ಇರು ಉಡುಪಿಗೆ ಪೋತು ಜರ ಅಂದ್ಕೇಂಡರ ಅನಿಲ್ ಅನ್ನೆ ಅಪ್ಪಗ ಇರು ಇಜ್ಜಾರ ಅಂದೆನ್ಯಾನ್ ಇರು ಉಲ್ಲಾರತೆ ಹಸ್ಬೆಂಡ್ ಬನ್ನಿ ಅಣ್ಣ ಅಂದೆ ಹಸ್ಬೆಂಡ್ ಬನ್ನಿಯಾ ಓಕೆ ಓಕೆ ಹೇಮಕ್ಕ ಎಲ್ಲ ಕಾರ್ ಪಾಡ್ರೆ ಇಪ್ಪಂದ ಅಲ್ಪ ಅಂದೆ ಎಲ್ಲ ಮಸ್ತ್ ಜನ ಇಪ್ಪೋಡು ಎಲ್ಲ ಫುಲ್ಲು ಜನ ಇಪ್ಪ ಸತೀಶನ ಬಾರುಂಡ ಎಲ್ಲ ಸತೀಶನೇ ಬರುವೆರಲ್ಲ ಒಲ್ಪಲ ಪೊನ್ನು ಇತ್ತುಂಡ ಪನ್ಲೆ ಪೊನ್ನು ಇತ್ತುಂಡ ಪನ್ನೊಡಿಗೆ ಎಲೆ ಸತೀಶನ್ನೆಲ್ಲ ಕೇನೊಂದಿತ್ತೇರು ಪೊನ್ನು ಇತ್ತೆ ಅನಿಲನ್ನೆಲ್ಲ ಕೇನ್ ಮೇರು ಒಲ್ಪಲ ಪೊನ್ನು ಇತ್ತುಂಡ ಪನ್ಲೆ ಎಂಕುಲು ಇಲ್ಲಡೆ ಕುಲ್ಲುನು ಇರು ಇಲ್ಲಡೆ ಕುಲ್ಲುನಾ ಈರ್ನ ಪುದಾರ್ ಪನ್ಲೆ ಎನ್ನ ಪುದಾರ್ ಸುರೇಂದ್ರ ಶಿವಕುಮಾರ್ ಗುಡ್ ನೈಟ್ ಪಂಡೆ ಪನ್ಲೆವಿ ಹೇಮಕ್ಕ ಉಂತುಲೆ ಪನೊಂದುಲ್ಲೇರು ಅನಿಲನ್ನೆ ಹೇಮಕ್ಕ ಉಂತುಲೆ ಪನೊಂದುಲ್ಲೇರು ಎನ್ನ ಅಮ್ಮನ ನೇಮ್ ಹೇಮ ಪನೊಂದುಲ್ಲೇರು ಅಲ್ಲೇ ಹೇಮಕ್ಕ ಅನಿಲಣ್ಣನ ಅಮ್ಮನ ಪುದರ್ಲ ಹೇಮಗೆ ಈರ್ನ ಪುದರ್ದ ಲೆಕ್ಕನೆಗೆ ಯಾರನ್ನ ಅಮ್ಮನ ಪುದರ್ಲ ಸತೀಶ್ ಅಣ್ಣ ಜೆತ್ತೇರ ಅಂದು ಮರ ಅರೆ ಬಿಆರ್ ಜಾಸ್ತಿ ಅಣ್ಣ ಅಂದು ಸತೀಶ್ ಅಣ್ಣನ ಸುದ್ದಿ ಇಜ್ಜಿ ಒಂಜಿ ಆವೆ ಅನಿಲ್ ಅಣ್ಣ ಪೊನ್ನು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅನಿಲ್ ಅಣ್ಣ ಪೊನ್ನು ಒಂಜಿ ಆವೆಗೇನಂದುಲ್ಲೇರು ಸತೀಶ್ ಅನ್ನೆ ಒಂಜಿ ಆವುಗೆ ಸತೀಶ್ ಅಣ್ಣ ಒಂಜಿ ಆವುಗೆ ಅವೇ ಡ್ರೈವರ್ ನಕ್ಲೆ ಒಂಜಿಲಾ ತಿಕ್ಕುಜಿ ಅತೆ ಮುಲ್ಪಂಜಿ ಡ್ರೈವರ್ ಉಲ್ಲ ಎಂಕಲ್ನ ಅಲ್ಪ ಆರ್ಲ ಉಡುಪಿಗೆ ಕಾಂತಿ ಬಸ್ಸು ಟಿಪ್ಪುನಿ ಆರ್ನ ಪುದರ್ ಹರೀಶ್ ಎಂದ್ ಅನಿಲನ್ನ ಗುರ್ತೊಂಡೆ ಹರೀಶ್ ಎಂದ್ ಎಂಕಲ್ನ ಅಲ್ಪದಾರ್ ಡ್ರೈವರ್ ಉಲ್ಲೇರು ಆರು ಕಾಂತಿ ಬಸ್ಸು ಟಿಪ್ಪುನು ಆರ್ನ ಬಸ್ ಸ್ವಲ್ಪ ಗೊತ್ತನೆ ಮಂಚಕಲ್ ಉಡುಪಿ ಅಂದ್ ಮಂಚಕಲ್ ಪೋದು ಉಡುಪಿಗೆ ಇಪ್ಪೋಡು ಕಾಂತಿ ಬಸ್ ಉಳ್ಳೇರು ಅರೆಗ್ಲ ಪೊನ್ನು ತಿಕ್ಕುದುಜಿ ಪೊನ್ನು ಸುಮಾರು ತೂವೊಂದಿತ್ತೇರು ಪೊನ್ನು ಆತುಜಿ ಅರೆಗ್ಲ ಇಲ್ಲು ಪೂರ ಕಟ್ಟುದೇರು ಹತ್ತು ದಾಯಗ್ ಪರ್ನಿ ಅಂದ್ಯ ಜಾಸ್ತಿ ಪರ್ತೇರಿ ಸತೀಶನ್ನೆ ಟೈಟ್ ಆತೇರಿ ಜ್ಯೋತಿ ಅಕ್ಕ ಅರೆಗಿತೆ ಪಗೇಲವ್ ರಾತ್ರಿ ಎಂದು ಗೊತ್ತವೊಂದಿಜ್ಜಿ ಭವ್ಯ ಅಕ್ಕ ಜೆತ್ತೇರ ಪನೊಂದು ಅಂದ ಅನಿಲ್ ಅನ್ನ ಪೂರ ಜೆತ್ತೇರು ಮಾರೆ ಯಾನು ಒರಿ ಎಪ್ಪು ನಿತ್ತೆ ಪೂರ ಜೆತ್ತೇರು ಲೋಕಲ್ ಇಪ್ಪುನ ಲೋಕಲ್ ಇಪ್ಪುನ ಒಯ್ತು ಉಳ್ಳೇರಿ ಯಾರು ಕಾಂತಿ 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 ಬಸ್ ತಪ್ಪುದಾರು ಎಂಕ್ ಇರುವತ್ತಾಜಿ ಅಜಿ ಅಂದೆ ಇರುವತ್ತಾಜಿ ಪಕ್ಕಡೆ ನಂದು ಇರುವತ್ತಾಜಿ ಜಾಸ್ತಿ ಇಪ್ಪುಡು ಅನಿಲ್ ಅನ್ನಗ್ ಎನ್ನ ಫ್ರೆಂಡ್ ನಗುಲು ಮಸ್ತ್ ಜನ ಉಳ್ಳೇರು ಬಸುಟ್ಟು ಸತೀಶನ ಫ್ರೆಂಡ್ ನಗುಲು ಮಸ್ತ್ ಜನ ಉಳ್ಳೇರಿಗೆ ಬಸುಟ್ಟು ಪೋಪುನಗ್ಲ ಬಸುಟ್ಟು ಡ್ಯೂಟಿ ಮಲ್ಪುನಗ್ಲ ಸತೀಶ್ ಅಣ್ಣ ಇತ್ತೆ ಮದಿಮೆ ಆಂಡ ಲಾಯ್ಕವ್ ಅಂದೆ ದಾದಾಂಡ್ ಅನಿಲ್ ಅಣ್ಣ ಇತ್ತೆ ಮದಿಮೆ ಆಂಡ ನೆಡ್ಡೆ ಕಾಂತಿ ಲೋಕಲ್ ಇಪ್ಪುನು ಅಂದ್ ಲೋಕಲ್ ಐಟೆ ಇಪ್ಪುಡಾರು ಐಟ ಕಾಂತಿ ಬಸುಟ್ಟೆ ಉಳ್ಳೇರು ದುಂಬು ಕಾಂತಿ ಹಿಡಿತೆ ಇತ್ತೆ ಬೇತೆ ಉಳ್ಳೇರದ ಅಂದ್ ಗೊತ್ತುಜಿ ನನ್ನ ಚಾ ಪರೋಡು ಅಕ್ಕ
ಸತೀಶ್ ಅಣ್ಣ ನನ್ನ ಚಾ ಪರೋಡ ಅಕ್ಕ ಅವನಂದಲ್ಲೇರು ಚಾ ಬರ್ಲೆ ಏನಿದ್ರೆ ಅರ್ಪುಂಡು ಪ್ರಾಮಿಸ್ ಇರುವತ್ತಾಜಿ ಅಂದೆ ಓಕೆ ಓಕೆ ಅನಿಲ ಅಣ್ಣ ಸತೀಶ್ ಅಣ್ಣ ಇರುವತ್ತಾಜಿ ದಾದಾಯಿ ಬಾಲೆನ ಹಾಕಿ ಅಂದಲೆ ಅನಿಲ ಅಣ್ಣ ತುಲೆ ಸತೀಶ್ ಅಣ್ಣ ಬಂದಂದಲೆ ರಪ್ಪಲೆತ್ತೀನಿ ಅನಿಲ ಅಣ್ಣ ಬಂದಂದಲೆ ರಪ್ಪಲೆತ್ತೀನಿ ಎಂಕ್ 31 ಆಂಡ್ ಪೊಣ್ಣು ಸಿಕ್ಕುಜಿ ನನಲ್ಲ 31 ಜಾಸ್ತಿ ಆತನ ಮಾತ್ರ ಇರೇ ಗ್ಯಾರಂಟಿ ಪನ್ಪೆ ಸತೀಶ್ ಅಣ್ಣ ಇರೇ 31 ಜಾಸ್ತಿ ಆತಂಡು ಇರು ಸುಳ್ಳು ಪನೊಡ್ಚಿ 31 31 ಜಾಸ್ತಿ ಆತಂಡು ಅವೇ ಇರೇನು ತೂನಾಗ 31 ತಲೆಕ್ಕೆ ಉಲ್ಲಾರ ಸತೀಶ್ ಅಣ್ಣ ಇರು ಏರೆಗೆ ಸತೀಶ್ ಅಣ್ಣಗೆ ಅನಿಲ ಅಣ್ಣ ಸತೀಶ್ ಅಣ್ಣಗೆ 31 ವರ್ಷ ಅಂಡ್ಗೆ ಅವ್ರು 31 ವರ್ಷದ ಲೆಕ್ಕ ಉಲ್ಲೇರ 31 ಅಣ್ಣ ಇಜ್ಜ ಬೇರೆ ಜಾಸ್ತಿ ಆತಂಡಿ ಇರ್ ಬಾಲತ್ತ ಮಾರ್ರೆ 31 ಒಡೆಗೆ ಅನಿಲ ಅಣ್ಣ ಇರ್ನ ಹತ್ತಿ ಸತೀಶ್ ಅಣ್ಣ ನನಗೆ ಅನಿಲ ಅಣ್ಣೆ ಬಂದಳಿ ಎನ್ನ ಡೇಟ್ ಆಫ್ ಬರ್ತ್ ಕಡಪುಡಕ್ಕೆ ಏನಂದಿಲ್ಲ ಅನಿಲ ಅಣ್ಣೆ ಅಂಚಾನೆ ಅನಿಲ ಅಣ್ಣ ಇರೇಗ ಬನ್ನಿ ಹತ್ತು ಸತೀಶ್ ಅಣ್ಣ ಬನ್ನಿ 31 ಆಂಡಿಗೆ ಸತೀಶ್ ಅಣ್ಣಗೆ ಅರೆ 31 ಆಂಡ್ ಐತೆ ಯಾರು ಬಾಲತ್ತ 1994 ಅಣ್ಣ ಅಂದ ಏನಕ್ಕೆ 94 ಇರು ಜಾಸ್ತಿ ಏಜ್ 94 ಮಾರ್ರೆ ಇರ್ನ ದಾದಾ ನಂಗೆ ಗೊತ್ತಾಗ್ಬಿಚ್ಚಿ ಅನಿಲ ಅಣ್ಣ ಈರ್ನ ಆತ ಎನ್ನ ಬಂದಲೇರು ಸತೀಶ್ ಅಣ್ಣೆ 94ಗೆ ಓಪನ್ ಅಂದಲೇರು ಅನಿಲ್ ನಿಜ ಅಣ್ಣ ಅಂದೆ ಓಕೆ 94 ಯಾನೊಲ್ಲ 84 ಆದಿಪ್ಪುಂದು ಎನ್ನೆ ಸತೀಶ್ ಅಣ್ಣ 94 ಇತ್ತು ನೋಡಿ 84 ಆಂಡ ಅಂದ ಎನ್ನೆ 84 ಇಪ್ಪು ಒಂದು ಎನ್ನೆ ಎನ್ನ ಜೀವತ್ತು ಉಂಡ ಒಂಜಿ ಬನೊಂದುಲ್ಲೆ ಅದೇ ವರ್ಷನೇ ಅನಿಲ ಇರ್ನ ಜೀವತ್ತು ಉಂಡ ಒಂಜಿ 22 ಬನ್ನೋದು ಹೌದಾನೆ ಇರ್ನ ಜೀವ ದಾದಾ ಜಬ್ಬೇನ ಯಾನು ಆನಂದಲೆ ಸತೀಶ್ ಅಂಚ ಹತ್ತಿಯೇ ಇರ್ ಜಬ್ಬೇಂದು ಏರ್ ಪಂಡೇರು ಯಾನ್ ಪಂತುಜಿ ಸತೀಶ್ ಅಣ್ಣ ಅಂಚದಲ್ಲ ಪಂತುಜಿ ಅನಿಲ ಅಣ್ಣ ಅಂತುಂಡ 22 ಪನ್ನುವೆರ್ಗೆ ಅವೆಂಚ ಅನಿಲ ಅಣ್ಣ ಆತ ಸಪುರ ಉಳ್ಳೆ ಅಂದೆ ಅನಿಲ ಅಣ್ಣ ಯಾನ್ಲ ಸಪುರೇ ಯಾನ್ಲ ಫುಲ್ ಮಸ್ತ್ ಸಪುರ ಏನಂದಿಲ್ಲ ಹೋಗಿ ಬರ್ತಿಂಡು ಬೋಡೆ ಸತೀಶ್ ಅಣ್ಣ ಯಾನ್ಲ ಮಸ್ತ್ ಸಪುರ ಉಳ್ಳೆ ಯಾನ್ಲ ಫುಲ್ ಸಪುರ ಅನಿಲ ಅಣ್ಣ ಯಾನ್ಲ ಸಪುರ ಹೊಗೆ ಬತ್ತಿ ಬೋಡೆ ಸತೀಶ್ ಅಣ್ಣಗೆ ದಾದ ಹ್ಯಾಬಿಟ್ ಉಂಡಿಯೇ ಇರೆಗು ಪಿಯರ್ದ ಹ್ಯಾಬಿಟ್ ಅತೆ ಅರೆಗು ಹೊಗೆ ಬತ್ತೆ ಹ್ಯಾಬಿಟ್ ಅವು ಬೋರ್ಡು ಬನೊಂದುಲ್ಲೇರು ಅಂದೆ ಅವು ಬೋರ್ಡ್ ಆಪುಂಡೆ ಅತ್ತ ಅನಿಲ ಅಣ್ಣೆ ಮಸ್ತ್ ತೋರೊಲ್ಲೆರಂದ ಅರು ಸಪುರ ಒಲ್ಲೆರಂದು ಸುಳ್ಳು ಪನ್ನೆ ಅಂದತೆ ಒಂಜಿ ಮಾತ್ರ ಆಪುಜಿ ಇಜ್ಜಂದೆ ಒಂಜಾಂಡಲ ಬೋರ್ಡ್ ಅತೆ ಒವಂಡಲ ಒಂಜಿ ಬೋರ್ಡು
ಸಪೂರ ಅಂಡ ಪ್ರಾಯ ಗೊತ್ತು ಆಪುಜಿ ಅಂಚೆ ಎನ್ನಲ್ಲ ಅಂದೇ ಇರು ಸಪೂರ ಪ್ರಾಯ ಗೊತ್ತಾಪು ಜೊತೆ ಮಸ್ತ್ ಸಪೂರ ಅನ್ನ ಯಾನಪ್ಪ ಅಂದಲೇರ ಅಂದೇ ಆತ ಸಪೂರ ಅಲ್ಲಾರ ಏನು ತುಂಡ ಗೊತ್ತಾವ ಎಂಚ ಉಳ್ಳಾರಂತ ಜ್ಯೋತಿ ಅಕ್ಕ ಇಜ್ಜೇರಿ ಜ್ಯೋತಿ ಅಕ್ಕ ಪೋಯರ ಜೆತ್ತೆರ ಅಂದು ಅನಿಲ್ ಅನ್ನ ಮಧ್ಯ ಮಿಡ್ಲರ ಬರ್ಪೇರು ಅವರು ಬಸ್ಸು ಜೀವಡ್ದು ಮಲ್ಲ ಉಂಡು ಅಂದಂದು ಅವೇನು ಬಸ್ಸುನು ಡ್ರೈವಿಂಗ್ ಮಲ್ಪೊಡೆ ಬಸ್ಸು ಜೀವಡ್ದು ಮಲ್ಲ ಉಂಡು ಅವೇನು ಡ್ರೈವಿಂಗ್ ಮಲ್ತ ಪೋಡೆ ಅತ್ತೆ ಅನಿಲ್ ಅನ್ನ ಕೆಲವರು ಬತ್ತು ಕಣ್ಣು ಬಾಯಿ ಬಿಡ್ದು ತೂಪಿರೋ ಐರು ಡ್ರೈವಿಂಗ್ ಮಲ್ಪನವನ ಸಪೂರ್ ಒಳ್ಳೆ ಇರತ್ತ ಡ್ರೈವಿಂಗ್ ಮಲ್ಪನ ಕಣ್ಣು ಬಾಯಿ ಬಿಡ್ದು ತೂಪಿರತ್ತೆ ಬಿಆರ್ ಪಾರ್ಲೆ ಬಂಜಿ ಬರ್ಪುಂಡು ಅನಿಲನ್ನ ಬಿಆರ್ ಪಾರ್ ಒಟ್ಟಿಗೆ ಬಂಜಿ ಬರ್ಪುಂಡು ಬರೋಂದುಲ್ಲೇರು ಬಿಆರ್ ಪಾರ್ನ ಬಂಜಿ ಅಲ್ಲ ಜ್ಯೋತಿ ಅಕ್ಕ ಉಳ್ಳೇರಿ ಎಲ್ಲ ಜ್ಯೋತಿಗೆ ಸ್ಕೂಲ್ ಉಂಡಿ ಅಂಚ ಜೆಪ್ಪುನು ಅಂದೆ ಎಲ್ಲೇ ಸ್ಕೂಲ್ ಗುಡ್ ನೈಟ್ ಗುಡ್ ನೈಟ್ ಜ್ಯೋತಿ ಅಕ್ಕ ಗುಡ್ ನೈಟ್ ಬಾಯ್ ಅಂತಾರೆಗಳ ಓಕೆ ಬಾಯ್ ಮಾತಾರೆಗ ಲೈವ್ ಎಂಡ್ ಮಲ್ಪೆ ಡಾಟಾ ಕಾಯ್ ಆಪುಂಡು ಬಾಯ್ ಬಾಯ್ ಮಾತಾರೆ ಗುಡ್ ನೈಟ್.